Hi, sweet girl. Hi, how are you? I'm fine. Hi, how are you? I'm fine. Mother is super. ಅಮ್ಮ ಹುಷಾರಿದ್ದಾರೆ. ಡಿಸ್ಚಾರ್ಜ್ ಮಾಡಲಿಲ್ಲ. ಊಟ ಆಯ್ತಾ ಸ್ವೀಟ್ ಗರ್ಲ್? ಒಂದು ಲೈಕ್ ಕೊಡಿ. ಗುಡ್, ಥ್ಯಾಂಕ್ ಯು. ಲೈಕ್ ಕೊಡಿ ಆಯ್ತಾ? ಒಂಜಿ ಲೈಟ್ ಮಂಡದು ಬೂರ್ಡನ್ನ ಎಲ್ಲಿ ಅಲ್ಲಿ ಇದ್ದೀರಾ? ಬಂದಿದ್ದೀರಾ? ಊರಿಗೆ ಬಂದಿದ್ದೀರಾ? ಪಂಚಮಿ ಊರಿಗೆ ಬಂದಿದ್ದೀರಾ? ಸಂದೇಶ್ ದೇವಡಿಗ ಆಯ್ ಗುಡ್ ಈವ್ನಿಂಗ್. ಗುಡ್ ಈವ್ನಿಂಗ್ ಸಂದೇಶ್ ದೇವಡಿಗ ಎಂಚೊಲ್ಲರು ಒಂದು ಗುಡ್ ನೈಟ್ ಗುಡ್ ಈವ್ನಿಂಗ್ ಅತ್ತು. ಏನು ಏನು ಪದಾರ್ಥ? ಸಾಂಬಾರು ಮತ್ತು ಚಪಾತಿ. ಇಲ್ಲ ಬರಲಿಲ್ಲ. ಸಾಂಬಾರು ಮತ್ತು ಚಪಾತಿ. ಸಂದೇಶ್ ದೇವಡಿಗೆ ಓಲ್ಲರಿ ಒಂಜಿ ಲೈಕ್ ಕೊರ್ಲೆ ಇರ್ ಕೊರ್ಪುನೇಜಿ ಮಾರ ರಡ್ಡೆ ಜನ ಬಂದು ಒಂಜಿ ಲೈಕ್ ಬೈದು ನಾನು ಮಿತ್ತು ಬೋಬುಜಕಾಯಿ ಲೈಕ್ ಒತ್ತುಜ ಬಿರಿಯಾಡ್ತಾರೆ ಅದನ್ನ. ಇಲ್ಲ ಬರಲಿಲ್ಲ. ಓಕೆ ಓಕೆ, ಬರುವಾಗ ಹೇಳಿ ಆಯ್ತಾ? ಓಕೆ. ದೇ ಓ ಸಂದೇಶ್ ದೇವಡಿಗೆ ಒಂಜಿ ಲೈಕ್ಲ ಇಜ್ಜಿ ಮಾರ ಸಿದ ಪೋಯಿನ ಇಡ್ ಜನ. ಗುಡ್ ನೈಟ್ ಅತ್ತಿಯೇ ಇಂದು ನೈಟಿಯೇ ಗಂಟೆ ತುಲಿಗೆ ಹೊರ ಏನ್ ಮಾಡು ಇರ್ ಲೈಕ್ ಕೊರ್ಪರೆಜ್ಜ ಒಂಜಿ ಊಟ ಹೊತ್ತಲೆ ಅಲ್ಪ ಬರ್ತದೆ ನನ್ನ ಪೋನ ಕೊನೊಡ್ಚಿ. ಕೊರಿಯೇ ಲೈಕ್. ಓಕೆ ಓಕೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಆಸ್ಪತ್ರೆ ಕುಲ್ದೆನ್ನ ಇಲ್ಲೇ ಆಸ್ಪತ್ರೆ ಆತ ನಾನು ಅವ ಬರ್ಪ ನೀನಿರಲು ಜೊತೆಯಲ್ಲಿ ಬಾಳೆಲ್ಲ ಸಿರಾಗಂತೆ, ನೀನಿರಲು ಜೊತೆಯಲ್ಲಿ ಬಾಳೆಲ್ಲ ಸಿರಾಗಂತೆ. ಉಂಡರೆ ಉಂಡೆ ಯಾನು ಏರ ರೆಂಡ ಮೂಲ ಬೇಗತೆ ಅಂಚ ಒನಸ್ ಮಂತದ ಮಾತ್ರೆ ಪೂರ ಅಮ್ಮಲ ಒನಸ್ ಮಂತದ ಅಮ್ಮ ಮಾತ್ರೆ ಕೊರ್ದು ಯಾನ್ ಬರ್ತದ ಗುಳಿನಿ. ಎಷ್ಟು ದಿನ ಆಯಿತು ಹಾಸ್ಪಿಟಲಲ್ಲಿ? ಬರಡು ಅಮ್ಮ ಬುಧವಾರಗೆ ದಿನ ಅಂಡ್ ಮುರಡಿಗೆ ಹೆಣ್ಮ ದಿನ ಆತ. ಬುಧವಾರಗೆ ಹೆಣ್ಮ, ಗುರುವಾರ ಗೊರ್ಬ, ಶುಕ್ರವಾರ ಪತ್ತು. ಹಾಂ ಬುಧವಾರ ಇನ್ನಿವರ ಗುರುವಾರ ಒರ್ಮ ದಿನ ಅಂಡ್ ಬರ್ತದೆ. 9 days. ವಿಚ್ ಹಾಸ್ಪಿಟಲ್? AJ ಹಾಸ್ಪಿಟಲ್ ಕುಂಟಿಕಾನ. AJ ಹಾಸ್ಪಿಟಲ್. ಅಮ್ಮ ಅರ್ಥೊಂದಿಲ್ಲಲ್ಲ ಮಿ ತಟ್ಟೆ ಬೆದ್ಕೊಂಡು ನೆಟ್ಟೆನಾ ಅಂದು ಅಡಿಪಿರು ಮಾರ್ರೆ ಒಬ್ಬ ದೇವರೇ. ಹೂಮಾ ಒಂತ ಕಮ್ಮಿಂಡು ಯಾನೆಟೆಗಳು ಅಯ್ಯಪ್ಪ ಯೋ ಅಗ್ಲು ಅಡಿಪಿರು ಯಾಮಲ್ಗಲ್ವೇ ಅಡ್ತೊಂದು ಎಪ್ಪಳು ಬಕ್ಕವು ಹೆಂಗೆ ಸೆಕೆ ಪುನಃ ಫ್ಯಾನ್ದ ಗಾಲಿ ಬೂರುಜಿ ನೆಟ್ಟೆ ಹೆಂಗೆ. ಓಕೆ, ಥ್ಯಾಂಕ್ ಯು. ಒಳ್ಳೆರು ಮಾರ ಇತ್ತೆ ತೆಂಕ್ ಜನನೇ ಬರ್ಪುಜೇರಿ ಇಲ್ಲ ನಿಮ್ಮ ಚಿಲ್ಡ್ರನ್ಸ್ ಮನೆಯಲ್ಲಿ ಮನೆಯಲ್ಲಿದ್ದಾರೆ.
ಚಿಲ್ಡ್ರನ್ಸ್ ಎಲ್ಲ ಮನೆಯಲ್ಲಿ. ನಾನು ಅಮ್ಮ ಇಲ್ಲಿ. ಅಮ್ಮ ಇದು ಹಾಸ್ಪಿಟಲ್. ಎಷ್ಟು ಜನ ಇದ್ದಾರೆ ನೋಡಿ, ನೋಡಿದ್ದೀರಾ? ಆ ಜೀರಾ ಏರು ಅಡಿಗೆ ಎಲ್ಲ ಹೇಗೆ ಮಾಡೋದು? ಅವರು ಮಾಡಿ ತಿಂತಾರೆ ಪಂಚಮಿ, ಪರವಾಗಿಲ್ಲ, ಗೊತ್ತುಂಟು. ಸ್ವಲ್ಪ ಸ್ವಲ್ಪ ಮಾಡಿ ತಿಂತಾರೆ. ಮತ್ತು ವಿಡಿಯೋ ಕಾಲ್ ಮಾಡಿ ನಾನು ಹೇಳ್ತೇನೆ ಅವರಿಗೆ. ಬೈಜರು ಶೋಭಾ ಹಾಯಕ್ಕ ಜನ ಮಸ್ತ್ ಆತೇರ ಅಂದದಿ ಫುಲ್ ಬೆಡ್ ಫುಲ್ ಇತ್ತೆ. ಈ ಮೇತ ಬರಿ ತಕ ಮಾತ ಬೈದೇರು. ಆಯ್ ಮಗ ಅಜ್ಜಿ ಬತ್ತೇರು. ಅಜ್ಜಿ ಬಲೆ ಅಜ್ಜಿ ಬಕ ಎಂಚೊಲ್ಲ ಸೌಖ್ಯನಾ? ಶೋಭಾ ಎಂಚೊಲ್ಲ ಸೌಖ್ಯನಾ? ನವರಾತ್ರಿದ 4ನೇ ದಿನದ ಶುಭಾಶಯಗಳು. ಶುಭ ಕೋರುವವರು ಕವಿತಾ. ಅಮ್ಮ ಏರ್ನ ಯೋಧಿ ಅವರೇನು ಕಿಲ್ಲಗರೆ ಡಾಕ್ಟರ್ ಡಾಕ್ಟರ್. ಓಕೆ ಗುಡ್, ಥ್ಯಾಂಕ್ ಯು ಪಂಚಮಿ. ಸಪೋರ್ಟ್ ಮಾಡ್ತಾ ಇರಿ ಆಯಿತಾ? ಈ ವೈಟ್ ಜೆಪ್ಪು ಯಾನಾ ತೋಜುನಾ ಮಿತ್ತು ಬಗದ ತಗೊಳ್ಳೋದು ನೀನು. ಅಜ್ಜಿ ಎಂಚಲ್ಲರಿ ಗೆಜ್ಜೆ ತಿಕ್ಕನೇರಿಗು ಶೋಭಾ. ಈ ಸಮಯ ಕಳೆದು ಹೋಗುತ್ತದೆ ಆಯಿತಾ? ಮೀನಿಂಗ್ ಅವು ಕಷ್ಟದ ಟೈಮು ಆ್ಯಂಡ್ ಈ ಖುಷಿ ಕೋರ್ಪುಂಡು ಅವೇ ಹ್ಯಾಪಿ ಟೈಮ್ ಆ್ಯಂಡ್ ಆ ಸೆಂಟೆನ್ಸ್ ಸ್ಪೀಚ್ ಬೇಜಾರ ಕೋರ್ಪುಂಡು ಅವೇ ಆಯ್ತಾ ಮೀನಿಂಗ್. ಓಕೆ ಶೋಭಾ, ಯಾನ್ ಈ ಕೊರ್ನ ಅಂದೇನೆ ಯಾನ್ ಪಾಡ್ಯ ಅಂಡ್ ಆಯ್ತಾ ಮೀನಿಂಗ್ ಪೂರ ಎಡ್ಡೆ ಉಂಡು ತಾನೆ ಮಗ. ಐಸ್ರ ತೋಜುವರು ಅಂದೆ ಯಾನು ಯಾಪಲ್ ಇಂಚೆನೆ ಎನ್ನ ದಿನತ ಇಂಚೆನೆ. ಇನಿ ನೈಟಿ ಪಾಡ್ದಜಿ, ಇನಿ ಅನ್ ಚೂಡಿದಾರ ಪಾಡ್ದ ಏತ್ ನೈಟಿ ಪಾಡ್ನು ಅಂಚ. ಹಾಯ್ ಬರಬು ಆರು ಪೊರ್ಲಾತೆ ಅಜ್ಜಿ ಈ ತೈಕೊಂಜಿ ಅಜ್ಜಿ ಕೂಗಿ ಕಟ್ಟುಂಡು ಈ ಇಂಚಿನ ಪೊರ್ಲು ಅಜ್ಜಿರ್ದು ಪೊರ್ಲಿಲ್ಲ ನಾನು ಅಜ್ಜಿರ್ದು ಪೊರ್ಲು ಅಜ್ಜಿ ಅಜ್ಜಿ ಪೊರ್ಲು ಕಂಟ ಅದೇ ಅಜ್ಜಿ ಈರು ಪೊರ್ಲತೆ ಎನ್ನರ್ದು ಪೊರ್ಲು ಶೋಭಲ್ಲ ಅಲ್ಲ. ನಾನೇ ಮಗ ಕವಿತಾ ಮುಖ ಶೋಭಾ ಅಜ್ಜಿ ಪೊರ್ಲತ್ತೆ ಅಕ್ಕ ಭಾರಿ ಶೋಕ ಅಜ್ಜಿ ಕೊಂಡೊಳ್ಳೇರು. ಎಲ್ಲಿಯ ಪ್ರಾಯದ ಅಜ್ಜಿ ಮಾತ್ರ ಎಡ್ಡೆ ಅಜ್ಜಿ ಮಾತ್ರ ಏಂದ ಆಜು ಜನ ಒಲ್ಲೇರು. ಶೋಭಾ ಕವಿತಾ ಲೈಕ್ ಕೊರ್ತಿದ್ದಾರೆ, ಅವ್ರು ನಾಳೆ ಲೈಕ್ ಕೊಡ್ತೀನಿ. ಅಜ್ಜಿ ಲೈಕ್ ಕೊರ್ಲೆ ಕವಿ ಹಾಯ್ ಅಜ್ಜಿ ಲೈಕ್ ಕೊರ್ಲೆ. ಕವಿತಾ ಶೋಭಾ ಲೈಕ್ ಕೊಡಿ. ಪಂಚಮಿ ಬೈದೇರಿ, ಪಂಚಮಿಡ ಪಾತೇರಿಯರ ನಿಗಳು ಈ ಪುಂಜು ನಾನೇ ನಿಂಗೆ ಜೋಲ ಬೋಡು ಅದಕ್ಕೆ ನೋಡುವ ಮುಲ್ ಗಮ್ಮತ್ತುಂಡು ಚಿಕನ್ನೆ. ಹಾಂ ಹ್ಯಾಂಡ್ಸಮ್ ಪರಬು ಎಸ್ ಐ ಸೋಬ್ಸ್ ಐ ಯಾನು ಲೈಕ್ ಕೊರ್ದೇ ಬರ್ಪಿನಿ ಅತ್ತದೆ ಮುಲ್ದುಲ ಬರಿಟು ಗೌಡರ್ನ ಹಾಕೊಂಡು ಉಳ್ಳೇರು ಲಿಂಗಾಯ್ತರು ಕೋಡೆಲಕ್ಕೆ ಏಂದಿರ ನಿಕ್ಲಿಗೆ ಜೋಳ ರೊಟ್ಟಿ ತಿನ್ನೆ ಅಂಕಳು ಕೊರ್ಪೆ ಉಂಡು ಬಂಡು ಕನ್ಗೆ ಎಂದಾದ ಪಂಡ ಯಾನ್ ಪಂಡ ಅಮ್ಮಡ ಪಂಡ ಚಪಾತಿ ದೇತನು ಉಣುಪು ಬರ್ಚಿ ನಮ್ಮಕ್ಕಂದು ಅಂಚೆ ಕೊಂಚ ಪಂಡೆ ಅಂಜಲು ಈಗ ಅಮ್ಮಡ ಪಂಡ ಉಂತುಮ ಯಾ ಮೂಜಿ ಚಪಾತಿ ದೇತನು ಜನ ದೇತನು ಅಮ್ಮಗು ಈಗ ಅಂಚ ಪಂಡ ಕಾತು ಕಲ್ದೀನಿ ಈ ಪುಂಜು ಪಂಡ ಚಪಾತಿ ಅಮ್ಮಡ ಪಂಡ ಅಮ್ಮ ಚಪಾತಿ ದೇತನ್ನ ಅಜ್ಜಿದಾನ್ ಮಾರು ಯಾನು ಕೊರ್ತೆ ಮಗ ಲೈಕ್ ಓಕೆ ಅಜ್ಜಿ ಥ್ಯಾಂಕ್ ಯು ಅಂಚ ಆಜಿ ಲೈಕ್ ಇತ್ತಂದು ಅತ್ತು ಅಂಚದಾದು ಗೊತ್ತು ನಾಯ್ಕಿ ಪುಂಜು ಉಲ್ಲತ ಮೀಯರೆ ಪೂತಿಂದೆ ಕುಳಿತು ಅಮ್ಮಡ ಬಂಡ ಚಪಾತಿ ತಿನ್ಮೈ ಕಾಪುಲ ಬರ್ಚಿ ಐಕುಲು ಕೊರ್ಪುಲ ತೋಜ್ಜಿ ಬಂಡ ಅಮ್ಮಡ ಚಪಾತಿ ತಿಂದು ಮನ್ಪದ ಮಾತ್ರ ಬರ್ದೈತದ ಒಂದು ಜೋಳು ಶುಗರ್ ಗೆಡ್ಡೆ ಆಯ್ತಾ ಅಂಚ ಬಂದಿತ್ತು ನಾಯಿ ಪ್ರಾಣನ ಪೀಕಿ ಕಾತು ಕೊರ್ಲ ಕಾತು ಕುಲ್ಲಿಲ ಕಾತು ಸುದ್ದಿ ಅಜ್ಜಿ ರೊಟ್ಟಿಲೆ ಅಜ್ಜಿ ಅಂಚಿನ ಪರಿಸ್ಥಿತಿ ಅಂಕಲ್ಲ ನರಕದ ನಾನು ಬರ್ಚಿ ಬೇಡ ಅಜ್ಜಿ ಗಟ್ಟಿ ಗಟ್ಟಿ ಉಂಡ ತಾಯಿಗೆ ಕೊರ್ಬೆ ಬಣ್ಣಿಲ್ಲವೇ ಇದು ಸುದ್ದಿಜ್ಜಿ ಚಪಾತಿಗೆ ಬೈ ನಾನೇ ಅಂಡು ಒಂಜಿ ಕೊರ್ಪೆರು ಬಂದಾಗ ಎಂಗ್ಳಿಗೆ ಒಂಜಿ ದೇತನ್ಗ ಪಂಡದು ಆಕಲ್ಲ ಊರ್ದತ
ಅಂಚದೆ ತುಂಗ ಬಂದೇನು ನೀನು ಪರಬು ಯಾಲೆ ತಿನ್ನದ್ದಾವೆ ಯಾನಿರೇನು ಪರಬ್ ಬಂದು ಲೆಪ್ಪು ಜಜ್ಜಿ ಏನು ಲೆಪ್ಪುಜಿ ಒಂದು ಚಪಾತಿಯ ಕತೆ ಇವತ್ತಿನ ಕತೆ ಅವೇ ಒಂದು ಚಪಾತಿ ಆಮಲ್ಲ ಫ್ಯಾನ್ ತೆಕ್ಕೈ ನಿಮ್ಮ ಮಕ್ಕಳು ಅಡಿಪೇರು ಬರ್ತಾರ ಹೆಂಗಲ್ಲ ಕತೆ ಉಜ್ಜಿ ಅದೇ ಇದ್ದ ಒಂದು ಚಪಾತಿಯ ಕತೆ ಅಂದು ದೇವರ ಸ್ವಾಮಿ ಗರಗಜ್ಜ ಫೋಟೋ ಕಡುಪುರ್ದೆ ಬೊಕ್ಕ ತೂಲೆ ಹೂದೆ ಹೆಚ್ಚು ಹೆಂಗೆ ಕಡುಪು ಹೋಯ್ತಕ ಫೋಟೋದ ಹೆಚ್ಚು ಹೋಯ್ತು ಫೋಟೋ ಹೋಯ್ತು ಫೋಟೋ ಲೈವ್ಡು ಪಂಡ್ರೆ ಬಲ್ಲಿ ಆವ ಪಂಡಿಸಿ ಯಾನು ಲೆಪ್ಪೆ ಎಂಕ ಕೋಡೆ ಪರಬು ಪಂತೀವಿ ತೂಲೆ ಈರೆ ಬುಕ್ಕ ಓಕೆ ಹಬ್ಬಕ್ಕ ಎಂಡ ಬುಕ್ಕ ತೂಪೆ ಬ್ಲಿಡ್ ಮನ್ ಪೊಡ್ಚಿ ಶೀರಕ್ಕ ಬಾಯಿಗೋನು ನೀರಲು ಜೊತೆ ಹೆಂಗೆ ಗೊಬ್ಬರ ಕೊಡ್ತೀರಿ ಅವು ಹೆಂಗೆ ಗೊಬ್ಬರ ಡಾಕ್ಟ್ರ್ ಕೊಡ್ತೀನಿ ಈ ಬೋರ್ ಹಾಪುಂಡತ ಐಕ್ ಪ್ರಾಯದಕ್ಲೇನು ಪರಬು ಪನಂದ ಜವಂದಿ ಪನೋಡ ಶೋಭ ಎನ್ನ ಕೊಂಡದ ಕುಟ್ಟಿ ಅಜ್ಜಿ ಉಂಡರೆ ಶೋಭ ಈ ಕುಟ್ಟಿಗೆ ಕೊಂಡಟದ ಎಂಕ್ ಡಾಕ್ಟ್ರ್ ಹೆಂಗೆ ಗೊಬ್ಬರ ಅಜ್ಜಿರೇ ಬೋಡೆ ಎಂದು ಸಮತುಲೆ ಬೋಡ ಇರ ದಮ್ಮುಂಡ ದಮ್ಬಿತ್ತನ ಉರಿಪ ಇಂಚ ಬಿತ್ತು ಬರಡು ಮೂಜಲ ಇಂಚ ಬರಡು ಇಂಚ ಬರಡು ಇಂಚ ಬರಡು ಬೋಡ ಆ ಗೊಬ್ಬರ ಹೆಂಗೆ ಪರಬು ಪನ್ಪಿನ ಶೋಭ ಪರಬೇ ಪಂದಲಿಪ್ಪುಗ ಅಂದಂದು ಪರಬು ಪನ್ಪಿನ ಬುಡ್ಚಿ ಶೋಭ ಪರಬೆಲ್ ಪಂದಲಿಪ್ಪುಗ ಅಜ್ಜಿರಿಂದ ಲೆಪ್ಪುಲೆ ಪರಬೆ ಅತ್ತ ಅಜ್ಜ ದಾಯ ಮಗ ಕವಿತಾ ಎಗೋ ಜವೇ ಪದ್ಯ ಬರ್ತೀನಿ ಮಾರೆ ಕೊಳಂಜಿ ವೈಟ ತುಯ್ಯ ಪದ್ಯ ಅವು ಗೊತ್ತು ನವೇ ನೀರಲು ಜೊತೆಯಲ್ಲಿ ಯಾರು ಹೇಳಿದು ತಂದ್ರಲ್ಲ ಮಾತ್ರೆ ಹೌದು ಅವ್ರು ತಂದ್ರಲ್ಲ ಎಂತಕ್ಕೆ ಹೌದು ಅವ್ರ ಹತ್ರ ಕೊಟ್ಟು ಬರುತ್ತಲ್ಲ ನೀವೇಳಿ ನಾಳೆ ತರ್ತೇನೆ ಅಂತ ಅವರಿಗೇನು ಹುಚ್ಚಿಡ್ದ ಆವಾಗ ಒಂದೇ ಸರಿ ಹೇಳಲಿಕ್ಕೆ ಆಗೋದಿಲ್ಲ ಮಾತಾಡ್ಲಿಕ್ಕೆ ಹೌದು ಆಗ ನನ್ನೊಟ್ಟಿಗೆ ಬಂದಿದ್ದವರು ನಾನು ಅವ್ರ ಒಟ್ಟಿಗೆ ಹೋಗಿದ್ದು ಹಾಂ ಅದಕ್ಕೆ ಒಟ್ಟಿಗೆ ಆಗ್ಲಿಕ್ಕೆ ಆಗಿಲ್ವಾ ಒಟ್ಟಿಗೆ ಆಗ್ಲಿಕ್ಕೆ ಹಾಂ ಅಂದು ಮಾರ್ರೆ ಆಂಜೂರು ಬನ್ನಿ ಯಾರು ಹೋಗೋರು ಇಲ್ಲ ಅಲ್ಲ ಎಂಥ ಅವಸ್ಥೆ ಅಂತ ಗೊತ್ತಿಲ್ಲ ದಯ ಮಗದ ಪರಬು ಪರಬೆ ಕೀರೆಗು ಪರಬು ಬಂಡ ಆಪು ಜತ ಪರಬು ಮಗಯಾನು ಎಂಕ್ ಕಜಿಪು ದಾದ ಎಡ್ಡೆ ಇಜ್ಜಿ ಅರಿಸಂಡತ್ತೆ ದಾದರೇ ಅಚ್ಚು ಕಜಿಪು ದಾಲ ಇಜ್ಜಿ ಸೋಯಾಬೀನ್ಗೆ ಅಂದ ಬಾಳೆಲ್ಲ ಹಸಿರಾದಂತೆ ಅಂದು ಆ ಒಯ್ಟತ್ತು ಹಿಂದೆ ಬೊಕವೇ ಬರ್ತೀನಿ ಸಂತೆ ಪದ್ದೆ ಪೋಪಿನ ಜೆಗ್ ಸೂಪರ್ ಗಜಿಪು ಹಾಯ್ ಲೈಕ್ ಕೊರಿಯ ಆಯ್ ಒಂದಿತ್ತ ಲೈಕ್ ಕೊರಿಯನ ಎಂಚಲ್ಲ ಹುಷಾರಿಲ್ಲದ ಅಜ್ಜಿ ದಸರಾಗ ಹಾಂ ದಸರಾ ಎಂಚಿನದೆ ಓಡಿ ಪೋಂಡೆನ್ನ ಅಜ್ಜಿ ದಸರಾಗ ಪೋಯಿನಿಗೆ ಮೈಸೂರು ಫ್ರೀ ಬರ್ಸ್ ಅಂದ ಚಪಾತಿ ಅಜ್ಜಿ ಎಂಚೊಲ್ಲರಿಗೆ ಯಾನು ಪುರುಷರ ಕಟ್ಟಿ ಪದ್ಮಾವತಿ
ನೀ ನೀರಲು ಜೊತೆಯಲ್ಲಿ ಬಾಳೆಲ್ಲ ಸಿರಾದಂತೆ ಎಂಚಿ ಕರ್ಮದಿ ಸಂತೆ ಒಂಜಿ ಬತ್ತನ ಪರತ ಪದ್ಯ ವೀ ನರಕ ವರ್ತ ಸೈಪನ ಆ ಸಜಿಪದ ಸೈಪನಗೆ ಈತಕ್ಕೆತ್ತು ಅವ್ವ ಪುರುಷೋತ್ತಮ ಕಟ್ಟೆ ಜಯಲಲಿತಾ ಕೊಪ್ಪ ದಾಂದೆ ದಿಲಿಪುನಿ ಪ್ರವಿನಾಯಕ ಇಂಚುಲ್ಲ ಮಗ ವನಿತಾ ಶೋಭಾ ಕವಿ ಜಯಲತಾ ಜಯಲತಾ ಬತ್ತಲ್ ಜಯಲುಂಡೆ ಜಲ್ ಎಲ್ಲ ಜಯಲತ ಬರ್ರದ ಹೆಚ್ಚು ಎಲ್ಲ ಮಧ್ಯಾಹ್ನದ ಪ್ಲೇಟ್ ಬರ್ರೆ ಬಟ್ಟೆಲ್ಲತ್ತು ಜಯಲಲಿತಾ ಬರ್ರೆ ಅನ್ನ ಅನ್ನ ఏ బారుండే దాందే జైలుండే జైలది ಅಂದದೆ ಫ್ಲೈಟ್ ಮಧ್ಯಾಹ್ನದ 2 ಗಂಟೆದು ಅಚ್ಚ ಬರ್ರೆಡ್ಡು ಅದೇ ಪಿಲ್ಲಿಗಳಿಗೆ ಮುಪ್ಪೊಗ್ಗೆ ಮುಪ್ಪದ ಮಂಗಳವಾರ ಬಿಡ ಅಂದು ಸೆಕೆಪುಲ್ ಮಾರ್ರೆ ಫ್ಯಾನ್ ತೆಕ್ಕಂದೇರು ನಾನು ಕೂತ್ಕೊಳ್ತೀನಿ ಆಸ್ಪತ್ರೆಯಲ್ಲಿ ಅಂತ ಹೇಳಿದ್ನಲ್ಲ. ಈಗ ನನಗೆ ಜ್ವರ ಬಂದಾಗ ನಿಮಗೆ ಜ್ವರ ಬಂದಾಗ ಎಂಚಿನ ಏನಿಕಲ್ಲ ಜೇಲುಂಡೆ ಬಾರುಂಡೆ ಆಲೇನ ಜೇಲು ಯಾನಲ್ಲೇನು ಬಾರುಂಡೆಲ್ಲ ಜೇಲುಂಡೆ ಲೆಪ್ಪದ ಐಕಾಲೇನ ಬಾರುಂಡೆ ಲೆಪ್ಪುಂಡು ಜೇಲುಂಡೆ ಹಣ ತಿಂತಾರೆ ನೀವು ಬಾರುಂಡೆ ತಿಂತಾರೆ ಹೆಜ್ಜದ ಜೇಲುಂಡೆ ಮಾತ ತೂಪೆ ಗೊತ್ತುಂಡು ಬಾರುಂಡೆ ತಿಂತಜಿ ಬಾರ್ದುಂಡೆ ಕೊಂಚ ಎಂಕಲ್ ಫ್ಯಾನ್ ಎಪ್ಪಿಚ್ಚು ಮರಸ ಇದು ഞങ്ങളുടെ ജനറൽ ഫാൻ ഇടുമ്പോൾ എനിക്ക് ഞങ്ങൾ അവിടെ നമ്മളത് ಗೊತ್ತಿಲ್ಲ ಆಗ ಅವರು ತಂದಿರ್ತಾರೆ ಯಮ್ಮ ದೇವ ಕೊರಗಜ್ಜ ಸ್ವಾಮಿ ಅಜ್ಜ ಅಮ್ಮ ದೇವರೇ ಎಂತವಾ ನಿನ್ನದು ಬಗಲಿಸು ನಾನು ಸ್ವಲ್ಪ ಅಲ್ಲಿ ಹೋಗಿದ್ದು ಹಾಗೆ ಕವನ ಪಂಡಿಲ್ಲ ಕಾಂಡು ದಾದ ಬಕ ಎಂಚವಲ್ಲಾರು ಮಾತ ಅಜ್ಜಿ ಸೀಕ್ರೆಟ್ ದಿವೋಂಡು ಓಂಡ ಫೈನ್ ನಾನು ತಿಂದಿದ್ದೇನೆ ಬಾರುಂಡೆ ತಿಂದಿದ್ದೇನೆ ಹಾಂ ನೀನು ಏನು ಮೇಲ ನೋಡುತ್ತೀಯಲ್ಲ ಎಂತವಾ ಅವೀರ್ ಜಯ ಎನ್ನ ಮೆಗ್ದಿ ಸ್ವಂತ ಮೆಗ್ದಿ ಒಂಜೆ ಅಪ್ಪೆ ಜೋಕುಲೆಂಕುಲು ಎಂತ ತಿಂದದ್ದು ಮಾರ ನೀವು ಅಲ್ಲವಾ ಎಂತ ಮಾರ್ರೆ ಗೊತ್ತುಂಟ ನಾನು ಅಲ್ಲಿ ಹೋಗಿದ್ದು ನಮ್ಮ ಫ್ಯಾನ್ ಎಲ್ಲ ಹಾಕ್ಲಿಲ್ಲ ಗೊತ್ತುಂಟ ಅವರು ನನ್ನ ಫ್ಯಾನ್ ಮತ್ತೆ ಅದು ಗುಡಿಸಲಿಕ್ಕೆ ಬರ್ತಾರಲ್ಲ ಆಗ ಫ್ಯಾನ್ ಹಾಕ್ಲಿಲ್ಲ ನಾನೆಂತ ಮಾಡಿದ್ದು ಅವರು ಹೇಳಿದ್ದು ನಿಮಗೆ ಕೈ ಎಕ್ಕುದಿಲ್ವಾ ನನ್ನ ಫ್ಯಾನ್ ಹಾಕ್ಲಿಕ್ಕೆ ಅಂತ ನೀವು ಹೇಳಿಲ್ಲ ನನಗೆ ಬೆಗರಿ ಇಲ್ಲಿ ಸಾಕಾಗಿ ನೋಡಿ ಅಂತೆ ನನ್ನ ಬೆಗರಿದು ಚಂಡಿ ಆಗಿದ್ದು ಮುಂಡದಲ್ಲಿ ನೋಡ ಬೆಗರಿದು ನೋಡು ಜಯಲಲಿತಾ ನನಗೆ ಬೆಗರಿದ ನೋಡು ಬೆಗರಿ ನೀರಾಯಿತು ನೀವೆಂತ ತಿಂದದ್ದು ಮರ್ರೆ ಜೈಲುಂಡೆ ತಿಂದದ್ದಂತೆ ನಾನಲ್ಲ ಅವು ಏರ್ಲ ಇಲ್ಲಿಯ ಚಿಕ್ಕಮ್ಮ ಭಾರತಿ ಆಂಟಿನ ಮಿಗ್ದಿ ಸ್ವಂತನಾ ಅಂದು ಎಸ್ ಅವಾ ದಾದಿ ಕನ್ನಡ ಬಾತಿರು ಜಾಲ್ತನ ಕನ್ನಡ ಬಾತಿರ್ದೆ ಅಲ್ಲ ಹೋಗಮ್ಮ ಕೈ ಜಲ್ಪು ಆ ಕೈ
ಅಲ್ಲ. ಶೋಭಾ ಶೋಭಾ ದಾದಿ ದಾದಜ್ಜಿ, ನಿನಗೆ ಕನ್ನಡ ಬರುವುದಿಲ್ಲ ಎಂತ, ನೀನು ಅಷ್ಟು ಚಲು ಮಾಡುದ ನನ್ನನ್ನು. ಇರ್ನ ದಾದಿ ಕನ್ನಡ ಮತ್ತೆಂತವ ಕನ್ನಡ ಮಾತಾಡ ನನ್ನ ಹತ್ರ. ಈ ದಿನ ಎಲ್ಲರ ಹತ್ರ ಕನ್ನಡ ಆಯ್ತಾ, ತುಳು ಬೇಡ. ಇವತ್ತು ನೀವೆಲ್ಲ ನನ್ನ ಹತ್ರ ಕನ್ನಡ ಮಾತಾಡಬೇಕು, ನೋಡೋಣ ಇವತ್ತು ಕನ್ನಡದಲ್ಲಿ ಯಾರು ಎಲ್ಲ ಚಂದ ಮಾತಾಡ್ತಾರೆ ಅವರಿಗೆ ಒಂದು ಪ್ರೈಸ್ ಉಂಟು. ಜಯಲತನಿಗೆ ತುಳುಟ್ಟು ಪಾತೆಯಲ್ಲಿ ಬರ್ಚಿ ಕನ್ನಡ ಮಾತಾಡ್ಗ ಡಿಕ್ಲು ತುಳು ಬತ್ತ ಕನ್ನಡ ಮಾತಾಡ. ಯಾನ್ ಜಾಲ್ತಾರ ಕನ್ನಡ ಜಾಲ್ತಾ, ನೀನು ಎಷ್ಟು ಗಂಟೆಗೆ ಬರುದಾ ನಾಳೆ? ಅದೇ ಎಂತ ಜೋಳ ರೊಟ್ಟಿ ತಿನ್ನು. ಜೋಳ ರೊಟ್ಟಿ ಇದಾಯ್ತಾ? ಈಗ ತಗೊಳ್ತೀನಿ ಸ್ವಲ್ಪ ನಿಂದೆ ಆಯ್ತಾ. ಇದು ನೋಡು ಹಿಂಗೇನು ಜೋಳ ರೊಟ್ಟಿ ಮುದ್ದುಲೆ ಮಾರ, ಜೋಳ ರೊಟ್ಟಿ ಹುಚ್ಚಲ್ ಚಟ್ನಿ, ಚಟ್ನಿ ಪುಡಿ. ಹಾಂ ಶೋಕುಂಡುಮ ಜೋಳ ರೊಟ್ಟಿ ಯಾರ ಬಲ್ಲಿದ್ದೀನಿ ಸ ತಪ್ಪು ಮಂತೆ ನಾನು ಅದು ಅದು ತಂದೆ ಯಾನ್ ಬಾತಿ ಮತ್ತೆ ನನಗೆ ತುಳು ಬರಲ್ಲ. ಕುಡ್ಲ ಬೀರ್ಬಸ್ ತುಳು ಯಾನ್ ಕನ್ನಡ ಲಾಲಿ ದೀಲೆ ಬರ್ಚಿ ಯಾನ್ ಬರ್ ಹೆಂಗೆ ತುಳು ಯಾವ ಈರು ಪನ್ನ ಕೇಂದ್ರ ತೋಜುನ್ ಅಂದದೆ ಹಚ್ಚು ಶೇ ನಿರ್ಣತ ನರಕ ಗೊರ್ಕು ಜರಕು ಹಾಲು ಪತ್ತದ ಕೊರ್ನಿದೆ ಎಂಗ್ಲೆಗ್ಲ ಹಾಕ್ಲೆಗ್ಲ ಅವಳ ಜೋಳ ರೊಟ್ಟಿಲ್ಲ ಅವೊಂದು ಚಟ್ನಿ ಉಂಡು ಚಟ್ನಿ ಸೋಪುಂಡುಮಾ. ಸೋಪುಂಡುಮಾ ತಿನ್ನದ. ನೀನು ನನ್ನ ಹತ್ರ ಕನ್ನಡ ಮಾತಾಡಬೇಡ, ನನಗೆ ಹೆದರಿಕೆ ಆಗುತ್ತೆ. ಎಂತ ಹೆದರಿಕೆ ಅದು? ತಿನ್ನದ ರೊಟ್ಟಿ ಸೋಕುಂಡಿದೆ ಹೆಂಚಿನ. ನಾನು 2 ಗಂಟೆ ಬಸ್ಸಿಗೆ ಬರ್ತೀನಿ, ಸಂಜೆ ಬರುವಾಗ ಕತ್ತಲಾಗ್ತದೆ. ನೀನು ಕತ್ತಲಾಗಿದ್ರೆ ಮನೇಲಿರು. ಹೌದಾ? ನಾನೆಂತ ತಿನ್ನಿದ್ದಾರೆ ಗೊತ್ತಾಗಿದೆ. ಹ್ಞೂ, ಅದು ಪುಡಿ ಚಟ್ನಿಯಾ? ಚಂದ ಉಂಟು, ಬೇಕಾ? ಗೊತ್ತಿದೆ. ಬಾರಿ ಸೋಗುಂಡು ಮಾರ ಮಕ್ಕಳು ಎಂಚ ಮಕ್ಕಳಿಗೆ ಅವನಿಗೆ ಚಟ್ನಿ ಪುಡಿ ಅಗಲು ಅಂಜಿದಗ್ಲು ಸೋಕ ಯಾರು ಕೊಟ್ಟಿದ್ದಾರೆ? ಬದಿಯಲ್ಲಿದ್ದಾರೆ, ಲಿಂಗಾಯತರು ಮೀನೆಲ್ಲ ತಿನ್ನದಂತೆ. ಅವರು ನಿನ್ನೆ ಅಡ್ಮಿಟ್ ಆಗಿದೆ. ಅವತ್ತು ಹೇಳಿದ್ದು ಚಟ್ನಿ ಮತ್ತು ಚಟ್ನಿ ಪುಡಿಯಾ ಒಳ್ಳೆಂಟು. ಯಾಪೆ ಕಪ್ಪು ಹಬ್ಬಿದ್ದಾರೆ. ಆಗ ನನ್ನೆಲ್ಲ ಬೈಜಾರು ಹಾಂ ಹತ್ತದೆ ಹೆಚ್ಚು ಅಲ್ಲಿ ನನ್ನೆಲ್ಲ ಬೈಜಾರು ನನ್ನ ಬರೋಡು ಹಾಂ ಅಲ್ಲಿ ಬರ್ರೆ ಬಿಡ್ಸೋದಿಜ್ಜಿ ಏಪ ಬಿದ್ದಾರೆ ನಿನ್ನೆ ಬತ್ತ ಕೂದಲ್ಲ ಜಯಲತಾ ಅನ್ನೋದು ಹೆಚ್ಚು ಅಲ್ಲಿ ನನ್ನ ಬರೋಡು ಮೂಲ ಜಯಲತಾ ನಿರ್ದೆ ಅಮ್ಮಗೆ ಕೊಟ್ಟೆ ಬೇಗ ಬೇಡ ಅಂತ 2 ಕೊಟ್ಟರು. ಅದು ಚಟ್ನಿಗೆ ಮಾತುಂಟಲ್ಲ, ನನಗೆ ಕೇಳಬೇಕು ಹೇಗೆ ಚಟ್ನಿ ಮಾಡೋದಂತ. ಹಚ್ಚು ಭಾರಿ ಸೋಕು ಟೇಸ್ಟ್ ಉಂಟು. ನೀನು ಅಮ್ಮನಿಗೆ ಅವರ ಎಲ್ಲ ಡಿಸ್ಚಾರ್ಜ ಮೆಲ್ಲದಿನ್ನೆ ಬಡ ರೊಟ್ಟಿಲ ಸ್ಮೆಲ್ ಊರು ದಟ್ಟಿಗಂದಿರ ಮಾತ್ರ
ಇದು ಜೋಳ ರೊಟ್ಟಿ. ಈಗ ಕನ್ಪಬಹುದು ಇದು ಎಡ್ಡೆ ಅದು ಚಟ್ನಿ ಎಲ್ಲೆಲ್ಲ ಕರಾಡಿ ಉಂಟು. ಅಮ್ಮ ನಾನು ತಿನ್ಪಿನ ಪೂರ ಮೆಣಸು ಮಂದಿಜಿ ನೀರು ಕಾಯ್ತಲ್ಲ ದೀಪ ಮಾರು ದೊಡ್ಡ ಚಿಕನ್ ಸೋಬಾ ಬೆಲ್ದಾಕನೆ ನೀನು ಅಮ್ಮನಿಗೆ ಕೊಡ ರೊಟ್ಟಿನ ಅಮ್ಮನಿಗೆ ಕೊಟ್ಟೆ ತುಂಡು ಅಲ್ಲ ಮತ್ತೆ ತಂದು ಮಂಚೂರು. ಹ್ಞೂ ಹ್ಞೂ ఎంకులు ఉండదే మంచి మనడా ఏరుకొండలు ఎందెత్తున్నాయి ఆ ఉక్కులు మొక్కులు పంపిన ఇంకా ಬೇದೇದು ತಿಂಪಿನ ತೆನಸು ಮನ್ಪುನ ಒಂಜಲ್ಲಕ ಏರ್ಲ ತಿಂದು ಸೈ ಪೂಜೆರು ಗೊತ್ತಾಂಡ ಓವು ಹಣ್ಣದ ಮಂಡಜಿ ದೀ ಪೂಜೆ ಎಲ್ಲ ಬಣ್ಣ ಕೊಡ್ಬೇರು ಕೂಡ ಉಂಟು ಒಂದು ಒಳ್ಳೆದುಂಟು. ತಿನ್ನ ತಿನ್ನ ರುಚಿ ಬಂದು ಅಮ್ಮನಿಗೆ ಬೇಡ ಅಂತೇವಾ ಆಯ್ತು ಹಾಪುಂಡತ್ತಿ ರೊಟ್ಟಿ ಇಜ್ಜಿದೆ ಕಾಂಡೆ ತಿನ್ನ ನೈಂಕ ಹಾಪುಂಡು ಹಾಂಡೆ ಇತ್ತೆ ಎಡ್ಡಿ ಉಂಡದೆ ಬರಬಾರ್ದನು ಹೆಂಗೆ ಹೋಗ್ಲತ್ತು ಸೇನೆ ಹೆಂಗೆ ಚಟ್ನಿ ಭಾರಿ ಇಷ್ಟ ಅಂದೆ. ಹ್ಞೂ ಹ್ಞೂ ಗೊತ್ತಿದೆ ಚಟ್ನಿ ಭಾರಿ ಇಷ್ಟ ನಿಂಗೆ ಶೇಂಗಾ ಚಟ್ನಿ ಅಂದ ಕ್ರಿಸ್ಮಿಂಡು ಬನ್ನಿ ಹಾಂ ಹೆಂಗೆ ನೋಡ ಮುಂಜೋಡ ಅದು ಚಟ್ನಿ ಹೇಗೆ ಮಾಡೋದು ಒಂದು ಚಟ್ನಿ ಪುಡಿ ಮತ್ತು ಭಾರಿ ಸೋಗ ಸೇ ಹಚ್ಚಿ ಬಾಡಿರಪ್ಪನ ಕ್ರಿಸ್ಪಿ ಉಂಡತೆ ಪನ್ನಿ ಬಕ ಇದು ಬಡ ದಿನ ನಾಯಿಗೆ ರೊಟ್ಟಿ ಸಿಕ್ಕಿಲ್ಲ ಕಾರಣ ಬಾಯಿಗೆ ನಾನು ತಿಂತೆ ಎಂಟು ಇಷ್ಟ ಅಪ್ಪಾಜಿ ಅವು ಗಟ್ಟಿ ಇಜ್ಜಿಂದು ಗಟ್ಟಿ ಇಜ್ಜಿದೆ ಚಪಾತಿ ಲೆಕ್ಕ ಸ್ಮೂತ್ ಉಂಟು ಶೋಭ ಜಯಲಲಿತಾ ಆಂಟಿ ಲೈಕ್ ಕೊರಿಯರಾ ಹಾಂ ಅಂಗಡಿ ತಿಕ್ಕೊಂಡು ಗಟ್ಟಿ ಹಾಂ ಅಂಗಡಿ ಒಂದು ಮಕ್ಕಳು ಕೈಟ್ ತಟ್ಟದ ನಿಮಗೆ ಇಲ್ಲಡೆ ಅವತ್ತು ಅವು ಗಟ್ಟಿ ಆಗ್ತದೆ ಅವ ಅಂಗಡಿ ಮತ್ತೆ ತಿಕ್ಕೊಂಡು ಇಲ್ಲ ಅವತ್ತು ಒಂದು ಬೇತ ಒಂದು ಚಪಾತಿ ಲೆಕ್ಕ ಸ್ಮೂತ್ ಉಂಡದೆ ಹಾಕಿ ಸ್ಮೂತ್ ಉನ್ನದು ಅವಳು ಎಂಚ ಗಟ್ಟಿಲ್ಲರು ಗೊತ್ತುಂಡ ಅತ್ತಿ ಆರ್ಲ ಇಲ್ಲಡೆ ಮೊನ್ನೆ ಒಂದು ಗಟ್ಟಿಜ್ಜಿ ಈ 35 ಅಕ್ಕಳು ರೊಟ್ಟಿ ಹಾಂ ಚಟ್ನಿ ಡಬ್ಬ ಇಡಬಾರ್ದು ರೊಟ್ಟಿ ಮಲ್ಲೊಂಜಿ ಬೋಲ್ದು ಕುಂಟು ಗೊತ್ತುನಾ ಐಟು ಅಟ್ಟಿ ಮಂತ ಮೈದಿರಿ ಈತ ದಿನತ್ತಲ್ಲ ಕಂದೀರ ಅವಳು ಅಕ್ಕಳು ಒಂಜಿ ವಾರ ಕುಲ್ಲದ ಒಂಜಿ ವಾರದ ಫುಲ್ ಕಂದೀರು ಮಸ್ತ್
ಇನ್ನು ಸ್ಮೂತ್ ಆಯ್ತು ಪುಡಿ ಕೊಂಡತ ತುಪ್ಪ ಬಾರ್ದು ಬಕ್ಕ ಎರಡು ಬಜ್ಜಿ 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 ಚಟ್ನಿ ಡಬ್ಬಿಡ್ಬದ ಭಾಳ ಸ್ವಲ್ಪ ಕೊರಿಯರ್ ಅದ ಪುಣ್ಯಾತ್ಮೇಲೆ ಈ ಪೊರ್ತುಗು ದಾತಿನ್ಕ ಅಂತ ಒಂದಿತ್ತು ಆಸ್ಪತ್ರೆ ನೀವು ತಿಂದು ಉಂಡುದು ಮಾತು ಅಂಚೆಲಿ ಇಲ್ಲಡೆ ಮಂತ್ಲಿ ಹೆಂಗೆ ನೂಡಲ್ಸ್ ಅಮ್ಮ ಕೊಡ್ತೀನಿ ಹಾಂ ಪಾತೆರ್ಲೆ ಮಾರ ಮನಸ್ಸು ನಿಜ ಮಲ್ಪೇನಾ ಏರ್ಲಿ ಚಿರ ಅಂದ್ರಿ ಹಾಂ ಬಕ ಮನಿ ಪೂಜಾರ ಒಂಜಿ ಪಾತೆರ್ಲೆ ಅದ ಮುಂಜಾನೆ 9 ಹೌದಾ ನಾವು 5 ರೂಪಾಯಿನ ಜರ ₹5 ಜನ ಒಂಜಿ ₹2 ಒಂದು ಒಂದಿಲ್ಲ ಅಂದಂಗೆ ಐಡಿಪ್ಪೇರು ಪಾಪ ಮತ್ತೆ ಆಂಡಲ್ಲ ತೂಪಿರತ್ತ ಅವೇ ಬನ್ನಿ ಐದು ಇರ್ತಿರಲ್ಲ ಕುಲೊಂದು ತೂಪಿರತ್ತ ಅವೇ ಮಲ್ಲ ವಿಷಯ ಥ್ಯಾಂಕ್ಸ್ ಅವೇ ಐಡಿ ಕುಲು ತೂಪಿನ ಕ್ಲೇಮ್ ಆತ ಧನ್ಯವಾದ ಏನು ರೊಟ್ಟಿ ತಿನ್ನೊಂದಿಲ್ಲ ತಗೊಂದಿಲ್ಲ ರಥ ಏರ್ಲಪ್ಪಾಡು ನಮಗೆ ಧನ್ಯತಾ ಅಜ್ಜಿ ಬರ್ತೀನಿ ಅವ అలా కలుకుమా అమ్మా కలుకునగా ఏం చేయాలి అవే ಅಜ್ಜಿ ಬರ್ತೀರಿ ಅಜ್ಜಿ ಜೋಳ ರೊಟ್ಟಿ ತಿನ್ನೊಂದಿಲ್ಲ ಬರೀ ತಗೊಳ್ಳು ಜೋಳ ರೊಟ್ಟಿ ಅದಕ್ಕೆ ತಿನ್ನೊಂದಿಲ್ಲ ತಿನ್ಕಾನ ಬರ್ಬಾರ ದೀಕ್ಷಾ ಲೈಕ್ ಒಂದು ಲೈಕ್ ಕೊರ್ಲಿ ಎತ್ಗೆ ನಾನು ಜನ ನನ್ನ ಬಡ ಜನ ಲೈಕ್ ಕೊಡ್ತಿದ್ದೀರಿ ಅಮ್ಮನೆ ಉಂಡು ಹಾಂ ಒಪ್ಪಡ್ಲಾಗಂದಿರಾ ಹೆಂಗೆ ಕೊಡ್ಚಿ ರೂಪಾಯಿ ₹5 ಬರಬು ₹5 ಕಲವೇ ಇಲ್ಲ ಮಗ ಏರು ₹5 ದಾದಾ ದಾದಮ್ಮ ಐಡಿಯರ್ ಕಲ್ವಿ ಏರ ಕಲ್ವಿ ಉಪ್ಪುಡುಗುಲು ತೂಪುನು ತಿಕ್ತು ಬಲ್ಲೆ ಕಲ್ವಿ ಏರ ಅಜ್ಜಿ ಬಗ್ಗೆರು
ಅದು ಎಂಕ್ ಲೈಕ್ ಬೈಜಿ ಅಜ್ಜಿ ಗೊತ್ತು ನೀರ್ಬೇಕು ಏನು ಅಜ್ಜಿ ಅತ್ತಿಗಳು ಲೈಕ್ ಕೊರ್ಲಿ ಓ ದೀಕ್ಷಾ ಮಕ್ಕ ದಿನಲ್ಲ ಎಲ್ಲ ನಿಮ್ಮ ಡಿತ್ತದೊಡೆ ಕೊಡ್ತೀವರ ದಿನಲ್ಲ ಅಜ್ಜಿ ಅಂತೀನಿ ಇರೇಗ ತಿನ್ಪುನ ಸೈದಿಕ್ ಕೇಳಿದ ವೆಲ್ದಿಗೆ ಅಜ್ಜಿ ಬಂದ್ಬಿನಿ ಇರೇಗ ಏನು ಸೌಂಡ್ ಕೇಂದಿಜ್ಜಿ ಬದಿಜ್ಜಿ ಐದು ಸಿದ್ದರಾಮಯ್ಯ ಮಗ ಅಂದ ఆయన ಬಿದ್ದು ತಿರ್ತು ಬರ ಬನ್ನಿ ಈ ನೀ ತಿಂಗೋದು 2 ಸಾರಿ ಪಾಡ್ತೀನಿ ಅಜ್ಜಿ ಎಂಕ ಈ ಸರ್ತಿ ಪಾಡ್ದುಂಡ ಅಂಕ ಅಮ್ಮಗೆ ಮರ್ದುಗಾತು ಅಮ್ಮಗೆ ಮರ್ದುಗಾತು ಅಮ್ಮకు ಬಂದಾಗ ಕೊಜಪ್ಪಲ್ಲ ಕಂದಿರಲ್ಲ ಅಲ್ಲ ದಾಲ್ ಅವಡ ಚಟ್ನಿ ಮಲ್ಸೋಗು ನಿನ್ಗೆ ನೋಡಿ ಅಲ್ಲ ರೆಸಿಪಿ ಇತ್ತ ಕೊರಿ ಕೊತ್ತೇರಿ ಏತುಕು ರಡ್ಡೆ ಅರ್ಧಮ್ಮ ಕೊರಿಯಾ ಮುಂಜಾನೆ ಅಂದಿಲ್ಲ ಅಮ್ಮನ ಸಾಂಡ್ ನಿಜವಾದ ಅಮ್ಮ ಚಪಾತಿಲ್ಲ ಕಜ್ಜಿ ಕೊರಿ ಅಂತ ತಿಂತಿಜಿ ನಾನು ಉಂಪುಜಿ ಬಂಡಿದ್ದು ಕುಂದಿನಿ ಅಲ್ಲ ಕಂತು ಕೊರಿಯೋದ ಆಯ್ತು ಅವು ವಸ್ತು ಅಮ್ಮನ ಮೂಕು ಹಾಕುವ ಎಂಕ ಬಗ ಮೂಲ ಗುರ್ತು ದಕ್ಕಲತ್ತೀರು ಮೂಲ ನಕಲು ಮೂಲ ತಕ್ಕಲು ಕೃಷ್ಣ ಬರದಕ್ಕಲು ದಿನಲ್ಲ ಕಾಲ್ ಮಾಡ್ತಕ್ಕೆ ಏನು ಮಾರು ಪಂತಲ್ ಪೆರ್ನಲ್ಲಿ ಈಸದ ಬಿರಿಯಾನಿ ಕೊರಪಲ್ಲ ತಗೋಡು ಇರ್ನ ಮರ್ಮೈ ಆವಲಿ ಮರ್ಮೈ ಬರ್ತೀನಿ ಐಡಿ ಚೇಂಜ್ ಮಾಡಿ ಹೋದೆ ಗೊತ್ತಿಲ್ಲ ಜಂಚಿನ ಇನಿ ಕಿಶೋರ್ಲ ಬೇಜೆ ಎಲ್ಲಿದ್ದ ಬಕ್ಕ ಯಾನ್ ಲೈವ್ ಬರ್ಪುಜಿ ಅವ ಮಗ ಒಂತ ಬ್ಯುಸಿ ಇಲ್ಲ ಎಲ್ಲಿದ್ದ ಬಕ್ಕ ದೂರ ಹೋಗ್ಬಾರ ಅಜ್ಜಿ ಬಿಲಿ ಮಾಡ್ರಿ ಹೋಗ್ಬಾರ ಅಜ್ಜಿ ಕಾಣಲ್ಲ ಗುರ್ತೊಂದು ಅಜ್ಜಿ ಏಸಪ್ಪ ಗೆಲ್ಲತ್ತೆ ಲೈವ್ ನೈಟ್ ದಾದೆ ಗುಡ್ಡ ಕರ್ಪರೆ ಬಾ ಇಜ್ಜ ಪಿಲಿಗೆ ಹೋಗಿನ ಅಜ್ಜಿ वो कर लेगा हाँ हाँ पार दे दाल ಮುಂಚೆ ಹೊಡಿಜಾರ ಹೋ ಮುಂಚಿಗೆ ನೀರು ಬರ್ತೀನಿ ಪುಸತ್ ANP ಮೆಸೇಜ್ ಡಿಲೀಟ್ ನೈಟ್ ಕುದ್ದಿರಂಡ ಅಂದವೆ ಅದೇ ಅಜ್ಜಿ ಎಂಗ ದಿವಸ ಲೈಕ್ ಕೊತ್ತಿದ್ದೀರಿ ಏನು ಜನ್ಮ ಲೈಕ್ ನೈನ್ ಜನ ಇಲ್ಲ ಅವೀರು ಕೂಡ ನೀವು ಮೆಸೇಜ್ ಇಟ್ಟು ಬಂತೀನಿ ಒಕ್ಕಡೆ ಹಚ್ಚಿನ ಮೇಲ ಅವೇರು ಒಂಜಿ ಮೆಸೇಜ್ ಇಟ್ಟು ಮಂತೇರು ನಿಕ್ಲೇದಾನೆ ಮಗ ಕುಸಲು ಎಲ್ಲ ಎನ್ನ ಸೋಂಪನ ವರ್ಷ ಅಪ್ಪಗ ನೆಕ್ಲೆಲ್ಲ ಆಡುಂಡು ಎಂಗ್ಲೆ ಗಮ್ಮತ್ತೆಲ್ಲ ಕೋರಿ ಬಂದ್ಪೇರೆ ಎಂಗ್ಲು ಬರೋಡ
पगेलते वर्ष भैया दादा अंत ಸೋಂಬೇರಿನ ಕಿರಿಕಿರಿಕೆ ಪೋಯಿ ಅಂದು ಮಂಡೆ ಬೆಚ್ಚರೆ ಬೇನಿ ಆಡುದು ತಿಂದು ಅವ್ರಿಗೆ ಮಧ್ಯಾಹ್ನ ತಿಂತೀರಾ ಏದು ಕಂದೀರ ಹಾಂ ನನ್ನ ಮುಗಿನದ ಅದನ್ ಪೇರು ಮುಗಿನದ ಅದನ್ ಪೇರು ಏತ್ ವರ್ಷ ಆಂಡು ಸಾರ್ದುಲ ಬೋಂಡಗೆ ಓಡಿಗೆ ಸಾರ್ದುಲ ಬೇನಿ ಸೋಂಪಾಗ ಹ್ಞೂ ಹ್ಞೂ ಅದೇ ಅಜ್ಜಿ ಎನ್ನ ಮಗನು ಕೇಂಡರೇನಿ ಮಗನ ಕೇಂಡರೆಗೆ ನಾಡ ಯಾವ ಅಮ್ಮ ಹಾಂ ಪ್ರಜ್ಞಾನ ಎಂಚೌಲ್ಲೆ ಮಗ ಶೋಭಾ ಅಲೇ ಅಕ್ಕ ಉದರಿ ಎಂಚ ಗೊತ್ತು ಬಾಲ್ಯದ ಅಮ್ಮ ಅನಿಕ್ಕೆ ಗೊತ್ತು ಚೆನ್ನಾಗಿದೆ ಆಯ್ತಾ ಅಮ್ಮ ಶೋಗೊಂಡು ಬನ್ನಿ ಅಮ್ಮ ಶೋಗೊಂಡು ಬನ್ನ ಖುಷಿ ಅದೆಲ್ಲ ಹೊರಡು ನಾ ಪಲ್ಲೆ ಬಗ್ಲೆ ನಾನು ಎನ್ನೊಂಜಿ ಲೈವ್ದ ಅವಸ್ಥೆನತ ತೂಪು ನಕ್ಲಿಗೆ ಏತೊಂಜಿ ಏನು ಅದು ಹೆಂಗೆ ತೂಪು ನಕ್ಲಿಗೆ ಎಂಚೆ ಇತ್ತಿನಲ್ಲ ಎಂಕದಲ್ಲ ಬೇಜಾರಿಚ್ಚಿ ಮಲ್ಲೆಜ್ಜಿ ಹೆಂಗೆ ಈತ ಜನ ಈ ಜನ ಉಳ್ಳೆರತ ಈ ತಂಡಲ್ಲ ಹಿಂಗೆ ಆತೆ ಯಾವ ಗೊತ್ತಂಡ ಎಂದ ಬಲಿಮೆ ಉಂಡು ಮಗ ಶೋಭಾ ಇನ್ನು ಹತ್ತನೇ ಎಲ್ಲ ಜಾಸ್ತಿ ಯಾವ್ದಾದ ಮನ್ಪಚ್ಚು ಆತ ಶೋಭಾ ಏರ್ ಬತ್ತು ಜನ ಬೇಜಾರಿಸಿ ದೀಕ್ಷೆ ಬರ್ತೀನಿ ಲೈಕೂರ್ನೆ ಜನ್ಮಡೆಂಡು ಯಾನಿತ್ತು ವೈಕಲ ಪೋಪುಜಿ ತೆಚ್ಚು ಓಲೈಗುಲ್ಲ ಪೋಪುಜಿ ಎನ್ನ ಆತಿಗೆ ಎನ್ನ ಯಾನು ಒಂಜಿಗೆ ಪೋಪೆ ಕಾಡ ಶ್ರೀದುರ್ಗ ಐಕೆ ಪೋತೆ ಪಕೊಂಜಿ ಐಕೆ ಪೋದೆ 2 ಜನ ತೆಗೆ ಪೋಪೆ ಅತ್ತ ಮಗ ಕವಿತ ಶಾರದಾಗ ಇತ್ತೆ ಪೋಪು ಜನ ಚಂಡೆಗೆ ದಚ್ಚು ಗುರ್ತುಂಡು ಹಿಂಗನ ಸಚ್ಚಿಜ್ಜದ ಸಚ್ಚಿಲ್ಲ ತೂತೆ ಒಂಜಿ ಲೈ ಒಡಿ ಅನ್ ಸಚ್ಚಿಲ್ಲ ಆಗ್ತದೆ ಸಚಿನ್ ಪಂದ್ಲೆ ಇದಿನಲ್ಲ ಗೊತ್ತು ಸಚ್ಚು ಸಚಿನ್ ಪಂದಿನಲ್ಲ ಗೊತ್ತು ನಿಂಗೆ ಆಂಡ ಇಂಚಿ ಬತ್ತಿನಗುಲು ಅಂಚ ಡೋಂಗಿ ಮನ್ಪದ ಬರ್ಲಿ ಗೊತ್ತಾನ ಒಂಜಿ ನೇಲಾಡು ಬಾಕಿ ದೇಟ್ಲ ಪೋದ್ ನೇಲಾಡು ಅಂಕ ಇಂಕ್ಲಿಗೆ ದಾಲ ಹೆಚ್ಚಿ ಅದೇ ಎನ್ನ ಬತ್ತಿಜ್ಜಿ ಇಂಕ ದಾಲ ಬೇಜೇರಿಜ್ಜಿ ಆಂಡಲ ಪನ್ಪುನು ನಾಟಕಕ್ಕೆ ಬತ್ತು ಪೋತೀನಿ ಗೊತ್ತಾಡ ಏತಿಲ್ಲ ನಾಟಕ ಮನ್ಪಡಿ ಎಂಚಿನಲ ಮನ್ಪಡಚ್ಚು ಐ ಡೋಂಟ್ ಕೇರ್ ಅರ್ಥಾಡ ಅವೇನು ಪೂರ ನನ್ನ ಮನ್ಪನ ಕುಂಡು ಏಜಿ ಒಯ್ಕ್ ಶಾರದಾಗ ಚಂಡ
ಒಂದು ಪದ್ಯ ಪದ್ಯ ಬಲ್ನಜ್ಜಿ ಅಜ್ಜಿ ಒಂದು ಪದ್ಯ ಆಡಿ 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 ಅಜ್ಜಿ ಒಂಜಿ ಪದ್ಯ ಬನ್ನಿ ಕುಡಚಿ ಪದ್ಯದು ಏದು ಇಂಕ ಬಾಯ್ಡುಂಡು ಬರೊಂದಿಜ್ಜಿ ಇಂಕವು ಹೂ ಪದ್ಯ ಪದ್ಯವ ಓ ಒಂಜಿ ಪದ್ಯ ದೇಶಿ ತುಲ ಇನಿ ಕಿಶೋರ್ಲೆಜ್ಜಿ ಪದ್ಯನಾ ಪನ್ಪೆ ಮಗ ಪನ್ನೆ ಪನ್ನೆ ಪನ್ಪೆ ಶೋಕದ ಪದ್ಯ ಪದ್ಯ ಗೀತೆ ಕೆಲವು ಜನ ಬರ್ತದೆ ಐದು ದಿನಗಳು ಪೂರ ತಿದ್ದು ಚಪ್ಪೋಡು ಅನ್ನೆಲ್ಲ ಬಿಸಿ ನಾನು ಬಿಸಿ ಅವಳು ಬಾಕಿದ ಬರ್ತಾರೆ ಲೈನ್ ಉಪ್ಪೇರು ಎಂಡ ಎತ್ತು ಜಾಸ್ತಿ ಬಾತಿರ್ತಾರೆ ಎಲ್ಲ ಖಾಲಿ ಒಂದು ಗುಡ್ ಮಾರ್ನಿಂಗ್ ಪಾಡ್ದು ಹೋಗ್ಬೇರು ಅಮ್ಮ ನೈಟಿಗೆ ರಂಚೇನಿ ಗುಡ್ ನೈಟ್ ಪಾಡಿರು ಹೋಗ್ಬೇರು ಇದು ಜಾಸ್ತಿ ಇಜ್ಜಿ ಜಾಸ್ತಿ ಮಂಡೆಡ್ಲ ದೆಪ್ಪುಜಿ ಅವೆಲ್ಲ ದುಂಬು ತೆತ್ತೊಂದಿತ್ತೆ ಮಂಡೆಡ್ ಪೂರ ಬೊಕ್ಕ ಅವು ಅಭ್ಯಾಸ ಹಾಕೊಂಡು ಬೊಕ್ಕ ಎಂಕು ಪೂರ ನಂಚೆನೆ ಆಂಡೋರ ಬೇಜಾರಾಗಿ ನೀರು ಮಾತ ಬರ್ತದೆ ಒಟ್ಟಿಗೆ ತಿನ್ನಕಲು ಬೇತಾಡ ಆಂಡ ನಾನು ಅಭ್ಯಾಸ ಮನ್ಪೇನ್ ದಯಪಂಡ ಎಂಕಿ ಎನ್ನ ಮಂಡೆ ಹಾಳು ಮಂತೊಂದು ಮನಸ್ಸು ಸ್ಥಿತಿಯನ್ನು ಮನ್ಪರೇಜಿ ಚಂಡಿ ಚಂಡಿ ಆತ ಪೊಣ್ಣೆ ಕಂಡಿದಡೆ ಬಲದ ಪೊಣ್ಣೆ ಬೆಚ್ಚ ನೀರು ದೋಸೆ ಕೊರ್ಪೆ ತಿಂದು ಮುಗಿಪುದೇ ಅವು ಪದ್ಯ ಅಂಚತ್ತಜ್ಜಿ ಚಂಡಿ ಚಂಡಿ ಆತ ಪೊನ್ನೆ ಕಂಡಿದಡೆ ಬಲದ ಪೊನ್ನೆ ಬೆಚ್ಚ ನೀರು ದೋಸೆ ಕೊರ್ಪೆ ತಿಂದು ಮುಗಿಪುದೇ ಇಂದು ಬೇತೇನೆ ಬೆಚ್ಚ ನೀರು ಉಂಡು ಮೀದು ಪೋಲದೆ ಮೀದು ಪೋಲದೆ ಅವು ಆಯನ ಅರವೆ ಮೇರ ಓಮಂಜುದ್ ನಾವು ಅವು ಐತಾನೆ ಪದ್ಯ ಬಾನದ ಬಸ್ಸ ಬಾರಡೆ ಬೂರು ಬಾ ನೋಡ್ದೆ ಬಾನದ ಬರ್ಸ ಬಾರಡೆ ಬೂರು ಬಾ ದರ ದರ ಬರ್ಸ ಬರಬರ ಬರ್ಸ ಬಾ ನೋಡ್ದೆ ತಿಡಿಲಿ ಮಿಂಚಿ ಬರ್ಪುರಲ ಬಾ ನೋಡ್ದೆ வா லைவ்ல போவாடு அண்ட் சப்போர்ட் இப்போ நம்மள ಅದೇ ಈಗಿಲ போனದ ಇಂದಿಗಿಲ ಸಪೋರ್ಟ್ ಇಪ್ಪಡು ಕರೆಕ್ಟ್ ಶೋಭಾ ಕೆಲವರು ಬುರ್ದು ಪೋಯಿ ನಕಲು ಬುರ್ದು ಪೋಯಿನಿ ಬರ್ಪುಜೆ ನಾಟಕದ್ದು ಮಾಮಿ ಕೂಮಿ ಬಂದ್ಪುಣಿ ನೀ ಯಾನ್ ತೂತೆ ಗೊತ್ತಿಲ್ಲ ಹೆಂಗೆ ಗೊತ್ತಾತಂಡ ಗೊತ್ತುಂಡು ಬಂಡದು ಐಕೆ ಬೈದಿನೇ ಹೆಜ್ಜಿ ಹಂಗೆ 10 ಜನ ಹೆಂಗೆ ಲಾಭಲ್ಲ ಹೆಜ್ಜಿ ಆಗಲ್ಲ ಒಂಜಿ ಸಬ್ಸ್ಕ್ರೈಬರ್ ಪೋ ಆತೇತಾ ಹೆಂಗೆ ಬೇಜಾರು ಹೆಜ್ಜಿ ನನ್ನ ಈ ಬೇಜಾರದ ನರ ಪೂರ ಕಟ್ಟಾತ ನಿಂಗೆ ಆ ವಿಷಯ ಆತು ಮಂಡೆ ದಾಲ ದೀವನು ಜನ್ ಯಾನು ಎನ್ನ ಆತಿಗೆ ಎప్పుడు ಬಂದು ತಿಂದೆ ಯಾನು ಎನ್ನ ಇಲ್ಲು ಎನ್ನ ಫ್ಯಾಮಿಲಿ ಆತಿ ಅವು ಬಿಟ್ಟು ನಿಂಗೆ ಬೆದ್ದ ಹಾಲು ಹೆಜ್ಜಿ ಬಂದಿನ್ನದೆ ಒವೆಲ್ಲ ಮಂಡೆ ದೀಪಿನಿ ಒಂತೆ ಮಂಡೆ ಒಂಚ ಫ್ರೀ ಮಂತ್ ಅಂದ್ರಲ್ಲ ಹೋಗಿಲ್ಲ ಹೆಂಗೆ ಬೇಕು ಅವರನ್ನೇ ಆಪುಜ್ಜಿಯ ಶೋಭಾ ಹೆಂಗೆ ಒಂಜಿ ಜನ ನಾನು ಆತಂದು ಮಂತೆ ಸಡೆ ಬಿಟ್ಟೆ ಬರೀ ಬಣ್ಣಗ ಹಿಂಗೆ ಬೇಜಾರು ಹಾಕ್ಬಿಡು ಒಂಥರ ಹಾಕ್ಬಿಡಿ ಆನರ ಯಾನ ಒಂಜಿ ನನ್ನ ಮನಸ್ಸು ಗಟ್ಟಿ ಮನ್ಪೊಡು ಹಾಕ್ಬಿಡು ಈ ಕ್ಯಾನ್ ಎನ್ನ ಮನಸ್ಸು ಯಾನೇ ಗಟ್ಟಿ ಬಂತಂದುಗುಲ್ವೆ ಅನ್ನ ಬಾಕಿದಕ್ಕೆಲ್ಲ ಪುರ್ಸೊತ್ತುಪ್ಪು ಮಲ್ಲಜ್ಜಿ ಐ ಡೋಂಟ್ ಕೇರ್ ನಮ್ಮ ಆಯ್ತ ಬಗ್ಗೆ ನನ್ನ ತಲೆ ಬೆಚ್ಚ ಮಂತದ್ದು ಎನ್ನ ಜೀವನ ಯಾನು ಹಾಳು ಮಂತಂದು ತಲೆ ಬೆಚ್ಚ ಮಂತದ್ದು ಎನ್ನ ಬಿಪಿನ್ ರೈಸ್ ಮಂತಂದು ಕೋಪಟ್ರಟ್ಟು ಪಾತೇನು ಅಂದು ಮಾತ ಬೋಡ ಐದು ಯಾನ್ ಎಂಚೆತ್ತೆ ದುಂಬು ಅಂಚನೆ ಉಪ್ಪರ್ ಇಷ್ಟಪಡುವೆ ಯಾನ್ ಆತೆ ಏರು ಬೋರ್ಡಲ್ಲ ಪೋವಾಡು ಯಾನ್ ಮಾತ್ರ ನಿನ್ನೊಟ್ಟಿಗೆ ಇಪ್ಪೆ ಮಗ ಒಂದು ಪಾತೆರ ಅಜ್ಜಿನ ಇರ್ನ ಈರು ಒಯ್ಕಲ ಪೋಲೆ ಅಜ್ಜಿ ನಂಗೆ ಇರೇನು ಎಪ್ಪಗ್ಲೆ ಯಾನು ಮನ್ಪುಜಿ ಇಪ್ಪೋಲೆ ಬೇಜಾರಿಜ್ಜಿ ಸಪೋರ್ಟ್ ಮನ್ಪಿಲೆ ಮಾತೆರೆಗಳ ಸಪೋರ್ಟ್ ಮುಖ್ಯ ಅಂಡ ಎನ್ನ ಚಾನಲ್ಗಳ ಸಪೋರ್ಟ್ ಮನ್ಪಿಲೆ ಯಾರು ಆತೆ ಬೊಕ್ಕದಾಲ ಹೆಂಗೆ ಬುರ್ಚಿ ನಾನು ಕಡೆ ಅವಕ್ಕೆ ಎಂದು ಕೆಲವು ಎನ್ನ ಚಾನಲ್ಗೆ ಅಜ್ಜಿ ಫಸ್ಟ್ 35 ಮುಟ್ಟ ಹೆಂಗೆ ಲೈಕ್ ಬೈದಿನಲ್ಲ ಇತ್ತ ಎನ್ನ ಎನ್ಮ ಒರ್ಮಡೆ ಉಂತುಂಡು ಅದು ದಾದಂದೇ ಗೊತ್ತುಜಿ ಏರ್ ದಾದ ಮಂತದೇರಂದೇ ಗೊತ್ತುಜಿ ಅಂಡ ಏರ್ ದಾಲ ಮನ್ಪಾಡು ತೂಪಿನಾರು ಒಂಜಿ ದೇವೇರಂದಿರತ್ತೆ ಎನ್ನ ಚಾನಲ್ ಬೂರ್ನ ಪೆಟ್ಟು ಅಕಲ ಚಾನಲ್ ಬೂರಂದ ಕುಲ್ಲಂದ ಪೆಟ್ಟು ಬೂರು ಬೇತ ಏರ್ನ ಇಂಚ ಪನ್ಪನತ್ತೆ ವಿಷಯ ಪಂಡಿನೇ ಅಮ್ಮ ಗಂಟೆ ಎನ್ಮ 41 ಹಾಂ ಇದು ಕಮೆಂಟ್ಸ್ ಓದಲಿ ಮಾರ್ರೆ ಓದಿನತ
ಆತ ಶೋಕುದು ಓದುದೆ ಎಂಕ್ ಬರಂದು ಜವ್ವೆನಾ ಅಜ್ಜಿ ಪಂಡಿನೆಲ್ಲ ಓದಿಯ ನಾನು ಅಜ್ಜಿ ಪಂಡಿನೆಲ್ಲ ಓದಿಯೆ ನಿನ್ನೆಲ್ಲ ಓದಿಯೆ ನನ ಉಂಡು ನಿನ್ನ ಉಂದುವತ ಏರು ಆ ಲೈವ್ಗಳ ಪೋವಡು ಆಂಡ ಸಪೋರ್ಟ್ ಇಪ್ಪೋಡು ನಮ್ಮಲ್ಲ ಆತೆ ಒಯ್ಕ್ಲ ಪೋಂಡಲ ಮುಂದೆಗ್ಲ ಸಪೋರ್ಟ್ ಇಪ್ಪಡು ಅವೆ ತುಂಬ ಕಚ್ಚಿನ ಒಂಜಿ ಬತ್ತನಿ ಏರು ಬೋರ್ಡಂಡಲ್ಲ ಪೋಡು ಮಗ ಯಾನು ಮಗ ಎನ್ನೊಟ್ಟಿಗೆ ಇಪ್ಪೆ ಅವು ಪಾತೆರ ಅವು ಹಾಲು ಶೋಭ ಭಸ್ಮ ದಕ್ಕದಂಚಾಯ್ ಶೋಭಾಗ ಭಸ್ಮ ದಕ್ಕದ ಗೊತ್ತುಂಡ ಆಮ ದಾದಾ ಅವು ಕೈ ಎಲ್ಲ ಅಲ್ಲ ಅನ್ನು ಕೈ ತಿರುಪದ ಬೋಡಿಗೆ ಅಲ್ಲ ಓದಿ ಬರ್ತೀನಿ ನಾನು ಹೋಗಿ ಅಲ್ಲ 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 ಇದು ಬೋರ್ಡು ಪರಬು ಮೈಂಡ್ ಯುವರ್ ಟಂಗ್ ದಾದಾ ಪರಬು ಮಂಡಿಡು ದಾದಲ್ಲ ದಿವಳಿ ಟಂಗ್ಗೆ என்ன மனசு மலர்ந்துண்டு அலை என்னால் பந்து மாயக்குடி தத்துவத்தினாலு உண்டே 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 ಪರಬು ಸಾಂಗ್ಲ ಗೊತ್ತಿಜ್ಜಿ ಅಂದು ಒಟ್ಟರೆ ಬರ್ಬಿನಿ ಬೇಜಾರ ದಾಯ ಲೈಫ್ ಇನ್ನೆಲ್ಲ ದೆಪ್ಪಂದ ಅವರ ಬಲ್ಲಿ ನಮ್ಮ ಆವಮ್ಮ ನೀರಲ್ಲಿ ನಮ್ಮೊಟ್ಟಿಗೆ ಪೂಜಿ ನಮ್ಮ ತರಿಕ್ ನಮ್ಮ ಕೈ ಅಕ್ಕಲು ಉಳ್ಳೇರು ಮೊಕಲು ಉಳ್ಳೇರು ಅವು ಮಾತ ಒಕ್ಕಡೆ ನಮ್ಮ ಒರಿಯೇ ಬರ್ಪುನಿ ಒರಿಯೇ ಪೋಪಿನಿ ನಮ್ಮ ಸ್ವಭಾವ ದಾದು ಗೊತ್ತಿಲ್ಲ ಶೋಭಾ ನಿಜ ನಮ್ಮ ಒರಿಯೇ ಬರ್ಪಿನಿ ನಮ್ಮ ಏಪರ್ ನನ್ನೊರೇ ಮಿತ್ತು ಡಿಪೆಂಡ್ ಆಗಿರ ಬರಲಿ ಕರೆಕ್ಟ್ ಬಣ್ಣ ಪಾತೆರ ಹೆಂಗೆ ಗೊತ್ತಾಂಡು ಎನ್ನ ಕೈ ಎನ್ನ ತರೆ ಮಿತ್ತೆ ಬಂದು ಹೆಂಗೆ ಗೊತ್ತಾಂಡು ಎನ್ನ ಮಂಡೆ ನೀರು ಮೈತಿರ ಎನ್ನ ಕಾರಿಗೆ ಜಪ್ಪುನಿ ಗೊತ್ತಾನ ಯಾನಿತ್ತೆ ಪೂರ ಬುರ್ತೆ ಶೋಭಾ ಆನೆದೊಂದು ಇನ್ಸೆಂಟ್ ಆಂಡತ ಯಾನ ಇತ್ತೆ ಐರ್ದು ಬೊಕ್ಕ ಎನ್ನನ್ನು ಯಾನೇ ಕಂಟ್ರೋಲ್ ಮನ್ಪರೆ ಸ್ಟಾರ್ಟ್ ಮಂದೆ ಎನ್ನನ್ನು ದಾಲಮಿನಿ ಯಾನೊಂಜಿ ಎರಡು ಗರ್ವತ್ತನ ಎನ್ನನ್ನು ಯಾನೇ ಸಮಾಧಾನ ಮಂತಂದ್ರೆ ಅವನು ಸಮಾಧಾನ ಯಾನೇ ಎನ್ನುವೆ ಯಾನ್ ಇಂಚ ಮತ ಮಂತಿನ ತೂಪಿನ ಕಣ್ಣಿಗೆ ಏನು ಹಾಳಾಪೆ ಐಕ್ ಬುರ್ಚಿ ಏನು ಹಾಳ ಪುಣ್ಣನೆ ಬುರ್ಚಿ ಏನು ಎಂಚ ಇತ್ತಿತ್ತಿಲ್ಲ ಏನು ವೇಲಕ್ಕ ನನ್ನ ಬರ್ಪತಿಲ್ಲ ಅಮ್ಮೊಂಜಿ ಹುಷಾರಾವಡು ಬೊಕ್ಕತಿಲ್ಲ ಯಾ ದುಂಬಿ ಎಂಚೆತ್ತೆ ಇಂಕ್ಲ ಮಸ್ತ್ ಜನ ಫ್ರೆಂಡ್ಸ್ನಕ್ಲಿತ್ತೀರು ಇನ್ನೊಂಜಿ ಕ್ಲೋಸ್ ಫ್ರೆಂಡ್ ಉಳ್ಳಾದು ಆಲೆಗ್ಲಿತ್ತು ಹುಷಾರಿಜ್ಜಿ ಪಾಪ ಕೂತುಜಾನು ಆಲೆಗ್ಲ ಬರ್ರ ಆಯ್ಜಿ ಜೊರಟು ചെയ്തಲ್ಗೆ ನಾನು ಪೋನಿತ್ತೆ ನನ್ನ ಫ್ರೆಂಡ್ ಏರು ಬಂದು ಹಚ್ಚಿಂದ ಗೊತ್ತಿಲ್ಲ ಕ್ಲೋಸ್ ಫ್ರೆಂಡ್ ಅನ್ನ ಮಸ್ತ್ ಅನ್ನ ಮುಟ್ಟ ಐಕ್ ಈ ಹಲ್ಲ ಪನ್ಪುಲೊಂಜಿ ಈ ಏರೇನು ನಂಬುವ ಏರೇನು ಗೊತ್ತಿಜ್ಜಿ ದಯಬಂಡ ಯಾನು ಸುಮಾರು ಜನ ನಂಬಿಯೆ ಐಟ ಒಂದು ದ್ರೋಹ ಅಂಡು ಮೋಸ ಅಂಡು ಅವೇ ಕೂಡ ಮೋಸ ಇಂಕ ಆಯರ ಬೆಲ್ಲ ಬಕ್ಕ ಇಂಕ ಅಂಚ ಕೂಡ ಆಂಡನಗ ಇಂಕ ತಡೆಯೂ ಆತ ಶಕ್ತಿ ಇಜ್ಜಿ ಯಾನ ಪಂಡದೆ ಬಿಡ್ಪೆ ಇಂಕ ಮನಸ್ಸೆಲ್ಲ ಉರಿಜಿ ಇಂಕ ಮನಸ್ಸು ಉರಿಂಡ ಯಾನ್ ಪಂಚಜತ ಪಂಪಿನ ಒಂಜಿ ಭಾವನೆ ಇಂಕ ಏರ್ಲಾತೆ ಯಾನೈತೆ ಈ ಕಾಂಡದ ಮಧ್ಯಾಹ್ನ ಮುಟ್ಟ ಫ್ರೀ ಇಪ್ಪೆ ಮಧ್ಯಾಹ್ನ ಯಾನ್ ಜೊತೆ ಓನ್ವೆ ಮೊಬೈಲ್ ತೂಪೆ ಏರಿ ಕಾಲ್ ಮನ್ಪೆ ಎನ್ನ ಫ್ರೆಂಡ್ಗೆ ಮಂತೇನಿ ಆಲ್ದ ಪಾತೆರಿಯೆ ನಾಲ್ಕು ಪತ್ತು ಸುಮಾರು ಕೊಡ್ತು ಪಾತೆರಿಯಲ್ಲಿ ವೀಡಿಯೋ ಕಾಲ್ ಮಂತೆ ಪಾತೆರಿಯೆ ಎನ್ನ ಮೆಗ್ದಿಗೆ ಕಾಲ್ ಮಂತೆ ಮೆಗ್ದಿಗ್ಲ ಪಾತೆರಿಯೆ ಮೆಗ್ದಿಡಲ್ಲ ಪಾತೆರಿಯೆ ಅಲ್ತು ಬಕ್ಕ ಕೂಡ ಒಂದು ಮಧ್ಯಾಹ್ನ ನನಗೆ ಲೈವ್ ಮನ್ಪುಗಂದೆನ್ನಿ ಕೋಡೆ ಲೈವ್ ಮನ್ಪು ಒಂಜಿ ನರಮನೆ ಬೇಜಿ ಶೋಭ ಮಲ್ಲೆಜ್ಜಿ ಎಂಕೆನ್ನ ಅಪ್ಪೆ ಉಳ್ಳ ಇಂಕ ಆತೆಯವ ನಾನು ಆಲೆನ್ನೊಟ್ಟು ಕುಪ್ಪುರ ಮುಟ್ಟ ಇಂಕ ಏರ್ ದಾದ ಮಂತನಲ್ಲ ಒಂದು ನಾನು ಅಪ್ಪಿರ ಮುಟ್ಟ ಅಂದ ಪೊಪ್ಪುಜಿ ಮಾತ್ರ ಅಕ್ಲೆ ಇಲ್ಲ ಅಲ್ಲೇ ತೂಪಲ್ಲ ಆಂಡ ಬೊಕ್ಕೊಂಜಿ
ಎಂಕ್ ಅರ್ಥ ಆತೀನಿ ಓಲು ಬಂಡ ഞാൻ ഒരേക ಮಂತಿ ಉಪಕಾರ ಎಂಕ್ ಅಕಲ ಮುಖಾಂತರ ತಿಕ್ಕಿಚಿನಲ್ಲ ಮಲ್ಲೆಜ್ಜಿ ಯಾನ್ ಅವು ವಿಷಯಕ್ಕೆ ಅವು ನೆಟ್ಟಗೆ ಏನಿಜ್ಜಿ ಎಂಕ್ ನನ್ನೋರಿ ಕೊರ್ಪಿನ ಪನ್ಪಿನ ಭಾವನೆ ಯಾನ್ ಅವಳ ದೀತಿಜಿ ತೂಕ ದೇವೇರಿ ಬರ್ತದ ನನ್ನ ಪಡ್ ಬರ್ವೇರ ಅತ್ತು ಇಂಕ್ ದಾದಾನ್ಲ ಒಲ್ಪ ಸಹಾಯ ಹಾಕೊಂಡ ಆತೆ ನಾನು ಯಾನ್ ಬೇಲೆ ಪೋಯರೆ ಬಿದ್ದಾಡ್ವೆ ಶೋಭಾ ದಾಯ್ ಗೊತ್ತುನಾ ಇಂಕ್ ಬೇಲೆ ಪೋಡು ಬೇಲೆ ಪೋಯ್ಜಿನ ನಾನು ಬೇಲೆ ಪೋಂಡ ಮಸ್ತ್ ಬಿಸಿ ಆವಡು ಯಾನುಂಡತ್ತ ಏರುಡಲ ಪಾತ್ರೆ ಆವಂದಿನಂಚಿನ ಎಂಕ್ ಬೇಲೆ ತಿಕ್ಕೋಡು ಪಂಡ ಅರ್ಥಂಡ ನಮ್ಮ ಏರಿಡಲ ಪಾತ್ರೆ ಕಾಂಡೆ ಪೋಂಡ ಬಯ್ಯ 7 ಗಂಟೆ ಮುಟ್ಟ ಬೇಲೆ ತಿಕ್ಕೋಡು ಈಗ ಪಾತ್ರೆನಾಗ ಏರಿಡ ಪುಸ ತಿಕ್ಕೆರೆ ಬೇಲೆ ಟೈಮೇ ತಿಕ್ಕೆ ಒನಸು ಬರೋಡು ಸೀದಾ ಪೋಡು ಅಂಚಿನ ಬೇಲೆ ತಿಕ್ಕೋಡು ಎಂಕ್ ಆತಲ ಎಂಕ್ ಟೈಮ್ ಉಪ್ಪೆರೆ ಬಲ್ಲಿ ಅಪ್ಪ ಕಾಂಡೆ ಬಯ್ಯ ಮುಟ್ಟ ಯಾನ್ ಅಕಲೊಟ್ಟಿಗೆ ಎಂಕ್ ಯಾನೊಂಜಿ ಬೇಲೆ ಸೇರಿ ಉಂಡತ ಎಂಕ್ ಫ್ರೆಂಡ್ಶಿಪ್ ಆಪಿನ ಬೇಗ ಯಾನ್ ಮಾತೆಲ್ಲ ಒಟ್ಟು ಮನ್ಪುಲ್ಲ ಬೇಗ ಫ್ರೆಂಡ್ಶಿಪ್ ಆಪೆಲ್ಲ ಬೇಗ ಪ್ರವೀಣ್ ಸನಿಲ್ ಹಲೋ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ ದಾದ ಏರ್ ಲೈಕ್ ಕೊರೊಂದಿಜ್ಜೆರ್ ಸನ್ನಿ ಇರ್ಲ ಲೈಕ್ ಕೊರ್ಲೆ ದಾನೆ ಎಂಕ್ ಲೈಕ್ ಬುರುಜ ಮಲ್ಲೆ ಜೇರು ಬರಾಟ್ ಬರಂದನೆ ಕುಲ್ಲಾಡು ಲೈವ್ ಮನ್ಪನ ಬಿಡ್ಪುಜಿ ಅಂಚೆ ಏನೇ ದೀಪೆ ಓಕೆ ಥ್ಯಾಂಕ್ ಯು ಎಲ್ಲ ಇತ್ತೆ ಬರ್ತಂದು ಎಂಕೆ ಕಡೆ ದೀಕ್ಷೆ ಲೈಕ್ ಕೊಡ್ತೀನಿ ಜನ್ ಮಾಡಿತ್ತು ಕೊರಿಯ ಬಂಡಿ ಸಿದ್ಧನೆ ಬಿಜ್ಜ ಅಂದರೆ ಪೋಯರು ಅಂಚಿನ ಕುಡ್ಲಾಡು ಅಂಚಿನ ಕುಡ್ಲಾಡು ಪ್ರಮೋದು ಪ್ರಮೋದು ಪ್ರಮೋದುಡು ಉಂಡಿ ಅಂಚಿನ ಕುಡ್ಲಾಡು ದಾದ್ದೆ ಅಚ್ಚು ಫುಲ್ ಬಿಜಿ ಕುಲ್ಲೆರಲು ಪುರ್ಸತಿ ಪೂಜಿ ಓಲ್ಪದೆವು ಅಂದೆ ನಿಜ ಯಾನ್ ಪನ್ಪು ನಿಜ ಹಿಂಗೆ ಪುರ್ಸೊತ್ತು ತಿಕ್ಕೆರೆ ಬಲ್ಲಿ ಎರಡ ಪಾತ್ರೆ ನಂಚಿನ ಹಿಂಗೆ ಪುರ್ಸೊತ್ತು ತಿಕ್ಕೆರೆ ಬಲ್ಲಿ ಎರಡ ಪಾತ್ರೆಲ್ಲ ಉಪ್ಪರೆ ಬಲ್ಲಿ ನಂಚ ಬೇಲೆ ಅತ್ತೆ ಆ ವಿಷಯ ಬನ್ನಿ ಹಿಂಗೆ ಪಾತ್ರೆಲ್ಲ ಪುರ್ಸೊತ್ತು ತಿಕ್ಕೆರೆ ಬಲ್ಲಿ ಅಂಚಿನ ಬೇಲೆ ತಿಕ್ಕೋಡು ಹಿಂಗೆ ವಾ ಜನಕ್ಲೆ ಹಿಂಗೆ ಕುರ್ಚಿ ಎನ್ನಾತಿಗೆ ಯಾನ್ ಇಪ್ಪೋಡು ಯಾನ್ ಅಮ್ಮ ಒಂದ್ಸ ಮುಸರಾಯ್ಬೇಕಾದ್ರೆ ನಾಡೊಂದಿಲ್ಲೆ ದಿವ್ಯ ಬಂತಲ್ಲ ನಮ್ಮ ಒಟ್ಟಿಗೆ ಪೋಯಕ ಬೇಲೆಗೊಂದು ಹಾಸ್ಪಿಟಲ್ ನಿಜ ಎಂಕಲ್ ಟೈಮೇ ಇಪ್ಪು ಅಂಚಿನ ಬೇಲೆ ತೂಪೆ ಹೌಸ್ ಕೀಪಿಂಗ್ ಅಂಡೆಲ್ಲ ಮಲ್ಲೆ ಜಾ ಮನ್ಪೆ ನೈಟ್ ಅಂಡೆಲ್ಲ ಮಲ್ಲೆ ಜಾ ಮನ್ಪೆ ಎಂಗ್ಳು ಧ್ಯಾನ ಹಾಲು ಮತ್ತು ಪೋಂದು ನಾವು ಹೋದನ ಅತ್ತರ್ಬಕ್ಕೆ ಏನಾರ ಪೋಪ ಅದು ಅಲ್ಪ ಜನ ಬೋಡಿ ಅಲ್ಪ ಪಾತಿರ್ಬೇಕು ಏನ್ ದುಂಬು ಪೋಂದಿತ್ತೈತೆ ಈ ಬೇಲೆಗೆ ಪೋಪಿನ ದುಂಬು ಐಟ ಹೆಚ್ಚಿ ಎಂಕ್ ಪೋಡ್ದೆ ಹೆಚ್ಚು ಒಡ್ಚಿ ಇಲ್ಲ ಕುಲ್ಲುಂಡ ಒರ್ತಿಗುಳ್ಳ ಟೆನ್ಷನ್ ಬೊಕ ಮಾತ ಎನ್ನು ಇಲ್ಲದ ಕಲ ಮಿತ್ತಿ ಎನ್ನಡಲ ಮಿತ್ತಿ ಅಂತ ಹಾಕ್ಬೇ ಅಂಚೆಯ ನಾತು ಬೇಜಾರು ಬೈಯಗ್ ಬತ್ತು ಜೊತೊಂದೆ ಇತ್ತೆ ಆತು ಬಿಸಿ ಅಂಚೆನೆ ಎಪ್ಪೊಡ್ದು ಎಡಲ ಪಾತೆರ ತಿಕ್ಕ ಬಲ್ಲಿ ಹೆಚ್ಚು ಬೊಕ ಮೈಂಡ್ ಏರ್ಲು ಪೂಜೆ ನಮಗೆ ಏರ್ಲು ಎಪ್ಪರ ಬಲ್ಲಿ ನಮ್ಮ ಮೈಂಡ್ ದುಂಬಿ ಎಂಚ ಖಾಲಿ ಇತ್ತಿಲ್ಲ ಅಂಚೆನೆ ಎಪ್ಪೊಡ್ದು ಆಲ ಜಿಂಜಾರ ಬಲ್ಲಿ ಇದೇ ಜಿಂಜ ಒಂದೇಜಿ ಎಗ್ಗೆಂಪು ನೇಜಿತ್ತೆ ಓವೆಲ್ಲ ಎನ್ನಾತಿಗೆ ಯಾರು ಈತ ಮೇ ಎನ್ನಾತಿಗೆ ಒಬ್ಬ ತುಪ್ಪೆ ಯೂಟ್ಯೂಬ್ ಇದು ಬರ್ ಲೈವ್ ಮನ್ಪೆ ಎನ್ನಾತಿಗೆ ಯೂಟ್ಯೂಬ್ ತುಪ್ಪೆ ಇದ್ರ ಬತ್ತ ನೆಟ್ ಆಫ್ ಮನ್ಪೆ ಜೆಪ್ಪೆ ಹಿಂಗೆ ಕೊಂಚ ಶಾರ್ಟ್ಸ್ ಮನ್ಪೆರೆ ಹಿಂಗೆ ಟೈಮ್ ಜಿಲ್ಲಡು ಪುನಃ ದಿನ ಕೊಂಚ ರಡ್ಡು ಮಂತುತ್ತೆ ವ್ಲಾಗ್ ಮನ್ಕೊಡು ಪಂದೇನು ವ್ಲಾಗ್ ದಾದ ಮನ್ಪುನು ವ್ಲಾಗ್ ಮನ್ಪೆಲ್ಲ ಒಂದು ಆಸ್ಪತ್ರೆದ ಮಂದೆ ಇದೆಲ್ಲ ಕುಲ್ಲು ಒಂದು 8 ಮಂತ್ ಅವೇನೆ ಪಾಡುವೆ ಇಲ್ಲ ಬರ್ಪಿನ ಬೊಕ್ಕ ಪಾಡುದು ಅಂಚ ಪಂದುಲ್ಲೆ ತುಲ ಈಗ ನಮ್ಮ ಇಂಚ 2 ಜನ ಪಾತ್ರೆ ನಮ್ಮ ಇಲ್ಲ ಬತ್ತೆ ಇಲ್ಲಡು ಒಂದು ಪಾತ್ರೆ ಡಬ್ಜೆದ್ರು ನೆಟ್ಟು ಪಾತ್ರೆ ಜನ ಬರ್ಪಚೇರಿ ಪನ್ನತ ಮಲ್ಲೆಜ್ಜಿ ತಿಳಿಪೇರು ಓಕೆ ಇಂಕ ಬೇಜರಿಜ್ಜಿ ಸೇರ್ತನಲ್ಲ ಅವಳು ದಾದ ಬ್ಲಾಗ್ ಮನ್ಪುಲಿ ಮಧ್ಯಾಹ್ನ ಕುಲ್ಲು ಅಮ್ಮನ ಅಂಚ ಬಗೆ ಪಾತೆರ್ನ ಬೊಕ ಜನಕ್ಲೆ ಕೊಂಚ ಎಚ್ಚರ ಕೊರ್ಪಿನ ಇಂಚ ಎಲೆ ಪ್ರಾಯದಾಗ್ಲಿ ಇತ್ತನ ಇಂಚ ಆಂಡ ಅವೇನು ಕೇರ್ಲೆಸ್ ಮನ್ಪೊಡ್ಚಿ ಕೇರ್ಲೆಸ್ ಇಜ್ಜಂದಕ್ಕ ಒಂಜಿ ಕ್ಯಾರ್ ಇಜ್ಜಂದಿಲ್ಲಕ ತೂಪಿನಿ ಅವೆಲ್ಲ ಮನ್ಪುಗ ಎಲ್ಲಂಜಿ ಮನ್ಪುಗ ಅದು ಪಂದದ್ದು ಕಾಲ ಮೀರ್ದು ಪೋಪುಂಡೆ ಅಮ್ಮಲಕ ಅಲ್ತು ಬೊಕ್ಕ ನಿಕ್ಲಿ ದಾಲ ಮಂತನಲ್ಲ ಜೈರ್ದು ಎಲ್ಲೇ ಬೇನೆ ಆನೆಗನೆ ಸ್ಟಾರ್ಟಿಂಗ್ ಇರ್ತದೆ ಜಪ್ಪಂಡ ಅವು ನಮಕ್ ಬೊಕ್ಕ ನಮಕ್ ಆತಂದವು ಯಾನ್ ಮಂತಿನ ನಿಂದದ ನನ್ನ ಏರ್ಲ ಮನ್ಪೆರ ಬೆಲ್ಲಿ ಇಪ್ಪಡು ಅವು ಎಲ್ಲಿಗೋಲಿ ಅವು ಹಾರ್ಮೋನ್ಸ್ದ ಪಂಡದು ಈಡೆ ಮುಟ ಮಂತೀನಿ ಅಂಚ ಅವು ನಾರ ಬಲ್ಲಿ ಅವನೊಂಜಿ ಅನ್ ಪಂಡ ಅವಾಗ ಒಂದು ಯಾನೊಂಜಿ ವೀಡಿಯೋ ಮನ್ಪುನು ಮನ್ಪೇರ ಅದೇ ಎಲ್ಲ ಅಂಚ ನಾತಿಗೆ ಬಂದು ರೂಪಾಯಿ ಬೊಕ್ಕ ಇನ್ಸ್ಟಾದು ಒಂದು ಮಂತೊಂದು ಉಪ್ಪೆ ವೀಡಿಯೋ ನಿಂಜ ಅಪ್ಪೆನ ವೀಡಿಯೋದೆ ತೊಂದುಪ್ಪೆ ಅಂಚ ಅಪ್ಪೆನ ಒಂಜಿ ಈ ಪಂದಿ ಕೊಡ್ತದ ಡೌನ್ಲೋಡ್ ಎಂಚ ಅಂಚೆನೆ ಮಂತದ್ದು ಸ್ಟೇಟಸ್ ಪಾಡೊಂದುಲ್ಲ ಯಾ ಪಂಡದ ನಾನು ಈರ್ ಕೈ ಬುಂಡಲ್ಲ ಅಪ್ಪೆ ಕೈ ಬುಡ್ಪು ಜಲ್ ಪಂಪಿನ
ಅಂಚೆನೆ ನಾನು ಕೈ ಬಿಟ್ಟಲ್ಲ ಎನ್ನಪ್ಪೆ ಕೈ ಬಿಟ್ಟು ಪೂಜಾರು ಅಲ್ಲಜ್ಜಿ ನಿರಂಜನ್ ದೇವೀರ್ ನಮಸ್ತೆ ನಮಸ್ತೆ ಒಂದು ಲೈಕ್ ಕೊರ್ಲಿ ನಿರಂಜನ್ಗೆ ಒಂದು ಲೈಕ್ ಕೊರ್ಲಿ ಈರ್ ಕೊರ್ನ ಪತ್ತಾಪು ಅಲ್ಲೇ ಇರ್ನೆ ಭಕ್ತಿ ಬತ್ತೇರು ಭಕ್ತಿ ಬತ್ತೇರು ಲೈಕ್ ಕೊರ್ಲಿ ನಿರಂಜನ್ ಇದು ರಾಯರ ಪೂಜೆ ಆದು ಬತ್ತಿನ ಅಂದೇ ರಾಯರ ಪೂಜೆ ಆದು ಬತ್ತಿನ ಮಾತೆರೆಗ್ಲ ಕೈ ಮುಗಿಯರ ಮಾತೆರೆಗ್ಲ ಕೈ ಮುಗಿಲೆ ಮಾತೆರೆಗ್ಲ ಎಡ್ಡೆ ಆವಡು ಇರ್ನೆ ನೀರ್ಲ ಎಡ್ಡೆ ಆವಡು ಎಂಕುಲ್ಲ ಎಡ್ಡೆ ಆವಡು ಮಾತೆರ್ಲ ಎಡ್ಡೆ ಆವಡು ಆರೋಗ್ಯ ಕೊರೋಡು ಅದೇ ಲೈಕ್ ಡನ್ ಮುಗುದೇವರೆ ಲೈಕ್ ಕುರಿಯಿರ್ತಲ್ಲ ಹಿಂಗೆ 10 ಲೈಕ್ ಆಂಡು ನಾನು 20 ಲೈಕ್ ಆವಡು ಯಾರು 30 ಲೈಕ್ 25 ಲೈಕ್ ತಿಂದಿನ ದಾದಂದು ಗೊತ್ತಿ ಚಚ್ಚು ಎನ್ನ ದುಂಬುದು ಎತ್ತಿನ ಜನಕ್ಕಲೇ ಇಜ್ಜೀರು ಪೂರ ಬಿತ್ತೊಂಡೇರು ಅಕ್ಲಿಗೆ ಎನ್ನ ಜನ ಬೋಡಿತ್ತು ಅಂಚ ಪರಬು ಪೋಂಡ ಆ ಪರಬು ಪೋಂಡು ತೆಚ್ಚು ಪರಬು ಪೋಂಡು ಉಗ್ಗ ಉಂಡನೆ ದೇವರೇ ಎನ್ನ ಉಗ್ಗ ಉಂಡುದಾನೆ ನಾನು ಸ್ವಲ್ಪ ಜೋಳದ ರೊಟ್ಟಿ ಕೊರಿಯರಿ ಹಿಂಗಲ್ಲ ಬರೀಟು ನಾವೇನು ತಿಂದೀನಿ ಜೋಳದ ರೊಟ್ಟಿ ಅವಲ್ಲ ಪುಡಿ ಚಟ್ನಿ ಬಾರ್ದು ಕೊರಿಯರ್ ಅಡ್ಡು ಕೊರಿಯರ್ ಅರ್ಧ ಅಮ್ಮ ಕೊರಿಯ ಒಂಜರದ ನ್ಯಾನ್ ತಿಂಡೆ ಈರುಂಡಾರ ಉಗ್ಗ ಶೋಭಾ ಉಂಡು ಶೋಭಾ ಇಜ್ಜಿ ಪೋಯಿನಾರು ನಮ್ಮ ಅನ್ನ ಪೂಜಾರ್ಲೆತ್ತೆ ಮಸ್ತ್ ಆರು ಬಿಸಿ ಬಂತ ಆರು ಪಿದೆ ಉಡುಪು ಬಿಸಿ ಅಂಚ ಓ ದೇವರೇ ಅಂದು ತೂಪುಂದು ತೂವಡ ದಾಲ ಪೊಡಿ ಹಚ್ಚಿ ಏರ್ತುಂಡ ನಮಕ್ ಅವನ್ ದಾದ ಮಂಪೆರ ಹಾಕೊಂಡಚ್ಚು ಪೋಡಿನ ತೂದುಪ್ಪೇರು ಮಕ್ಳಿಗೆ 7 ಜನ ಬರ್ಪೇರು ತೂಕ ಬಂಡದು ಏರ್ಲ ಅವು ಜಾಸ್ತಿ ಅಭ್ಯಾಸದ ಐಡಿ ಉಪ್ಪುನ ಮಲ್ಲದ್ದು ಅಕ್ಲೆ ದಾಲ ಪಾತೆರ್ ಇತ್ತು ಯಾನ್ಕೆ ಈತಿ ಅಕ್ಲೆ ದಾಲ ಪ್ರಶ್ನೆ ಉಂಡ ಹೆಂಗಲ್ಲ ಕೇಂದ್ರೆ ದಾದಾಣ್ಣ ಹೆಂಗಲ್ಲ ತಪ್ಪ ಆತಲ್ಲ ನೀವು ದಾದ ಮಂದದ ಅವೇನು ಐಡಿ ಹಿಡಿದು ತಿರ್ತು ಬತ್ತಿಕೆ ನೋಡು ಅಂದೆ ನೀವು ಇಂಚಿನ ಮಾತಂದಿಲ್ಲ ಇಂಚ ಮಾಡಿ ಓಕೆ ಹೆಂಗ್ ಪನದ ಅವು ಬಿಡ್ದು ಐಡ್ರು ಕೂದೊಂಡ ದಾದ ಬ್ಲಾಗ್ಬಿಟ್ಟು ಬನ್ನಿ ಪಕ್ಕಡೆ ಹೆಂಗ್ ಪಾತೆರ್ನಕ್ಕೆ ಏನು ಹಿಡ್ದು ಅಕ್ಕಲ್ಲ ತಿರ್ತು ಬತ್ತ ಪಾತೆರಲ್ಲ ಅದ ಪಾತೆರ್ದೊಂದು ಸಪೋರ್ಟ್ ಮಾಡ್ಬಲ್ಲ ಅದ ಯಾನಾತೆ ಬನ್ನಿ ಇದೇನ 1,000 ಚಿಲ್ಲರ ಮುಟ್ಟ ಒಂದು ಬತ್ತುಂಡು ಸಬ್ಸ್ಕ್ರೈಬರು ಆತು ಜನ ಬತ್ತುಂಡಲ್ಲ ಹೆಂಗೆ ಯಾವಜ ಊರಿರ್ಲು ನೋಟಿಫಿಕೇಶನ್ ಹೋಗುದು ಪಕ್ಕದಾದ ಗೊತ್ತ ಹೆಂಗೆ ಲೈವ್ ಹೋಗ್ಬೋದು ಎಲ್ಲ ಬರ್ಪುಜಿರ್ದಿ ಯಾವ ನೈಕಿದ್ದೆ ನನ್ನ ಪೂಪು ಸೇರ ಲೈವ್ ಇಲ್ಲ ಯಾನು ಪೂಪಿನ ಏರ್ ಲೈವ್ ಗೊತ್ತಿನ ಒಂಜಿ ಕುಡ್ಲ ಆರ್ನ ಜೋರ್ದಾರಂತ ದೀಪ ಮ್ಯಾಮ್ನ ಆರ್ನೇಯಕ್ಕೆ ಕೋಪಯಾನ ಇತ್ತಿನ ಒಂದು ಮೆಸೇಜ್ ಮಾಡುವೆ ಕಾರಣ ಒಂದು ವೀಡಿಯೋ ತಪ್ಪೆ ಒಂದು ಕಮೆಂಟ್ ಮಾಡಿದ್ ಬರ್ಬೆ ಬಕ್ಕೊಂದು ಸೆಟಲ್ ಬಾಕ್ಸ್ ಬೊಕೊಂಜಿ ಅಂತ ಪೊಪ್ಪಗೆ ಪೋಪು ಜನ ಎನ್ನ ಕೇರ್ ಬರ್ಪೇರು ಅಕ್ಲೆ ಪೊಪ್ಪೆ ದುಂಬುದಿಲ್ಲ ಅಚ್ಚು ಕೊಕ್ಕಡ ಬರೋದಿತ್ತೇನು ಹಾಂ ಬೊಕ್ಕ ಹಸ್ರಪ್ಪು ಜಾಸ್ತಿ ಬರೋದು ತೆಜ್ಜಿ ಬಿಡು 6 ಬೇರೆ ಚೆನ್ನಲ್ಲ ಕೊಟ್ಟೇರು ತೂತೇನ ಕೊಕ್ಕಡ ಹೆಜ್ಜಿ ಬಕೊಂಜಿ ಏರು ಜೇಕಿ ಬಟ್ಟು ಬರೋದಿದ್ದೀರ 6ಲ ಹೆಜ್ಜಿ ಗೊತ್ತು ನಿಂಗೆ ಅವು ಬಿಡು ಬಲ್ಮೆ ಕೇನ್ವರ ಕೇನು ಅರ್ಪನ್ ಪೇರು ಮನಿ ಬಂದ ಕುಲ್ಲೊಡ್ಚಿ ಏರ್ಲ ಕವಿ ದೇವರೇ ಅಲ್ದೆ ಕವಿ ದೇವರೇ ಓ ದೇವರೇ ಯಾನು ನರಮನಿ ನಿರಂಜನ ಅಲ್ಲಿ ನರಮನಿಗೆ ದೇವಿಯರ್ನ ಪಟ್ಟಾಗ ಏರ್ಸೋ ವರ್ಷಿಗೆ ಅಲ್ಲಿ ನರಮನೆ ಅದು ಉಪ್ಪರ್ಗೆ ದೇವಿಯರಾದ ಪಡೋದು ಅಲ್ಲ ಅಭಿಪ್ರಾಯ ದಾದ ಮನ್ಪನು ಎನ್ನ ಮಾಲಂದುಂಡು ಅಲೆ ಎನ್ನಾಲು ಬಂದು ಅಂದಿಗೆ
ಅದೇ ಅವರ ಇಂಜನುಲ್ಲೇರು ಬತ್ ಪಾತೆರ್ಲೆ ಮಾರ ದಾಲ ಪಾತೆರಂಡ ಏನಡ ಪಾತೆರ್ಲೆ ದಾಲ ಕೇಂದ್ರಿಂದ ಕೇಳಿ ಅವು ಬುಡ್ದು ಮನಿ ಬಂದು ಎಂಜೇನೆ ತೂದ ಪ್ರೇಜರ್ ಉಂಡು ಫೋಟೋ ತೂದು ಅಲ್ಲವೇ ಬೊಕ್ಕ ಇಂಚ ಉಂಟು ಹಾಂ ತೂಪೆ ತೂತ್ ಪಾನ್ ಪ್ಯಾನ್ ಏನಿಗಳು ಕುಂಟು ತಿಪ್ಪರೆ ಉಳಿದಿಂದೆ ಉಡುಪಿಗೆ ಅಂದ ಇರುವಾಗ ಬೇರೇನೂ ಗೀತಾಂಜಲಿ ಉಡುಪಿ ಅದೇ ಮುಳ್ಬೆಜ್ಜ ಉದ್ಯವರಡು ಉದ್ಯವರಣಿಜ್ಜ ಜಯಲಕ್ಷ್ಮಿ ಅತ್ತ ಕಾರು ಇದ್ದಾನೆ ಹಾಂ ಅದೇ ಕಾರು ರೆಡ್ ದನೆ ಅತ್ತೆ ನಿಕಲ್ನ ದಾಯಿಗಿದೆ ಹಚ್ಚು ಬಲೆ ಉನ್ಕ ಆವಿ ಇರುಲ್ನೆ ಲೆತ್ತಾರತ್ತೆ ಇರುವನಸ್ ಮಂಪ್ರವೇ ಹೆಂಗ ತೂಪ ಮೂಲು ಕಲೆಕ್ಷನ್ ಎಡ್ಡೆ ಉಂಡಿಗೆ ಅಂದ ಅಂಚನ ತೂಲೆ ಎಡ್ಡೆ ಅವ ಅಂದದ್ದೆ ಕಾಲು ರೆಡ್ ದನ್ನತೆ ನಿಕಲ್ನ ಅಂದು ఒక ಒಪ್ಪುಂది ಆಯ ದಿನ ಕೊಂಚ ಬತ್ತಾಡ್ಪೆ ಯಾಕಡೆ ಬುಲ್ತದ ಬತ್ತಾಯಿದೆ ಏನಾರ ಕಣ್ಣಗೆ ಅವು ಇಲ್ಲಡ್ಗೆ ಅಂತಿದ್ದೆ ರಡ್ಡು ಉಂಟಿದ್ದೆ ಕಾರು ಎಂಕಲ್ಲನೆ ಇದ್ದೆವು ಮಾತೆಲ್ಲ ಪನ್ಪೇರದ ಹೆಂಗೆ ನಿಕಲ್ಲ ಅಂದಿತ್ತು ರಡ್ಡು ಕಾರು ಪಿರಾಡು 4 ಕಿಲೋಲಿ ಮತ್ತೆ ಯಾನು ಅಕ್ಕ ದೊಡ್ಡ ಅಮ್ಮ ಎದುರುಡು ಒಂಜಿ ಕುಲ್ಲೊಲಿ ಪಿರಾಡು 4 ಜನ ಕುಲ್ಲೊಲಿ ಜೋಲಿ ಎದುರುಡೆ ದೀಕ್ಷೆ ಗುಮ್ಮೆಗಳೇನು ಅರ್ಶಿಲ್ಲೇತ ಅರ್ಶಿ ಬರ್ಬ ಜನ ಪಿರಾಡು 4 ಜನ ಕುಲ್ಲೊಲಿ दिल्ली में है मैडम क्या है आप ऐसे बात कर रहे हैं मैं किधर हूँ मैं मैंगलोर छोड़ के मैं दिल्ली में क्यों आऊँ मैं मैंगलोर में हूँ ऐसे मत बोलो मेरे को ठीक है गंदे गंदे बात मैं नहीं करने के तरह अच्छे बात करो निकलना बंद निकलने आवड़ अंद रड्ड बर्तन इत्त गुड़ंज बोल्तदुंडु 6 ಇಂಚಿ ಪಾಪ ಅಂದದು ಎದುರೊಂಜಿ ಕುಲ್ಲೊಲಿದ್ದೆ ಟೋಟಲ್ ಲೈನ್ ಪಪ್ಪಲೆ ಇರತ್ತ ಪಪ್ಪ ಎದುರು ಕುಲ್ವೇರು ಅವಂದು ಏದೆ ಸೌಂದತಿ ಎಲ್ಲಮ್ಮ ಟೆಂಪಲ್ मैडम ओके उधर रहो मेरे घर दिल्ली में है मैडम ठीक है उधर रहो मैं मैंगलोर में हूँ मैं दिल्ली में नहीं हम लोग कर्नाटक से शे पर बीत दौड़ो अंद आप आए ना एक लाइक दे दो मुझे एक लाइक करो बात करके जाता है आप लोग लाइक नहीं करता है आए यार सावेना आई टू ले नेट टू 11 पिन आई टू इट लो पड़ेंगे दैन ഞാൻ ഡൽഹിയിൽ അമ്മനോട് പറ്റി ഞാൻ ഡൽഹിയിൽ ധാരാക്കഥ പറ ಆಡೆ ಅನ್ಕೇಂಡನೆ ಇವಲ್ತದ್ದು ಬರ್ತೀನಿ ಬರ್ಪ ಸಾರು ಇನ್ನು ಕಿಶೋರ್ ಇಜ್ಜದ ಅవి ಬರ್ತಿದ್ದೇನೆ ಪೂರ ತಪ್ಪವನೇ ಹೊರ ಜಾಲಿ ಮನ್ ಪರ ಬರ್ಪುನ್ ಗೊತ್ತಲ್ಲ ಹೊರ ಜಾಲಿ ಮನ್ ಜಾಲಿ ಬೋತಿರ್ನು ಬೊಕ್ಕ ಮೊಗಲ ತಿಕ್ಕು ಜೀವನ ನನ್ನ ಪೋಪುನೆ ಆಗಲು सौंदती यल्लम्मा टेम्पल मालूम है क्या मुझे नहीं मालूम है मैं उधर तक नहीं आया मैं मैंगलोर पे है ना इसलिए मैं मैंगलोर में हूँ मैंगलोर में कि क्या टेम्पल है पूछो वो बताती हूँ लेकिन मेरे को वो नहीं पता है यल्लम्मा मैं सुना है गया नहीं आजाने इज्जी आजाने ओडे बोतना अभी बनना था मेला कट्टू सेले बात तेरना बर्पेर ಹೆಂಗೆ ಹಂಚಿನ ಬರೀ ಸ್ಟೇಜ್
ಬತ್ತೆಡ ಬಪ್ಪೇರು ಪೂರಡ ಬೊಪ್ಪೇರು ಏತು ಬರ್ತಲೆ ಮಬ್ಬಳು ಆತು ಬರ್ತು ಮನ್ಪೆ ಅದು ಅರ್ಜುನ್ ಹತ್ತಾರು ಬಾರ್ದು ओके थैंक यू मैडम ओके ओके आप आए ना मेरे को एक लाइक नहीं दिया ना दूसरा बात करता है आप ಅಚ್ಚು ಕುಡಂಜ ಜನ ಬರೋದು ಇಂಕ್ ಅವ ಕೈಯಲ್ಲಿ ಸಮೋಸ ಬಾಯಲ್ಲಿ ಟೊಮೆಟೊ ಸಮೋಸ ಬಂದು ಆ ಜನ ಬತ್ತೆ ಕೈ ಆಂಜಿ ಲೈಕ್ ಕೊರೋದಿದ್ರಿ ಜೈ ಜಿ बेंगलुरु मेजेस्टिक एरिया यूट्यूब हेलो भैया मैं क्या बोला आपको मैं बेंगलुरु पे नहीं है मंगलुरु मंगलुरु पे हूँ अब क्या है बेंगलुरु मेजेस्टिक मेजेस्टिक मैं मैंगलूर पे हूँ ಹಾಂ ಆಯ್ಜಿದೆ ಆಯ್ಲ ತತ್ತೀನಿ ಅವೇ ಬನ್ನತ್ತ ಆತು ಜನ ಬರೋದು ಮಸ್ತ್ ಹೆಂಗೆ ಅಂತ ತಿತ್ತೇರು ಗೊತ್ತಣ್ಣ ಅಂತ ಹತ್ತೀರು ಮಲ್ಲಜ್ಜಿ ತಿನ್ನಡು ಮಾಡಿದವರ ಪಾಪ ಆಡಿದವರ ತಲೆ ಮೇಲೆ ಇನ್ನು ಹೆಂಗೆ ಎಲ್ಲ ಹಾಕ್ಲೇ ಉಂಡು ಒಡ್ಡೆಲ್ಲ ಬೋಪಿಸಿ ನಿಂಚಿನ ಮಂತಂದರ ತೂತೇನ ಹಾಕ್ಲೇ ಬೇತ ಚಾನಲ್ ಅಡ್ಡು ಮೂಜಿ ಚಾನಲ್ ಉಲ್ಲೇರಾಕಲು ಯಾನ ಒಂಜಿ ಚಾನಲ್ಗೆ ಪೋಪುಜಿನ ಪಂತದ ಐಕ್ಯಾನ್ ಪೋಪುಲ್ಲೆ ಜನ ಐಡಿಟ್ಟು ಉಂತುಜಿ ಗೊತ್ತುಂಡತ ಹೋಗೊಂದು ಬಕಂದು ಕೂಡ ರೆಡ್ ಚಾನಲ್ పోతారు ಆ ಬಿತ್ತಿರು ದೂಪಿನಿ ತೂತೆ ಅಕುಲ್ ಪಾತೆರ್ನ ಗೊತ್ತ ಅವರು ಬಂದಿದ್ದರು ಇವರು ಬಂದಿದ್ದರು मंगलुरु में क्या है मैडम बेंगलुरु में समुंदर है बड़ा समुंदर बहुत अच्छा है देखने में अच्छा है जाके डूबने के लिए अच्छा है आप देखा है क्या मैंगलुरु का बीच देखा है क्या समुंदर देखा है आप नहीं ना एक बार आ जाओ मैं दिखाती हूँ तेरे को मैंगलुरु कर्नाटक में कितना बड़ा समुंदर है चेतन आचार्य हाय ಒಂದು ಲೈಕ್ ಕೊರ್ಲೆ ಐ ಲೈಕ್ ಕೊರ್ ದೆತ್ತಿನ ಇಂಡ ಮೋನು ಹಾಸೆ ಐ ಕೊರ್ದಿತ್ತೆ ದೆತ್ತಿದೆ ಕಲ್ವಿ ಸಂತೆ ನೀ ಚೇತನ್ ನೀರ ಲೈಕ್ ಕೊರ್ಲಿ ಐ ದಾದದ ಬಗಲೊಂದಿಲ್ಲ पूरा नेटे बातेर नेटा एदर बातेर ओरिनदिद्दे मुकुस दर्ते बार्दे बासे एंडे अला तुम्हारे को मैडम है क्या मैंगलोर में हाँ तुम्हारे को मिलो क्या हाँ मिलो मिलो आओ मैंगलूर पे आओ तेरे को मैं ये समुंदर दिखाती हूँ ठीक है कोरिया ಈರು ಕೊರ್ತು ಜರಂದು ಹೆಂಗೆ ಗೊತ್ತುಂಡು ಒನಸಾಂಡು ಉಂತು ರಿಪೋರ್ಟ್ ಮನ್ಪೊಚ್ಚಿದೆ ಅವು ಮೆಸೇಜ್ ಡಿಲೀಟ್ ಆಪಿನಿ ನಿಕ್ಕು ತೋಜುಜಿ ಹೆಂಗೆ ತೋಜುದು ಅಲ್ಲ बीका क्या है मैंगलूर में क्या है मैडम मैंगलूर में समुंदर है निक्क आप जाओ निक्क चैनल इतना मात्र है निक्क चैनल जरा आपजी मनपुच्ची बुडू आ चैनल मनपुच्ची बुडू दादा अनपतुका बका टाइम ಔಟ್ ಮಂತ್ ಕೊರ್ಪೇನೆ ನಿಕ್ಕ आपजी ಇಕ್ಕರ್ದ ಇಜ್ಜಿ ಅಂದ ಅವು ಆಯನ ಮೆಸೇಜ್ ಡಿಲೀಟ್ ಮನ್ಪು ಆಯನ ಮೆಸೇಜ್ ಮಾತ್ರ ಡಿಲೀಟ್ ಆಪಿ ಐ ಡಿಲೀಟ್ आपजी ఆయనే ಡಿಲೀಟ್ ಮಂತಂದು ಮೆಸೇಜ್ ಅಂದಂದು ಮನ್ಪಡ್ ಬೇಜಾರಿ ಜಾಯ್ನೆ ಮನ್ಪಡತ್ತೆ ಯಾವ ಮನ್ಪು ಜತೆ ಹೆಂಗೆ ದಾಲೆಜ್ಜಿ ಆಯ್ಗೆ आयत कुर्ला बरोड़े वाला बन्नी वाला नहीं तोच पाए अभी ये हिंदी वाले मुझे नहीं पता है कौन है वो हिंदी वाला भैया उधर से बात कर रहे हो दिल्ली में वो क्या बोलते हैं मालूम है मैं दिल्ली में हूँ मैं चिना आता चिना एल्लम्म आ टेंपल मालूम है मत केरंदुल्ले मांगे आ एंड केरंदुल्ले एल्लम्म आ देवीरन पुदर्दिद्दिल्ल सैपिरत मारे दायिगे ಏರಲ್ಲ ಅಲ್ಲ ಕುಡಂಜಿ ಲೈಕ್ ಕೊಂಡು ಏರ ಲೈಕ್ ಕೊರ್ದಿತ್ತೇರು ಲೈಕ್ ದಿತ್ತೇರು ಬತ್ತಂಜಾರು 7 ಜನ ಇತ್ತೇರು ಬತ್ತಂಜಾರು
ಇದೆ ಅಲ್ದ ಆದ ಬರ್ಪುಂಡು ಗೊತ್ತುಂಡ ಇರ್ ಮಸ್ತ್ ಕೊರ್ತು ಉಂತೊಡಕ ಎಂಬರ್ಪೆ ಯಾನುಂತೆ 10 ಗಂಟೆ ಮುಟ್ಟಲೆ 10 ಗಂಟೆ ಮುಟ್ಟ ಇತ್ತೆ ಕೊಂಚ ಇಜ್ಜೆ ಇಜ್ಜಾಲು ಬಲ್ಪುನೆ ಬಯ್ಯನಕ್ಲೆಗ್ ಬೇಲೆ ಬೇತೆ ಇಜ್ಜಾಂದ್ ಅಕ್ಲೆ ಬೇಲೆ ಇಜ್ಜಿ ಬಯ್ಯನಗ ಬೇಲೆ ಮುಗಿತ ಬರ್ಪಿನಿ ಮೊಬೈಲ್ ಒಂಜಿ ಒಟ್ಟಿಗೆ ಕುಲ್ಲುನು ಓಲಾನ ಲೈವ್ ತಿಕ್ಕನ ಅಕಲ ಪಾತೆರ್ನು ಬೊರ್ಚಂದಿನ ಪಾತೆರ್ನು ನರಕದ ಬಂದ ಪಾತೆರ್ನು ಆಪುಂಡ ತೂಪಿನಿ ತಿಕ್ಕಿಚಂದ ಬೆತ್ತ ಚಾನಲ್ ಬೋಪಿನ ಅಕುಲು ಇರು ತೂತಾರ ಬೆತ್ತ ಚಾನಲ್ ಬತ್ತ ಲೈವ್ಡು ದಾದ ಮಾತ ಉಂಡು ಗೊತ್ತುಂಡೆ ನರಕ ಅಲ್ಲೊರ್ದು ಚಪಾತಿ ಮನ್ಪುನಿ ಇಂಚಿ ಚಪಾತಿ ಮನ್ಪೊಲ ಬಕೊರ್ತಿ ಕುಲೊಂದು ದೋಸೆ ಬೊಕ ಒಂಜಿ ರಡ್ಡ್ ಜನ ನಲಿಪುನ್ಗೆ ಐಟ್ ಕಣ್ಣ ಬಿಡಲಿ ನಲ್ತು ನಲ್ತು ಮನ್ಪಿನಿ ಸೋಕಾಂಡ ಅಂದ್ ಯಾಲ ನಲ್ಪೊಡ ನನ್ನ ಲೈಕ್ಗೋಸ್ಕರ ಯಾಲ ಲೈಕ್ಗೋಸ್ಕರ ನಲ್ಪೊಡ ಅಂಚನ ಲೈಕ್ ತಿಕ್ಕಡದನ ತಿಕ್ಕಿಜಿರ ಅದೇ ನಮ್ಮ ಮರ್ಯಾದೆ ಎತ್ತದು ಲೈಕ್ ಮನ್ಪ ಅಂದ ಸಾದಿ ಬೋಯಾರ ಅಂಕಲ್ ದಾದಮ್ಮ ಐಕ್ಲಿ ನರಕ ಇಜ್ಜಿಂದಲ್ಲ ಸಾರ್ ಪೂರ ಇಂಚಿ ಬತ್ತು ಸೇರ್ದತೆ ನಮ್ಮ ಊರ್ದಕ್ಲೆ ಬೆಂಟ್ರಾಪ್ ಜೈಕ್ ಅಕ್ಲಿ ಬತ್ತು ಮುಲ್ ಬೆನ್ಪುನಿ ನಾಯಿ ಅಕಲ ಊರುಡು ಉಂದತ್ತೆ ದಾಳ ತಿಕ್ಕುಜಿ ಮನವಲ್ಲಿ ಇಲ್ಲು ಮಂತ್ ಬರ್ಪೇರು ಮೂಲ್ ಬೆನ್ಪುನು ಮೂಲ ಅಕ್ಲೆಗ್ ಫಾರಿನ್ ಇತ್ತಿಲಕ ಗೊತ್ತುಂಡೆ ಮೂಲ್ ಬೆನ್ಪುನು ಅಟ್ಟು ಕಟ್ಟು ಹೋಗ್ನಿಯೇ ನಮಸ್ತೆ ಪ್ರವೀಣ್ ಕುಮಾರ್ ಅಕುಲು ಉಂಡತ್ತೆ ಮಸ್ತ್ ಅಟ್ಟಿ ಕಟ್ಟು ಹೋಗ್ನಿಯೇ ಅಟ್ಟಿ ಕಟ್ಟು ಬೋದು ಅಕ್ಲೆಗ್ ಅಲ್ಪ ಮಸ್ತ್ ಜಾಗ ಮದ್ದೆ ಎತ್ತಿಪ್ಪಿ ಕಮ್ಮಿ ತಿಕ್ಕುಂಡತೆ ಕುಡ ಮೂಲು ಜೋಕುಲು ಬಾಲೆ ಎಲ್ಲ ಅಂತ ಬೆನ್ಪುನಿಯೇ ಅಕ್ಲೆ നമ്മുടെ ಪುರ ನಡಪು ಜಕಲ್ನ ಓಡು ನಡಪುಡು ಗೊತ್ತಾನೆ ಅಕ್ಕಲು ಮುಲ್ಪ ಬರ್ತದೆ ಹೆಂಚಿದೆ ಫ್ರೈಡ್ ರೈಸ್ ಅಂಗಡಿ ನೂಡಲ್ಸ್ ಅಂಗಡಿ ಪೂರ ಮಂತೇರು ಅದಕ್ಕೆ ನಮ್ಮ ಊರುಡು ಇತ್ತಿನ ಅಕ್ಕಲು ಒಂಜಿ ಫ್ರೈಡ್ ರೈಸ್ ಅಂಗಡಿ ಆವಡ್ ಬಕ್ಕ ಪಾನಿಪುರಿ ಇತ್ತ ಮಾತ ದೀವಡ್ತಕ ಐಕ್ ಕೂಗಿದೆ ಯಾಕಂತೀಯ ಕುಹು ಕುಹು ಕೋಗಿಲೆ ಕೂಗಿದೆ ಯಾಕಂತೀಯ ಇನ್ನ ಸೇರಿ ಹೋಂತಿ ಕೆಲವು ಯೂಟ್ಯೂಬ್ ಪೋನಗ ಕೆಲವು ತೋಜ ದಾರಿಗೆ ಲೈವ್ ಮಲ್ಪನಗ ಮಾತ ಎತ್ತಿನ ಅಪ್ಪಗ ಎನ್ನೊಂದೇ ಉಂಡು ದಾದಾ ಬಂದು ದಾದಿ ಅರ್ಧ ಇಜ್ಜಿ ಹಾಂ ಇಂಕೀರು ಲೈವ್ ಮಲ್ಪು ತುದೇ ಗೊತ್ತು ಅಕುಲು ಲೈವ್ ಮಲ್ಪು ನಂದು ಬಂದು ಅಂದ ಐದು ಗೊತ್ತಿತ್ತು ಜನಕ್ಕೆ ಆಯ್ ಪೋಯಿದೆ ಇತ್ತೆ ಆಯ್ ಗೊತ್ತಾಡು ಜೋರು ಉಂಡು ಆಯ್ ಕೋಡೆಲ್ಲ ಬೈದಿದೆ ತೂಲೆಗೆ ಮೊಲ್ ಶೋಭಾ ಇಂಚಾನ್ ಪರ ಬಲ್ಲಿ ಪೋಯ ಶೋಭಾ ಈ ಅರ್ಧದ ಬಲಿ ಪುನ್ ಕೈ ಕೊಡ್ದಾವ ಎಂಕ್ಲು ಈ ನಮ್ಮನೆ ಈತು ಯಾಕಡೆ ಬತ್ತೆ ಗೊತ್ತುನ ದಾದ ಮಾತ ಪಾತೆರ್ ಪೋಯಿ ಇತ್ತನ ಒಂಜಿ ಇಂಗ್ಲೀಷ್ ನೆರ್ಕ ಬನ್ನಾಗ ನಿನ್ನ ನಾನು ಇಂಗ್ಲೀಷ್ ಕಲ್ಪದ ಕುಲ್ಲದಿಂದ ಅದಕ್ಕೆ ನೆಟೆ ನಿನ್ನ ಶೋಭ ನಾನು ಇಂಗ್ಲೀಷ್ ಕಲ್ಪದು ಟೀಚರ್ ಮಂತದು ಅಲ್ಲಿ ಪರ್ಮಿಷನ್ ಟೀಚರ್ ಕಲ್ಪರ್ ಪರ್ಮಿಷನ್ ಕೊರ್ದು ಕುಲ್ದಿಂದ ಅದಕ್ಕೆ ನಿಕ್ ನೆಟ್ ಲೈವ್ ಬತ್ತಿನ ಲೆಗು ಹುಚ್ಚರ ಬರತ್ತ ನಿಕ್ ಒಂಚು ಪಾತೆರೆ ಜಯಗಡ್ ಪತ್ತೆ ತಿನ್ನತ್ತ ಆಯ್ ಒಂಚು ನಿಕ್ ಒಂಚು ರೀ ಒಂಚು ಪಾತೆ ನಮ್ಮ ಹಿಂದಿ ಪಾತೆರ್ನಾಗ ಅಂತ ಬೆಬ್ಬೆ ಬೆಬ್ಬು ಇತ್ತೆ ಉಳ್ಳೆ ಕಡಿತ್ತು ಜತ ದಾದಿ ಗೊತ್ತಿತ್ತಲು ಓಡಿಪೋತಿನ ಶೋಭಾ ಈ ಓಡಿಪೋತಿನ ಪಾನಿ ಸುರುಟು ಬೊಕ್ಕ ಪಾತೆರು ನಿಂಗೆರವೇನಾ ಅಲ್ಲೇ ಶೋಭಾ ಅಂದ ಅವ್ವೆ ಉಲ್ಲೆಗೆ ಇತ್ತೆ ಲಾಸ್ಟಿಗೆ ಉಲ್ಲೆ ಬಂದೆ ಅದು ಉಲ್ಲೆ ಅವಾಗ ಹೆಂಗುಳಿತ್ತು ಜನ ಈ ಉನ್ನತ ಬೇಗ ಬೇಗ ಬೇಲೆ ಬಂದ ಇಲ್ಲಿ ಯೂಟ್ಯೂಬ್ ಹುಡ್ದು ಬರ ಬೆಲೆ ನಿಕ್ ಕಾಂಟ್ರಾಕ್ಟ್ ವಾಯ್ಸ್ ಅಂದ್ರೆ ಕೊಡ್ತೇನೆ ಯೂಟ್ಯೂಬ್ದ ಗೊತ್ತನ್ನತ ಈ ಲೈಕ್ಗೆ ಇನ್ನ ಬೇಲೆ ನಿಕ್ ಬಗ್ದ ಅಲ್ಲ ಗೊಚ್ಚಿ ಇಲ್ಲ ಅಂತತ ಈಗ ಇಂಕ ಲೈಕ್ಗೆ ಸೌಂಡ್ ಇದೇನು ಆತ್ ಕಲ್ಪ ಇರಾರು ಶೇ ಇರ್ಬೋಯ್ನಾ ಅಂದ್ ಅಲ್ಲಿಗೆ ಟೀಚರ್ ಕಲ್ಪ ಪೂರ ಟೀಚರ್ ಕೋರ್ಸ್ ಮತ್ತು ಪೂರ ಜ್ಞಾನ ಅಲ್ಲಿ ಪರ್ಮಿಷನ್ ಮತ್ತು ದೆಪ್ಪದು ಕೊರ್ದು ಒಳ್ಳೆ ಪೂರ ಕಲ್ಪದು ಇಂಗ್ಲೀಷ್ ಅವಳು ಇಂಗ್ಲೀಷ್ ಕನ್ನಡ ಆಪುಜಿಗೆತ್ತಲ್ಲಿ ಇಂಗ್ಲೀಷ್ ಮತ್ತು ಕಲ್ಪದು ಕೊರ್ದು ಪೊನ್ನಾಗ ಅಲ್ಲಿ ಬರ್ತೀನತ ಇತ್ತು ಈ ನಮ್ಮನೆ ಒಂಜಿ ಜನ ಬರ್ತದ ಒಂಜಿ ಪಾತೆರ್ನಾಗ ಹೆಂಗೆ ಗೊತ್ತುಂಡ ಅಲ್ಲೇ ಪಾತೆರ್ದೊಳ್ಳಿತ್ತನತ ಐಕ್
ಅದೇ ಮುಗ್ರೋಡಿ ಮುಗ್ರೋಡಿ ಕನ್ಸ್ಟ್ರಕ್ಷನ್ ಅದನ್ನ ಅರ್ಥ ಏಜಿ ಇತ್ತದಿಲ್ಲ ಪದ್ರಡ್ಲೈಕ್ ಕೂರ್ದು ಏರ್ದು ಗೊತ್ತಿದ್ದು ಬತ್ತೇರು ಬಲೆ ಮಾರ್ರೆ ಒಂಚೂರು ಪಾತೇರ್ಲೆ ಎಂಡಲ ಅದೇ ನೀನೇ ನೀನೇ ನನಗೆಲ್ಲ ನೀನೆ ಹಾಯ್ ಮಗ ಬದಿ ಮುಚ್ಚಿ ಕದ್ರಾಡು ಆಯ್ ಅಜ್ಜಿ ಒಂಜಿ ಹಿಂದಿದೆ ಬತ್ತಿತ್ತಿ ಏರ್ ಅರ್ಜುನ ಹತ್ತಾರು ಈರು ಮನೆ ಕೇಂಡಿರತ್ತೆ ಗೆಜ್ಜಕಂತ ಕೊರ ಆಯ್ ಬತ್ತಿತ್ತೆ ಈರು ಓಡಿಪೋತೀನಿ ಒಂಜಿ ಹಿಂದಿಡು ದಕ್ಕದೊಲಿತ್ತಿನತೆ ಓಡಿಪೋತೀನಿ ಗಡಿ ಗಡಿ ಬರಬು ಅವಳು ಅಜ್ಜಿ ಹಿಂದಿದೆ ಬತ್ತಿತ್ತೆ ಗೆಜ್ಜದ ಅಲ್ಲತ್ತದೆ ಪರಬು ಪೋತಿನತ ದೂರ ಪೋತೀನಿ ಈ ದೂರ ಪೋತಿಂದೆ ಅರ್ಜುನೇ ಬತ್ತಿತ್ತೆ ಅರ್ಜುನೇ ಬತ್ತಿತ್ತೆ ಗೆಜ್ಜೆ ಪತ್ತೊಂದು ಈ ನಿಜ್ಜರ ತಾಯ ಪೋಯೆ ಗೆಜ್ಜೆ ಪತ್ತೊಂದು ಪಾರ್ದ ನಲ್ಪರ ಆತಜ ಗೆಜ್ಜನು ಚೇ ಆಯೆ ಪೋಯನೆ ಮಗ ಪಾಪ ಅಂದ ಗೆಜ್ಜೆ ಪತ್ತ ಬತ್ತಿನತೆ ಇದು ಒಂಜಿದ ಆದೆ ಅಜ್ಜಿ ಅಂಚ ಪೋಯರ ಬಲ್ಲಿ ಒಂಜಿ ನರಮನಿ ಬನ್ನಾಗ ಈರು ಪೋಯರ ಬಲ್ಲಿತ್ತು ಇತ್ತೆ ಗೊತ್ತುಂಡೆ ಮೇರ್ ಬತ್ತಿತ್ತೇರು ರಾಘವೇಂದ್ರ ದೇವಸ್ಥಾನದಾರು ಮಠತಾರ್ಲ ಬತ್ತಿತ್ತೇರು ನೀರಂಜನ್ಕೆ ಬತ್ತಿ ಕೇಂಡು ಪೋಯೇರು ಅರ್ ದೇವಸ್ಥಾನ ಪೋದಿತ್ತೇರಿಗೆ ಮಾತೆರೆಲ್ಲ ಎಡ್ಡೆ ಆವಡು ಪಂಡದು ಈರು ಮಾತ್ರ ಇಜ್ಜಾರು ಅಜ್ಜಿ ಬಾಲ್ ಬೋಡ ಇರೀಗ ಬೋಡ ಆಯ್ ಪೋಯ್ ಬಕ್ಕ ಬಲೆ ಅಮ್ಮನ ಎಕ್ಸಸೈಸ್ ದ ಕೈತಾ ಬೋಲು ಇಂಗಲ ಜೈರ ತಲ ಪೋಯಿನದ ಮಕ್ಕಳ ಜೋಳದ ರೊಟ್ಟಿ ತಿಂದೆ ಈಗ ಬಾಜಿಯಲ್ಲಿ ಜಾಸ್ತಿ ಆಯ್ತು ಇನ್ನು ನಾನು ತೀರ್ತು ಪೋತೀನಿ ಅಮ್ಮಗ ರಾಗಿ ಗಂಜಿ ಕಣ್ಣರೆ ಅಲ್ಪ ತೀರ್ಥ ರಿಕ್ಷದಂಚಿ ಪೋತೆ ನಡತು ಒಂದು ತಿಂಡಿ ಮತ್ತೆ ಡುಂಡುದೆ ಮೀನ್ದ ಕೈ ಮತ್ತೆ ಎಲ್ಲ ಅಂಡ ಪೋದು ಬೂತಾಯ್ತು ಫ್ರೈ ಬರ್ತಾರ ಒನಸು ಬೂಡು ತರಕಾರಿ ಅಮ್ಮ ತರಕಾರಿ ಕೊರೋಡಿಗೆ ಬೇತ ಓಲ ಕೊರ್ರಲ್ಲಿಗೆ ಪ್ರಭು ಮುರಾಣಿ ಇತ್ತಿಂಡತ್ತೆ ಅವಳು ದಾದಾ ಮುರಾಣಿ ದಾದ ಎತ್ತೀನಿ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಆಯ್ತಾ ಪಕ್ಕದ ಪದ್ಯ ಬಲ್ಲೆ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಬಕ್ಕದ ಪದ್ಯ ಬಲ್ಲೆ ದಾದ ಬಂಡದು ಶೋಭಾ ಬನ ಮನಗಳು ಸೇರಿದರೆ ಯಾನು ನಿಕ್ಲ ಎನ್ನನ್ನು ಕುಡ್ದು ಏರೆಲ್ಲ ನಂಬುಜಿ ನೆಕ್ಸ್ಟ್ ಎನ್ನ ಮಗೆಲ್ಲ ಅಂಚನೆ ಎప్పుడు ಶೋಭಾ ಎನ್ನ ನಂಬಾವ ಯಾನುಲ್ಲ ಈ ಏರೇನು ನಂಬುಜಿ ನಮ್ಮಲ್ಲಜಿ ಭಾರತಿನ ನಂಬ ಲಾಸ್ಟ್ ಮುಟ್ಟಲ ಕೈ ಬಿಡ್ಪುಜಾರು ಏನ್ ಕೈ ಬಿಡಲ್ಲ ಯಾನ್ ಬಿಡ ಅವ ಯಾನ್ ಈ ಟೆನ್ಷನ್ ನಂಬುಜಿ ಯಾನುಲ್ಲ ನಿಕ್ಕಿ ಯಾನುಲ್ಲ ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ ಬಕ್ಕದ ಶೋಭಾವನ ಬಕ್ಕದ ಬನ್ನಿ ಶೋಭಾ ಲಾಸ್ಟ್ ಹೌದಾದ ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ ನೆಕ್ಸ್ಟ್ ಅನ್ನದೇ ಒಲ್ಲಲ್ಲ ಓ ಬನ್ಬುಜಾರ್ ಅವು ಗೊತ್ತಿಜಲಿ ಹಾಲು ಬನ್ನಾಗ ಏನಾರ ಆಗಬೇಕು ನಾನು ಬಾಯ್ ಸಾಂಗ್ ಏನಾಗ ಈ ವಿಡಿಯೋ ಕಡುಪುರ ಬಂದಿನ ನೆನಪಾಂಡು ಹೌದೇ ಓ ಅವ್ವ ಬಾನಿನಲ್ಲಿ ಮೂಡಿ ಬಂದ ಚಂದಮಾಮ ಕತ್ತ
ಕತ್ತಲಲ್ಲಿ ಜಾರಿ ಹೋದ ಚಂದಮಾಮ, ಕತ್ತಲಲ್ಲಿ ಜಾರಿ ಹೋದ ಚಂದಮಾಮ. ವಾ ಹಾ ಅವೇ ಕೇಂದಿತ್ತದೆ ಬೋಡಿತ್ತು ನಿಂಕವು ಅವು ಬಾಳಿನಲ್ಲಿ ಅವು ಇತ್ತೇಂಡು ತಿತ್ತುಂದೆ ವೀಡಿಯೋ ಮಾತಾ ನೆಟ್ ದಾದಾ ತಂದು ಗೊತ್ತಿச்சு ಫುಲ್ ಹ್ಯಾಂಗ್ ಅದು పోతుంది ದಾದಲಾವಡು ಒಂದು ಸೆಟ್ಟೆ ಹಿಂಗೆ ಮೊಬೈಲ್ ದೆಪ್ಪೊಡು ಬಂದು ಭಾರಿ ಆಸೆ ಇಡಲೆ ಆಂಡ ಇಂಚ ಆಂಡ ತಾಯ್ಚಿ ನಾನು ಮೊಬೈಲ್ ತೆತ್ತೊಂದಿದ್ದೆ ದೀತು ಏನು ಇಂಚ ಕಾಲ್ ಮನ್ಪೆರೆ ನೆಟ್ ಬೋಲ ದೀತು ನೆಟ್ ಖಾಲಿ ವೀಡಿಯೋ ಫೋಟೋ ಮನ್ಪೆರೆ ಬಾಕಿ ತಂದು ಚಟ್ಟ ಬೋಡಿತೀನಿ ಸ್ಟೋರೇಜ್ ಇತ್ತೀರ ಸೆಂಡ್ ಮಲ್ಪೆ ಮಲ್ಪು ಗೂಡು ನಾವೆಲ್ಲ ಬೇರೆ ಶೋಭಾ ಪೋಯಿನಾತ ಕೂಡ ಯಾನಲ್ಲೇನು ಬೇಲೆ ದೆಪ್ಪೆ ಶೋಭಾ ಯಾನಿ ನಾನು ಬೇಲೆ ದೆಪ್ಪೆ ನೀವು ಬರ್ಚಿ ಯಾನಲ್ಲೇನು ದೀಪುಜಿದೆ ಹಚ್ಚು ಹಿಂಗೆ ಬರ್ಚ ಅಲ್ಲಿ ಇಂಚ ಮಾತ್ರ ದಪ್ಪದ ಬೋಪು ನಾನು ಹಿಂಗೆ ಅಲ್ಲಿ ಬರ್ಚಿ ಅಚ್ಚಿ ಈ ಸೇರ್ವನಾ ಇವ್ಲನಾ ಉಪ್ಪು ನಾಡು ಉಪ್ಪು ಅಲ್ಲಿ ಬರ್ಚಿ ಆ ಗಡಿಗೆ ಕಲ್ಗೆ ಗೋರು ಬಲ್ಪುನು ತೂದು ಬರ್ಪೆ ಉಂಡ ಅಂದಕ್ಕೆ ಬುಕ್ಕ ನೆನಪಪ್ಪುಜಿ ತೂದು ಬಲ ಗೋಪಾಲ ಕೇಳು ಯಾರ ಕೇಳು ಯಾನಿಜ್ಜಿ ದಾಯ ಉಪ್ಪುದೇ ಶೋಭನ ಭಗತೆ ಬಂದು ಬಂದಾಗಿದೆ ಮನೆ ಬಂದು ಬಲ್ಲಾಕೆ ಒಂದು ತೆನ್ನು ನೀಡು ಮನಸ್ಸಾಗಿದೆ ಗಂಟೆ ಒರ್ಮ 15 ಮಾಯಿನಿ ಈಜಿನ ಲೈವ್ ಎಂಡ್ ಮಂದ್ವೆ ಉಂಟು ಬರ್ಪೆ ಲೈಟ್ ತೆಕ್ಕದು ಬರ್ಪೆ ಅಲ್ಪದ ಮುಂಜಿ ಲೈಟ್ ಅವಳೊಂದು ಲೈಟ್ ಉಂಟು ಲೈಟ್ ತೆಕ್ಕದು ಬರ್ಪೆ ಫೋನಲ್ಲಿ ಇರ್ತಾರೆ ನಿಮಗೆ ಎಷ್ಟು ಗಂಟೆಗೆ ಹೋಗ್ಲಿಕ್ಕೆ ನಿಮಗೆ ಎಷ್ಟು ಗಂಟೆಗೆ ಹೋಗ್ಲಿಕ್ಕೆ ಬೆಳಿಗ್ಗೆ ಎಷ್ಟು ಗಂಟೆಗೆ ಹೋಗ್ಲಿಕ್ಕೆ ನಾಳೆ ಬೆಳಿಗ್ಗೆ ಆಪರೇಷನ್ಗೆ ಹೌದು ಬಟ್ಟೆ ಎಲ್ಲ ಕೊಟ್ಟಿದ್ದಾರಲ್ಲ ಅದೇ 6:30 7:30 ಇರುತ್ತದೆ ಬೆಳಿಗ್ಗೆ ಎದ್ದು ಸ್ನಾನ ಮಾಡಿ 2 ಜಾಟೆ ಕಟ್ಟಬೇಕು 2 ಜಡೆ ಕಟ್ಟಿ ಆ ಡ್ರೆಸ್ ಹಾಕೊಂಡ್ಬರ್ಬೇಕು ಮೇಕ್ ಮೀಳು ಈಗ ಸ್ನಾನ ಮಾಡಿದ್ರಂತೆ ಹೇಳೋದು ತಲೆಗೆ ಸ್ನಾನ ಮಾಡಿದ್ರು ಅದು ನಾಳೆ ತಲೆ ಎಲ್ಲ ಹೇಳ್ತಾರೆ ಅವ್ರು ಎಷ್ಟು ಗಂಟೆಗೆ ಅಂತ ಹೇಳಿ ಹೌದು ಅಲ್ಲಿ ಒಬ್ಬ ಬೊಬ್ಬೆ ಆಗ್ತಿದ್ದಾನೆ ಅಲ್ಲಿ ಒಬ್ಬ ಬೊಬ್ಬೆ ಆಗ್ತಿದ್ದಾನಲ್ಲ ಅವನು ಮೇಲಿಂದ ಕೆಳಗೆ ಬಿದ್ದದಂತೆ 9 ಮಾಲ್ಗಿಂದ ಅದು ಮೊನ್ನೆ ಬಿದ್ದಿದ್ದಾನೆ ಇದೆಲ್ಲ ಮೂತಿ ಎಲ್ಲ ಒಡೆದೋಗಿ ಬಿಟ್ಟಿದೆ ಇದು ಮುಖ ಎಲ್ಲ ಒಡೆದೋಗಿದೆ ಕೈಕಾಲೆಲ್ಲ ಗಾಯ ಆಗಿದೆ ಅದು ಚೂರು ಮುಟ್ಟಿದೆ ಅಲ್ಲೋದವನು ಕೂಗ್ತಾನೆ ಏನಿಲ್ಲ ಕೈಕಾಲೆಲ್ಲ ಒಡೆದೋಗಿ ಮುಖ ಎಲ್ಲ ಜಜ್ಜೋಗಿದೆ ಅವನು ಡಾಕ್ಟ್ರ್ ಒಂದು ಮಾಡ್ತಾರಲ್ಲ ಆಗ
ಗೊಬ್ಬೆ ಹಾಕೋದು ಅಲ್ಲಿ ಹೋದ್ರೆ ಭಯ ಆಗ್ತದೆ. ಅವನು ಹಿಡಿದು ಕಟ್ಟಿ ಹಾಕಿದ್ದಾರೆ ಅಲ್ಲಿ ಗೊಬ್ಬ ಅಲ್ಲಿ ಕೇಳ್ತದಲ್ಲ ಬೊಬ್ಬೆ ಹಾಕೋದು ಅವನು. ಬೇಕುಂಟಲ್ಲ ಕೆಲಸ ಮಾಡೋ ಬಿದ್ದಿದಂತೆ. ಏನಿಜ್ಜಿ ಸೆಂಡ್ ಆಪುಂಡ ತೂಕ ಹೌದೇ ಅರ್ಜುನನ ಹೊರಲ್ಲಿ ಮಗ ಆಯ್ ಪೋಯ್ನತೆ ಮಕ್ಳಿಗೆ ಪದ್ಯ ಫೋನ್ ಇಲ್ಲ ಇಲ್ಲ ಮೊಗಲಿಗೆ ಪದ್ಯ ದಾನೆ ಪದ್ಯ ಬಂಡ ಆಪುಜ ದಿಕ್ಕದಾನಿ ಒಲ್ತಾ ಬೂದಿನೇ ಏರು ಅಚ್ಚು ನೀರು ಕಂಡ್ರೆ ಪೊಪ್ಪತ್ತೆ ಲಾಸ್ಟ್ ಗಂಜಿಡು ಆಯ್ ಒಂಜಿ ಕಲ್ಕು ಇದೆ ಅಚ್ಚು ಮುರಾಣಿ ನಿಂಚು ಒಂದಿಲ್ಲ ಒಂಜಿ ಕಲ್ಕುವೇ ಅಮ್ಮ ಅಮ್ಮ ಬಂದು ಮೋನೆ ಪೂರ ಗುದುದು ಪೋದು ಮೋನೆ ಸ್ಟಿಚ್ಚಿ ಮಂಡೆ ಸ್ಟಿಚ್ಚಿ ರೆಡ್ ಕೈ ಸ್ಟಿಚ್ಚಿ ತಿಗದ ಸ್ಟಿಚ್ಚಿ ಸೊಂಟ ಬೇನೆ ಕಾರ್ ಬೇ ಫುಲ್ಲು ಪೊಡಿ ಪೊಡಿ ಅದ ಸ್ಟಿಚ್ ಬಾರ್ ದೀತೆರೋಲು ಆ ಜೊತೆ ತುಲ್ಲು ಬಾ ಒಂದು ಏಜ್ ಆತನ ಮಾತ್ರ ಬೇರೆ ಏಜ್ ಬಂದು ಮಸ್ತ್ ಜವಾನ್ ಇಲ್ಲತ್ತು ಜವಾನೇನೆ ಮಸ್ತ್ ಏಜ್ ಆಗ್ತದೆ ಬಾ ತುಯರ ಪೂಜಾಯನು ಗೋಲ್ ಅಲ್ಲ ಕಲ್ಕುನೆ ಬಾ ದೊಡ್ಡ ಶೋಭಾ ಒಂಜಿ ಪದ್ಯ ಬನ್ನ ಮಗ ಆಲ್ಬಮ್ ಪನ್ನಿ ಪದ್ಯನೆಗೆ ಪದ್ಯ ಬಂಡದಾನೆ ಆ ಪೂಜಾ ಈ ಪದ್ಯ ಬನ್ನಿ ಏತು ಜನ ಬರ್ಪಿರ್ತಿಲ್ಲ ಯಾನಿಕ್ ಸೌಂಡ್ ಕೇನ್ ಪವಾಡ ಒಂಚೂರು ಉಂಟು. ನಾನು ಫೋನ್ ಎಪ್ಪ ಹೋಯ್ತು ಬಂದ ನೋಡ್ಕೊಂಡು ಅಪರ ಬಂಡ್ಲೆ ಊಟ ಮೆನಿಕ್ ಅಪರ ಬೇಂಡ ಅವ್ನು ನೋಡ್ಕೊಂಬತ್ತು ಜಾಬ್ ವರ್ಕ್ ಬಂಡಿ ಅದು ಊಡೆ ಬೆಂಡು ಪದ್ಯ ಪನ್ನ ಶೋಭಾ ಮೇಘ ದದ್ದೆ ದಾದಾತೀನಿ ಉಂತು ಯಾನಿಕ್ಕೆ ನೀರು ಪರ್ರೆ ಪೋಪೇನ ಪದ್ಯ ಬನ್ನು ಬೂರ್ಚಿ ಹೆಂಗೆ ನೋಟಿಫಿಕೇಶನ್ ಹೋಯ್ತಾ ಆಪುಜಿ ಪುಜಿಕೆ ಅಂದರೆ ಮೆಂಬರ್ ಬರ್ತೀರ ಹಾಯ್ ಮೆಂಬರ್ ಹೋಲಿತಾರೆ ಎಂಚೊಲ್ಲಾರು ಸೌಖ್ಯತೆ ಮೂರು ತೂಪೆ ಕೇಳದು ನೀರು ಗಂಟೆ ನೆನ್ಪು ನೀರು ಬಿಸಿ ಬರ್ತಾರ ಅಲ್ಲಿ ಅದು ಎಂತಾಗಿದೆ ಎಂತಾಗಿದೆ ಎಲ್ಲಿ ಇಲ್ಲಿಂದ ಇಲ್ಲಿಂದಲ್ಲ ಕೆಲಸ ಮಾಡೋದು ಅದು ಮುಖ ಎಲ್ಲ ನೋಡ್ಲಿಕ್ಕೆ ಆಗೋದಿಲ್ಲ ಪಾಪ ಬಾ ಅಂಚ ಏರ ನರಕ ಬರ್ಪಾರ ಬಲ್ಲಿ ಅಂದಿಯೇ ಪಾಪ ಮಿತ್ತಿರು ಮೂರ್ರೆ ಬೂಲ್ದೆ ಓರಿದಿಂದ ಮಾರ್ರೆ ಜೀ ಉಳ್ಳೆ ಓಕೆ ಒಬ್ಬೋ ಅವೇ ಕಲ್ಕೊಂಡು ಅವೇ ಕಲ್ಕೊಂಡು ತೂವರ ಪೂಜಿದೆವು ಬಾ ಇಡಕ್ಕೇರುಡು ಓ ದಾದಿ ಅದು ಜನ ಅವು ದಾದಿ ಗೊತ್ತಿರ ಮೆಂಬರ್ ಒರ್ಮನೆ ಮಾಲಿಗೆ ಬೇಲೆ ಮಂತಂದು ಇತ್ತಿನಿಗೆ ಆ ಜನ ಒರ್ಮನೆ ಮಾಲಿಗೆ ಬೇಲೆ ಮಂತದ್ದು ತಿರ್ತು ಬೂರ್ದಿನ ಅಂಜು ಮಂಡೆ ಮೋನೆ ಕೈ ಕಾಲು ಪೂರ ಫ್ರ್ಯಾಚ್ ಗೊತ್ತಂಡೆ ಅಂಜು ನಾನು ಅಡಪರಾಪ್ ನಿಜ ಗೊತ್ತಿಜ್ಜಿ ಮೂಕು ಪೈಪಾಡನ್ನುಲ್ಲೇರು ಅವು ಇಜ್ಜಿನೆಲ್ಲ ಕಲ್ಕುನೆ ಬೇನೆ ಡಾಕ್ಟರ್ ಬತ್ತು ಮುಟ್ಟರೆ ಪೂಜಿ ಕಲ್ಕುನು ಯಬ್ಬಾ ಎಂಕ ನೀರು ಕಂಡ್ರೆ ಪೋಪೆ ಹೊರರ ಮೂಲಕ್ಕೇನು ಕಲ್ಕುನ ಐತೆ ಮಕ್ಕಳಿಗೇನಿರು ತುದು ಬರ್ತಾನ ಅಂದು ಮಗಲಡ್ಡು ಮೂಕು ಪೈಪ್ ಇಟ್ಟುಳ್ಳಾರು അങ്ങനെ അത് തിന്നതാവില്ലേ അത് നോക്കുമ്പോൾ ബേജാറാണ് ഇല്ല പൈപ്പ് ഇട്ടില്ലെങ്കിൽ മുമ്പ് ഇട്ടാവും
ಡಾಕ್ಟ್ರ್ ಪೋಯಿ ಹಿಂಗೆ ಎಂದ್ರೆ ಮಂದೆಲ್ಲ ಸ್ಟಿಚ್ ಗಿಲ್ಕೊಂಬತ್ತಿಗೆಲ್ಲ ಬೊಬ್ಬಿಟ್ರ ಫುಲ್ಲುಂಡು ಮೋತಲು ಕೈಲಿ ಎಲ್ಲ ಒಲಿಂಬು ಒಲಿಂಬು ಫ್ಲೋರ್ಲು ಬೂಂದ್ರಲ್ಲ ಇಲ್ಲ ಅವಡು ಚೆನ್ನ ಒಲಿಂಬು ಸೊರ ಹಾಕೊಂಬತ್ತು ಅವಡೆ ಬೂಂದ್ರು ಅವು ಆತನ ಮಂಪನಾಗ ಬದುಕ್ಯಾರ ಬೆಲ್ಲಿ ಆಯ್ತಾ ಆತ ನರಕ ದೇವಿ ಹೊರನೆ ಕೊನೋಡು ಹಂಚಿ ಆ ಬೂರ್ನೆ ಬೆಟ್ಟಿದ್ದು ಬದುಕದು ಓರಿದ್ದು ಬೇನೆ ತಿನ್ಪುಣಿಯರೇ ಹುಲಿ ಸಾಕುಂಟು ಆದ್ರೆ ಒಂದು ನೋವಲ್ಲಿ ಅನ್ಭವಿಸೋದು ನೋಡಿದ್ರೆ ಯಾರಿಗೆ ಬೇಕು ಏನು ಬಡೇನಾ ತುಂಬ ಅಲ್ಲ ತುಂಬ ಸೋಪ್ ಹಾಕಿ ಹೀಗೆ ಮಾಡಿ ಗುಜು ಗುಜು ಅಂತ ಅದು ಗುಜು ಗುಜು ಅದು ಸೋಪ್ ಮಾಡಿ ಅದು ಈಗ ಹೀಗೆ ತೆಗೆದ್ರೆ ಸೋಪ್ ಬಳೆ ಬರ್ತದೆ. ಓದುಗ ಅಂದಜ್ಜಿ ದೇವೇರು ಅಂಚ ಏರಿನ ನರಕ ಬರ್ಪ ಅಂದು ಪೂರ ಪೋತು ಒರ್ಮನೆ ಮಾಲಿಗೆ ಇರ್ದು ಬೇಲೆಗೆ ಪೋತಿನಾಯಿಗೆ ಒರ್ಮನೆ ಮಾಲಿ ಇರ್ದು ಮಾಲಿಗೆ ಇರ್ದು ಬೂರ್ದು ಬದುಕಿ ದಿನ ಮಲ್ಲಾಯ ಬೋ ಕಲ್ಕುನು ಅಂದಚ್ಚು ಓದ ಅದೇ ಆದಿಪ್ಪುನು ಆ ಜನಕ್ಕೆ ಮಿತ್ತೆ ತಿತ್ತು ಬೂರ್ದಿನಿಯೇ ಮೆಂಬರ್ ಈಗ ಆಯ್ ಕಲ್ಕುನು ಅಂಚೆಲ್ಲ ಬೇನೆದ ಮೋನೆ ಫುಲ್ ಫ್ರ್ಯಾಕ್ಚರ್ ದಾಲೆಜ್ಜಿ ಫುಲ್ಲು ಸ್ಕೆಚ್ಗೆ ಮೋನೆ ಇಡೀ ನಿನ್ನ ಇಡೀ ಮೋನೆ ದಾಲೆಜ್ಜಿ ಫುಲ್ ಬ್ಯಾಂಡೇಜ್ ಬಾರ್ದಿರು ತರಕೆ ಬಾರ್ದಿರು ಆಯ್ನ ಕಾರು ಬಂಜಿಗೆ ಪೂರ ಬಾರ್ದಿರು ಗೊತ್ತ ಲೈಫ್ ಏಪಲ ಮಸ್ತ್ ಬ್ಯುಸಿ ಇಪ್ಪೋಡು ಓ ಟೆನ್ಷನ್ಲ ಇಪ್ಪುಜಿ ಅಂದ ಶೋಭಾ ಕರೆಕ್ಟ್ ಸೂಪರ್ ಮೆಂಬರ್ಸ್ ಥ್ಯಾಂಕ್ ಯು ಅವೇ ಏರಿ ಪೊಕ್ಕಡೆ ಸುಂತು ಹಾಂ ಏರು ಪೊಕ್ಕಡೆ ನಮ್ಮೊಂದು ಇಪ್ಪುಡ್ಚೋಕೆ ಇಜ್ಜಿಯ ಶೋಭಾ ಹಾಂ ಡ್ರೈವರಾ ದಾದಿ ಛೇ ಓ ದೇವರೇ ಛೇ ಅಂದಿ ಯಾ ನೀರು ಕಂಡ್ರೆ ಪೋಪೈತೆ ಕಲ್ಕನಗನಿ ಇಂಕ ಜನ ತುಳು ಮರಂಕನ ಜೀವ ತೊಂದರೆ ಗೊತ್ತುಂಡೆ ದಾಲ ತಿಂಡ್ರೆಲ್ಲ ಬಾಯಿ ಅಂಗಾರೆ ಬಿಡ್ಪುಜಿ ಗೊತ್ತುಂಡೆ ಶೇ ಒಂಜಿ ಕಾಯಿ ಮುಟ್ಟರಾಪು ಜಾಜ ಅಂತ ಅಂಚ ಉಂಡು ಹೊರಪಿದ್ದೆ ಬಲ ಮಗ ಇಂಕ ಬೇಜಾರಾಪುಂಡು ಶೇ ಅಂಚ ಪಗೆಮಾನಿಗಿಲ್ಲ ಬೇರೆ ಬಲ್ಲಿ ಮಾರ್ರೆ ನಿಜ ಪಗೆಮಾನಿ ಇತ್ತಿಂಡಲ್ಲ ಕುಲು ನಮ್ಮ ಬಿರಿಯಾನಿ ತೂಡಿಗೆ ಗೊತ್ತಂಡೆ ಅಂಚೆ ಏಪಲ ಯಾರ ಬಲ್ಲಿ ಇದು ವ್ಯಾರಿ ಭಾಷೆ ಪಾತಿರ್ ಮಾರ್ರೆ ಭಯಂಕರ ಎಂಕುಲು ಎಲ್ಲೆರ್ ದಿಂಚಲು ಒಟ್ಟಿಗೆ ಇತ್ತೀನಿ ಅಂಚ ನಕಲೊಟ್ಟು ಪಾತಿರ್ ಶಾಲೆ ಬಂತ ಪೋನಾಗ ಅಕಲೊಟ್ಟು ಪಾತಿರ್ ಯಾನ್ ಅಕಲ ಪೂರ ಪಾತಿರ್ವೆ ಹೆಂಗೆ ತಿಕ್ಕು ನಗುಲು ಅಂಚಿನ ಪಾತಿರ್ ನನ್ನೆ ಪೂರ ಹೋಲ್ಕೊಂಡಲ್ಲ ಇಕ್ಕಲ ನಡುಟೆ ಅಕಲ ನಡುಟೇ ಇತ್ತೀನಿಗೆ ಅಂದು ತಿನ್ನೊಂದು ಬತ್ತಂದ ಅಕ ನಡುಟೇ ಇತ್ತೀನಿ ಇಲ್ಲ ಮತ್ತ ಪೋಂದು ಆಂಡೆಲ್ಲ ಕಲ್ತೊಂದಿರತ್ತ ಕಲ್ತದೆ ಎನ್ನ ಮಂಡೆ ಆಲಾಂಡು ಯಾನ್ ಎಲ್ಲ ಬರ್ಬೆ ಮಗ ಮಂಡೆ ಬಿಂಗಿರಿ ಆಂಡು ಅಂದದೆ ಏನ್ ಕುಲಿ ನಮ್ಮನೆ ಪಾತಿರ್ವ ಆ ಜನ ಅಲ್ಪ ಆ ಸ್ಟಿಚ್ ಎತ್ತು ಒಂಜಿ ಅಣ್ಣನ ಕುಲು ಬೈದಿರು ಪಂಡ ಅವು ಒಂದು ಮಂಪನಕುಲು ಅರೆಗೆ ಮೂಕು ಪೈಪಾಡೊಂದುಲ್ಲೇರು ಅಪ್ಪ ಪಕ್ಕ ಪೈಪಾಡ್ನ ಕರೆನು ಆ ಪತ್ವೆರತ ಬೇನೆ ಆಪಿನಿ ಫುಲ್ ಸ್ಕ್ರ್ಯಾಚ್ ಸೂಪರ್ ಥ್ಯಾಂಕ್ ಯು ಮಸ್ತ್ ಸ್ಕ್ಯಾಚ್ ಆಗ್ತದೆ ಏನ್ ಹಂಚ್ಬೋದು ಮೋನೆ ತುಕ್ಕ ಬಂದ ಬಗ್ಗೆ ಕನ್ನಡ ವೇ ಬರ್ಬೋದು ಎಂಕು ತುಯರ್ ಹಾಕ್ಬೋದು ಆರು ಕಲ್ಕು ರಾತ್ರಿಗೆ ನಡಿರು ಬರೋ ಕಲ್ಕು ಇರು ಅದೇ ರಾತ್ರಿಗೆ ನಿದ್ರದ ಮಾತ್ರ ಪಾರ್ದು ಕುರ್ಪುನ್ಗೆ ಬೇನೆ ಉಂಡತ ಐಕ್ ಅಂಡ್ ಒಂಜೊಂಜಿ ಆಸ್ಪತ್ರೆಯಲ್ಲಿ ಏನು ಆಜಂತನ್ನೇ ಪನ್ಪುನತ್ತು ಕುಡೊಂಜಿಲ ಪೇಷಂಟ್ ನೆಟ್ಟೆ ಬರ್ಪೇರು ಬರಿಟೆ ನೆಟ್ಟು ಕಾರ್ದ ಬೇನೆದ ಅಪ್ಪೊಂಜ ಡಿಸ್ಚಾರ್ಜ್ ಆದ್ದು ಪೋಂಡು
ಬಾ ಅವಳ ಅಂಚೆನೆ ಇಂಕು ತುಯರಾದ ಕಾರ್ಬೆ ನಡತಂದು ಇಮೇಟ್ ಕೆಕ್ಕಿಲು ಹೊಟ್ಟೆ ಮಂತಿದೆ ಅಲ್ಲೆಲ್ಲ ಇಂಕ್ಲಿಗೆ ಎಂಕಿತ್ತೆ ಜೋಳ ರೊಟ್ಟಿ ಕೊರ್ಂಡತ ಅವು ಅಲ್ಪ ಅಂದು ಎಂಕ್ ಅರೆಗೆಲ್ಲ ಕೈ ಆಪ್ರೇಷನ್ ವೆರಿ ನೈಸ್ ಅವು ಇಪ್ಪ ಅವು ಒರ್ಮನೆ ಮಾಲಿಗೆ ಇರ್ದು ತಿರ್ತು ಬಿಡ್ದಿನ್ಗೆ ಬೇಲೆ ಎತ್ತಿಜಿಗೆ ದನಿನ ಬೇಲೆ ಪೋಪನಾಗೆ ಒಂಜಿ ದಿನಕ್ಕೆ ಪೋತಿನ್ಗೆ ಬಿಲ್ಡಿಂಗ್ ಒರ್ಮನ ಮಾಲಿಗೆ ಇರ್ದು ಜಾರ್ದು ಬಿಡ್ದಿನ್ಗೆ ಒಲ್ಪಂದು ಗೊತ್ತಜಿ ಜಾರ್ದು ಬಿಡ್ತೀನಿ ಯಾನ್ ಮಂಜಲ್ ಮಂಜಲ್ ತೋಜಿನ ಐಕೆ ಮಂಜಲ್ ಬಾರ್ದಿನಿ ಮಂಜಲ್ ತೋಜುಡು ಬಂದೇ ಮಂಜಲ್ ಬಂದು ಕಿತ್ತ ಪುರ್ಸತ್ತಾಯಿನಿ ಇನಿ ಅತ್ತ ಇನಿ ಬೂರ್ದಿನ ಹತ್ತು ಈ ಮೆಂಬರ್ ಅವು ಬೂರ್ದು ಎಂಕಲ್ ಬನ್ನಗ ನಿತ್ಯ ಗಂಟೆ 32 ಹಾಂ ಬೂರ್ದಿನಿ ಎಂಕುಲು ಬನ್ನಗನೆ ಎಂಕುಲು ಬತ್ತತೆ ಅಮ್ಮಗ ಆಪ್ರೇಷನ್ಗೆ ಏನು ಉದರದನಿ ಬತ್ತೈತೆ ಆನೇ ಇತ್ತು ಆಂಡ ಇನಿ ಮುಟ್ಟಲ್ಲ ಅವು ಸರಿಯೇ ಆತಿಜಿ ಅಂಚೆನೆ ಉಂಡು ಅಂಚೆನೆ ಉಂಡು ಆನ ಮರಂಕನೆ ಜೆಪ್ಪುನು ಮಂಡೆ ಪೂರ ಬ್ಯಾಂಡೇಜ್ ಬರ್ದೇರಿ ಇರ್ನ ಮೋನೆ ಇಡೀ ಅರ್ಧ ಸ್ಕ್ರಾಪ್ ನಪ್ಪೆ ಆತಂಡಿ ಮಂಡೆ ಚಟ್ಟೆ ಆತಂಡು ಒಂದು ಸೈಡ್ ಮೋನೆ ಬೊಲ್ದು ತೋಜುಂಡು ಮೀನು ಮಂಜಲ್ ತೋಜುಂಡು ಅಂದ ಮೋನೆ ಬೊಲ್ದುದಾರೆ ಆನ್ ಬೊಲ್ದೆ ಅಂದೆ ಆಂಡಲ್ಲ ಕಮ್ಮಿ ಆಯ್ತು ಜನರ ಇಜ್ಜಿ ಮೋನೆ ಚಟ್ಟೆ ಆಯ್ತು ನಮ್ಮ ಒಂದು ಸೈಡ್ ವೀರಿ ಎನ್ನಲೆ ಮೆಂಬರ್ ಮಿತ್ತರ್ದು ಒರ್ಮನೆ ಮಾಲಿಗೆ ಒರ್ಮನೆರ್ದು ನೆಲಕ್ಕೆ ಬೂರ್ನಾಗ ಆ ಮಿತ್ತರ್ದು ಬೂರ್ನ ಬತ್ತದು ನೆಲಕ್ಕೆ ಬೂರ್ನಾಗ ಎಂಚ ಹಾವು ಅವು ಮೋನೆ ಎಂಚ ಒಪ್ಪಿಯೇ ದಾದಾಯಿನಿ ಮಿತ್ತದ್ದು ಬೂರ್ನಿಗೆ ಒರ್ಮನೆ ಮಾಲಿಗೆ ಎಂಕಲ್ ಆಮೆತ ಬೆಟ್ಟದ ಆಂಜೋ ಕಲ್ಕುನಿಯ ಶೇ ಅವು ಬದುಕುನದಾಲ ಪನ್ನೊಂದು ಇಜ್ಜಿ ಬದುಕೇರು ಬಂಡ ಬಂಜಿಗೆ ಫುಡ್ ಕೊಡ್ಪೇರು ಅವು ಏರದಾದನ ಅಮ್ಮ ನಂದು ಡಾಕ್ಟರ್ನಾಗ್ಲು ಬಿಡ್ಪುನಾಗ ಅವು ಅಂಜು ಹೆಂಗೆ ಸತ್ಯ ಹೆಂಗೆ ಕಣ್ಣು ನೀರು ಬಡ್ಪನ್ನಾಗ ದಾದ ಗೊತ್ತುಂಡ ಪನ್ಪುನು ಅಮ್ಮ ಅಮ್ಮ ಅದೇ ಬನ್ಪಿನ ತಂದೆ ಬೇತೆ ಬಾಯಿಡು ಬರ್ಪುನೆ ಇಜ್ಜಿ ಅಮ್ಮ ಓ ಅಮ್ಮ ಲೆಪ್ಪುನೆ ಬಾ ಹೆಂಗ ಕೇನಾಗ ಬಂಜಿಲಿ ಇತ್ತಿನ ಪೂರವರ ನಿಮ್ಮೆಲ್ಲ ಅಪ್ಪನ ಹೆಂಗ ದೇವಿ ದಾಯಿ ಗಂಚ ಮಂತ ತಿತ್ತೀರ ಏನಂದು ಏನೈ ಒರ್ಮನೆ ಮಾಲಿಗೆದ್ದು ಬೂರ್ದು ಬದುಕಿದ್ನ ಮಲ್ಲ ಅಂದು ಮಾರ ಶೇ ಅವೊಂಜಿ ಪೊಂಜು ಅಪ್ಪೆನ ಬುಡಿದೆ ಗೊತ್ತಿಜಿ ಕೈತಲೇ ಉಂತುದುಂಡು ಏರಿಯೇ ಒಲ್ಪದಾಯ ಗೊತ್ತಿಜಿ ಕಿಶೋರು ಮುಳ್ಳು ಅಡ್ಮಿಂಟ್ ಆತೇರು ಯಾನ್ ಯಾಪ ನೀರು ಕಾರ್ನೆಗಳ ಪೋನಾಗುಂಡತ ಯಾನ್ ಐಕ್ ಸೌಂಡ್ ಕೇನೊಂದುಂಡತ ಮಕ್ಳಿಗೆ ತೂಕ ಬಂದು ಪೋಯಿನಿ ನಾನು ಶೇ ಏಪ ಬೂರ್ನಿ ಅವಳಿ ಮೂಲು ಬುರ್ದಿನ ಹತ್ತು ಊರ್ದಕುಲೆ ಅದು ಪುಡು ಅಂಚ ಊರ್ದಕಲ್ಲ ಕೊಲ್ಲೇರು ಬೇಲೆ ಮಿತ್ತಕ್ಕೆ ಹೋತೀನಿ ಒರ್ಮನ ಆಯನ ಶನಿ ಆಯ್ ಬೇತ ಬೇಲೆ ಪೋಪಿನ ಆಯಗೆ ಆಯ್ ನಿಜವಲ್ಲ ಆಯ ಮಿತ್ತಿರ್ತಿಟ್ಟು ಬೂರ್ದಿರಿ ಪಟ್ಟ ಆಯಗುಂಡತ ಆಯನ ನನಲ ದೇವೇರು ಮಿತ್ತು ಕೊನೆ ಆಯಗ ಮರಣ ಬರ್ತಿಜೇರ ಅಂದ ಔಷಧ ನನಲ ಉಂಡು ನನ್ನ ಬೂರ್ದು ಹುಷಾರಾಯಡ ನಿಜವಾದ್ಲ ಗ್ರೇಟ್ ಆಯ್ ಬದುಕದು ಒರಿ ಏನುಂಡತ ನಿಜವಾದ್ಲ ಗ್ರೇಟ್ ಅಂಡ ಬದುಕು ನಂಬಿಕೆ ಉಂಟು ದಯ ಬಣ್ಣ ಕಾರ್ ಮಾತು ಅಂಚಿಂಚಿ ಪಂದವೆ ಬಂಜಿಗೆ ಒಂದು ಕೊರ್ನಾಗ ಮನಿ ಪೂಜೆ ತಿನ್ಪೆ ಮಾತ್ರೆ ಪಾಡುವೇರು ಡಾಕ್ಟ್ರಾಗಲು ಮರ್ದು ಕೊರ್ಪೇರು ಒಂದು ಪೂರ ಅಡ್ಡೆ ತೂಪೇರು ಸುತ್ತಮುತ್ತ ಡಾಕ್ಟ್ರಲ್ಲೇರು ಹತ್ತು ಸುಸೈಡ್ ಹತ್ತು ಬೇಲೆ ಪೋತಿನ ಆಚು ಬೇಲೆ ಪೋತಿನ ಶೋಭಾ ಅವು ಪಂಡೇರಲ್ಪ ಬೇಲೆಗೆ ದನಿ ಒಂಜಿ ಕಡೆಕ್ಲೇ ಇದ್ದೀನಿ ಆನೆ ಬೇಲೆ ಇಜ್ಜಿ ಬಂಡದ್ದು ಏರಲ್ಲಿ ಎತ್ತೆರೆ ಬಂಡದ್ದು ಆ ಬೇಲೆ ಪೋತೀನಿ ಅಯ್ಯ ಓಲ ದೇವರ ಆತೇಟೆ ನಿಕ್ಕ ಅವಳು ಆಯಗ ಅವಳು ಮಲ್ಲ ಆಪಿನ ಎತ್ತಿನ ಅಂದ ಅದು ನಾವು ಮಲ್ಲಡಾಯನ ಎಲ್ಲಿಡಾಯನ ಗೊತ್ತಿಜ್ಜಿ ಅಂಡ್ ಅವು ಲಾಸ್ಟೇ ಮಲ್ಲನೆ ಮಾರ್ಲ ಎಲ್ಲಿ ಓಲ ಇಜ್ಜಿ ಆಯ ಕಲ್ಕನಾಗ ಒಂಜಿ ಆಯ ಅಂಚ ಕಲ್ಕನಾಗ ಎಂಕ್ ಬೇನೆ ಆಪುಂಡು ಎಂಕ್ ಮಂಡೆ ಪುರ ಕೈ ಪುರ ಬೇನೆ ಆಪುಂಡು ಎಂಚೆಪ್ಪು ಆ ಬೇನೆ ಅವೇನು ತೂಪುನಾಗದ್ದು ಆಯ ಕಲ್ಕನಾಗ ಆಯಗ ಬೇನೆ ಆಪುಂಡು ಇಜ್ಜ ಗೊತ್ತಿಜ್ಜಿ ಆಯ ಕಲ್ಕನಾಗ ಹೆಂಗೆ ಬೇನೆ ಆಪುಂಡು ಮಾತ್ರ ಬೊಕ್ಕ ರಾತ್ರಿ ಇಜ್ಜಿ ನಿದ್ರದ ಮಾತ್ರೆ ಕೊರ್ಪೇರ ಅಂದ್ ಬೇನೆ ಸೈಸೊಂಡ್ರೆ ಬೆಡ್ ಪೇನ್ ಪೂರ ಆಯ್ಗ ಜೈದಿನವಲೆಂಡು ಕೈಕಾರು ಮಾತೆ ಅನ್ಸ ಉಂಟೊಂದು ತೂತೆ ಕಾರ್ ರಡ್ಡು ಕಾರ್ ಪತ್ತನಕ ಕಾರ್ ಬಂದವೆ ಶೇ ಅಣ್ಣ ಡಾಕ್ಟ್ರನಕು ತೂಪೇರ ಸುತ್ತಮುತ್ತ ಕುಲ್ದೇರು ಕೈತಲ್ಲುಲ್ಲೇರು ದಾದ ರಪ್ಪ ಪೋಪೇರು ಮಾತ್ರ ಐಟೊಂಜಿ ಆವಲು ಹೊರಗೆ ಮುಲ್ಪ ಲಕ್ಕದು ಉಂತವೇರ ಅಂಡ ಮಂಡೆ ಪುರ ಚಟ್ಟೆ ಆತಂದೆ
ಒಂದು ಸೆನ್ನಲ್ಲಿದ್ದಿಲ್ಲಕ್ಕ ಹೊರ್ಮನೆ ಮಾಲಿಗೆ ನಮ್ಮ ರಡ್ಡು ಮಾಲಿಗೆಡೆ ಬೂರ್ನ ಬದುಕು ದೋರಿನ ಬಂಗ ನನ್ನ ಹೊರ್ಮನೆ ಮಾಲಿಗೆದ್ದು ಬೂರ್ನ ಬದುಕು ನೆಂಚಪ್ಪು ಎನ್ನ ಸ್ವಿಚ್ ಆಫ್ ಪುಂಡಕ್ಕ ಸಾರಿ ಅವೇ ಓಕೆ ಓಕೆ ಕಿಶೋರ್ ಚಾರ್ಜ್ ಇದಿಲ್ಲ ಗುಡ್ಲೆ ವಿಷಯ ಬಾತೆ ಬೇತೆ ಬಾತೆ ಬೇತೆ ಬದ್ದೆ ಬಲ್ಲೆ ಓ ಅಜ್ಜಿ ಬದ್ದೆ ಬಲ್ಲೆ ಪಾಪ ಅಜ್ಜಿ ಶಬ್ದ ಬೇಜಾರಲ್ಲ ಮಾರೆ ಓ ಅಜ್ಜಿ ಬಿಜ್ಜಿ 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 ಮಂಡೆಗೆ ಪೆಟ್ಟ ಮಂಡೆಗೆ ಆತನು ಮೋನೆ ಮಂಡೆ ಪೂರ ಗರಿದನು ಅವೆಲ್ಲ ನೀರು ಕಂಡ್ರೆ ಪೋಪೆತ ಡೀಟೇಲ್ಸ್ ಏನು ಮ್ಯಾನ್ ಏನಾದ್ರು ಬೇಕಾ ಏನು ಉಸರ್ ಮನ್ಪಡ್ ಮಾರ್ರೆ ಹಾಗೆ ಜೋಕುಲುಂಡ ಬುಡದಿಂದ ಅಪ್ಪೆ ಉಂಡ ಏರುಲಿருந்து ಗೊತ್ತು ಜೈ ಮದುವೆ ಆತಂಡ ಇಜ್ಜ ಮದುವೆ ಆದಿದ್ದು ನಾನು ಬುಡದ ಜೋಕುಲ ಗತಿದಾದ ಮದುವೆ ಆದಿತ್ತಿನ ಅಪ್ಪನ ಗತಿದಾದ ಅಪ್ಪೆ ಒಂದು ಎನ್ನು ದಿಪ್ಪು ಜಾ ನಮಗೆ ಅವು ಪೂರ ಮದುವೆ ಆದ ಗೊತ್ತು ಮಂಡೆ ಪೆಟ್ಟ ಪೂರ ಆತನು ಆಜು ಬಾಲದಲಕ್ಕ ಕಲ್ಕೊಂದು ಮಾತ್ರ ದಾದಂದು ಗೊತ್ತಿದ್ದು ಬೇನೆ ಕಲ್ಕೊಂಡು ಪಾತಿರುಜಿ ಆ ಬೇನೆಗೆ ಕಲ್ಕೊಂಡು ಬೇನೆಗೆ ಎಂಚಿ ತಿನ್ನಕ್ಲೆಗಳ ಕಲ್ಕೆರೆ ಅವು ಗುಲ್ಪೊಡೆ ಹಾಕೊಳ್ಬೇಕು ಆಲ ಪ್ರಯೋಜನ ಇಚ್ಚಿ ಶೋಭ ಪದ್ಯವನ್ ಅವು ಪೂರ ದೇವೇರ್ ನಿಚ್ಚೆ ದೇವೇರ್ ಎಂಚ ದೀಪೇರಂಚ ಚಂದ ಮಾಮನ ತುಂಡು ತಲೆ ಜೊತೆ ಬತ್ತಿ ಮಾಮಿ ಮಗಳೇ ಜಾತ್ರೆಗೆ போய் ಪಿರೌದ ಬಾಕಿಲ್ ದಿಂಗುದು ಬಲ್ಲ ಎಂಚಿನಯ್ಯ ಓ ಪದ್ಯನಾ ಓ ಪದ್ಯ ಶೋಭಾ ಮಾಮಿ ಮಗಳೇ ಜಾತ್ರೆಗೆ போய் ಪಿರೋದ ಬಾಕಿಲ್ ಬಾಕಿಲ್ ದಿಂಗುದು ಬಲಗೆ ನಿರಂಜನ್ ಒಂದು ಸಾಂಡು ಭಯಂಕರ ಇರು ಬಂಜಿಗಟ್ಟೆ ಒನಸು ಮಂತಾರೆ ದಾದೆ ಕಜಿಪು ನಿರಂಜನ್ ಎಂತ ಕರಿ ಓ ಪುಂಜು ಕಮೆಂಟ್ಸ್ ತೂಜುಜಾ ಕಮೆಂಟ್ಸ್ ತೂಯಿನಿಯಾನ್ ಮಾಮಿ ಮಗಲೆ ಜಾತ್ರೆಗೆ ವಾಯಿ ಪಿರೌಡು ಬಾಕಿಲ್ಡು ದಿಂಗದು ಬಲ ದಯ ಬರಡು ದಿಂಗದ್ಯಾನ್ ಅವು ಪದ್ಯ ಓ ಪದ್ಯಯ ಅವು ಪದ್ಯ ಗೊತ್ತಿಜ್ಜಿ ಎಂಚಿನ ಪದ್ಯವ ಅಂತೂದು ಜವು ಮಿಕ್ಸ್ ಸಾಂಬಾರು ಅಲೆ ಉಪ್ಪಡು ಸೂಪರ್ ಕಜ್ಜಿಪು ಬಾರಿ ಸೋಕಾಪು ಇನ್ನ ಇಂಚ ಪನ್ಪುನ ಈ ಪದ್ಯ ಇತ್ತೆ ಅಂದ ಒಯ್ತ ಪಿಕ್ಚರ್ದ ಪದ್ಯವನ್ ಪಿಕ್ಚರ್ದ ಬುದರ್ ಬಲ್ಲ ಡೋಟರು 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 ಬಂದರು ಡೋಟರು ಬಂದರು ಡೋಟರು ಡೋಟರು ಬಂದರು ಡೋಟರು ಬಂದರು ಅವೆಲ್ಲ ಸರಿ ಉಂಟು ಎಲ್ಲ ಸರಿ ಉಂಟು ಬಾಕಿ ಕಾಂಡೆ ಕನ್ನಡ ಸರಿ ಉಂಟು ಅವೇ ಶನಿವಾರ ಮನ್ಪು ಉಂಟು ಬರಿತಾ ಅಲ್ಪ ಸೋಲುವೆ ನಿನ್ನ ಪ್ರೀತಿಯ ಮುಂದೆ ಇರದೆ ಯಾವ ಲೆಕ್ಕನೇ ಆ ರೆಡ್ಡಲ್ಲಿ ಮಾರೆ ಸೋಲುವೆ ನಿನ್ನ ಪ್ರೀತಿಯ ಮುಂದೆ ಇರದೆ ಯಾವ ಲೆಕ್ಕನೇ ದೇವರ ಮುಂದೆ ಬಿಡುವೆ ನಾನು ಎಲ್ಲೆಲ್ಲೂ ಜನುಮ ನಿನ್ನನ್ನೇ ಜರ್ಮನಿನ್ನೇ ಡಿಸ್ಚಾರ್ಜ್ ಏ ಪಂದು ಕಂಡೀಜರ ಇಜ್ಜಿಯ ಶೋಭಾ ಎಂಕ್ ಎಲ್ಲ ಬಂದಿತ್ತೇರು ಎಲ್ಲ ತೂದು ಶನಿವಾರ ಮನ್ಪುಗ ಬಂತೇರು ತೂಡು
ಎಲ್ಲಿ ಎತ್ತಿನ ಲೂಸ್ ಆತನ್ ಮಾ ಪತನ್ ಪತನ್ ಪೋ ಎಲ್ಲ ಬೇತ ಕನಪೋಯರ ಅಂದ ಮಾರ್ರೆ ಮಿತ್ತು ಬರ್ಪುಂಡು ಲೂಸ್ ಅದ ಪಾಡು ಟೆಲಿಫೋನ್ ಗೆಲ್ಲತಿ ವೆಲ್ಕಮ್ ವೆಲ್ಕಮ್ ಅಮ್ಮ ಟಾಯ್ಲೆಟ್ ಬೆಂದ್ರು ಹೋಯಿನ್ ಅವೊಂಜಿ ನೆತ್ತೇರ್ದ ಬೂರುಂಡತ ಅವೇನು ಪತ್ತೊಂದು ನೆತ್ತೇರು ಒಚ್ಚಿ ಡಬ್ಬೆ ಕೊಡ್ತೇರು ಸೈಡ್ದ ನೆತ್ತೇರು ಹಾಲು ನೆತ್ತಾರೆ ಬಾಯರೆ ಅಂಚ ಪತ ಈರೇನ ಅಂಡಲ ಕುಲ್ಲೋಡು ಒಂಜಿ ದಿನ ಇಲ್ಲಾಗ ಕೋಲೆ ಮಾರ ಇಲ್ಲ ಬರ್ಪುಜೀರ ಎನ್ನ ಇಜ್ಜಿ ಅಮ್ಮ ಹಾಸ್ಪಿಟ್ಲ್ ಇಪ್ಪುನಾಗ ಮಿಗ್ದಿ ಇಪ್ಪುನೆ ಸಂಡೇ ಮಾರ್ನಿಂಗ್ ಒಂಜಿ ದಿನ ಯಾನು ಉಂತೀನಿ ಒಂಜಿ ಮಂತ್ ಇತ್ತೆ ಅಂದ ಶೋಭಾ ಎಂಕ್ ಇಜ್ಜಿರಿಯ ಸೆಂಡ ಆವೊಂದು ಇಜ್ಜಿ ಕರ್ಮ ಅಂದ ಎಂಕಿ ಏಲು ಇಜ್ಜಿರಿಯ ಎಂಕಿ ಯಾನೆ ಇಂಕಿತ್ತೆ ಯಾನೆ ಇಂಕ ಏರ್ಲ ಬುಡ್ಚಿ ಯಾನು ಇಂಕ ದೇವೇರ ದಾದ ದೇವೇರ್ನ ಶಕ್ತಿ ಆದಾದನ ಏನನ ಈತ್ತು ಇಡೆ ಮುಟ ಏನನ ಕಂತು ಉಂತಾದನು ನನ್ನಲ ಯಾನಲ್ಲೇ ಆಂಡ ನನ್ನ ಯಾನ್ ಏರ್ನ ದೆಕ್ಕಲ ಇಜ್ಜಿ ಇಂದು ಮಾತ್ರ ಈ ಭಾರತಿ ಲೈವ್ಡ್ ಪನ್ಪುನು ಯಾನ್ ನನ್ನ ಒಂಜಿ ಜನಕ್ಲ ಹೆಲ್ಪ್ ಇನ್ ನೇಚರ್ ಇಜ್ಜನ ಹೆಲ್ಪ್ ಎಂಚಿನ ಎತ್ತಂಡಲ್ಲ ಎಂಕ್ ಎನ್ನ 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 ಅಮ್ಮ ಎನ್ನ ಜೋಕ್ಲಿಗೆ ಮಾತ್ರ ಎಣ್ಣೆ ಇಲ್ಲದಕ್ಲೆ ಮಾತ್ರ ಐಡ್ದು ಬಕ್ಕ ಪಿದೇದಕ್ಲಿಗೆ ಯಾನು ಏದೆಗ್ಲ ನನ್ನ ಒಂಜೇ ಒಂಜಿ ಹೆಲ್ಪ್ ಮನ್ಪಾಯ ದೇವೇರು ಯಾನು ದೇವೇರಡ ಯಾನು ಈತೆ ಪನೊಂದಿತ್ತೆ ಯಾನು ಮಾತಾಡಿ ಹೆಲ್ಪ್ ಮನ್ಪನಾಗ ಯಾನು ಏನೊಂದಿತ್ತೆ ಎಂಕ್ ದೇವೇರು ದಾಲ ಎಡ್ಡೆ ಕೊಡ್ಜೆಡ ಮಲ್ಲೆಜ್ಜಿ ಎನ್ನ ಜೋಕ್ಲಿಗೆ ಎಡ್ಡೆ ಮನ್ಪಡಿ ಪಂಡದಿತ್ತೇನೆ ನಿಲದಕ್ಲೆ ಎಂಕ್ ಹಾಳು ಕೊರಿಯಡಲ್ಲ ಮಲ್ಲೆಜ್ಜಿ ಎಂದು ಪನೊಂದಿತ್ತೆ ಆಂಡ ಯಾನು ಎಡ್ಡೆ ಮಂತಿನ ಎನ್ನ ಪಿರೋಡುಂಡು ಅರ್ಥ ಅಂಡ ಶೋಭಾ ಯಾನ್ ದಾದ ಎಡ್ಡೆ ಮಂದೆ ಅವು ಎನ್ನ ಪಿರೋಡುಂಡು ಹಾಳು ಮಂದಿಜ್ಜಿ ಯಾನು ಏರಿಗ್ಲ ಅನ್ಯಾಯ ಮಂದಿಜ್ಜಿ ಯಾನು ಏರಿಗ್ಲ ಕೆಡಕು ಬಯಸಿದ್ಜಿ ಎನ್ನಡ ಆಪಿನತಿ ಯಾನು ಮಾತೆರೆಗ್ಲ ಇಂದು ಇತ್ತೆ ಯಾನ್ ದಾದ ಹಾಳು ಒಂಜಿ ದಾದನ ದೇವೇರಿಗೆ ಒಂಜಿ ಎನ್ನ ದೇವೇರಿಗಿದ್ದ ಯಾನ್ ದೇವೇರೇನೇರು ಈ ಒರ್ತಿ ಹೋರಾಡ್ದ ಈ ಹೋರಾಡ್ದು ಒರ್ತಿ ಉಪ್ಪುಲ ಬಂಡದು ಐಕೆ ದೇವೇರು ಯಾನು ಒರ್ತಿಯೇ ಹೋರಾಡೋದಿಲ್ಲ ಯಾ ಏರ್ಲ ಎನ್ನು ದೇ ಬಿಡ್ತಾರೆ ಗೊತ್ತು ಜಾಲ ಸೋಪಲು ಪರ್ಪಲ್ ಬಿಲ್ಕುಲ್ ಯಾನ್ ಸೋಪನ ಮಗಳೇ ಅತ್ತಿ ಯಾರು ಯಾನು ಈ ಅಮ್ಮನ ಹುಷಾರು ಮಂತಿ ಅಲ್ಲೇ ತಂಬರ್ಪುಂಡು ಅಮ್ಮಗ ದುಮ್ಮೆ ಎಂಚೈತೆ ಅಂಚೆನೆ ಮನ್ಪೆ ಅರ್ಥಾಂಡ ನನಗೆ ಎನ್ನ ಕಷ್ಟ ಮುಗಿಂಡಿಯ ಶೋಭಾ ಇನಿಕ್ ಇಡೇಗು ಎಂಕ್ ದೇವೇರು ಮಸ್ತ್ ಕಷ್ಟ ಕೊರಿಯ ഞാൻ ഏರಿಗೆ ಎಡ್ಡೆ ಮಂತನಲ್ಲ ಎಂಕ್ ಕಷ್ಟನೇ ಬತ್ತಿನ ಎಂಕ್ ಕಷ್ಟದ ನಡುಟು ಒಂಜಿ ಎಡ್ಡೆ ಪಂಡದು ದೀತೇರಿ ಎಂಕ್ ಅವು ದೇವ ಎಂಕ್ ಅವು ಒಂಜಿ ಮಸ್ತ್ ಎಂಕ್ ಅವು ಒಂಜಿ ಮಸ್ತ್ ಭರವಸೆ ದಾದ ಎಂಕ್ ಪಾಸಿಟಿವ್ ಅನ್ಪೇರ ದಾದನ ಅವೊಂಜಿ ಎಂಕ್ ನೆಗೆಟಿವಾ ದಾದ ಅನ್ಪೇರ್ತ ಅವು ಯಾನು ಮಂಡಿಡ್ದಿತ್ತೆ ಎಂಕ್ ಯಾನೇ ಸಾಟಿ ಎಂಕ್ ಬೆದ್ದಿ ಏರ್ಲ ಇಜ್ಜೇರು ಪಂಡದು ಆಂಡ ಎಂಕ್ ಇತ್ತೆ ಎಲ್ಲ ಮಿಗ್ದಿ ಬರ್ಪಲ್ಲ ಅಲ್ಲ ಪಂಡಲ್ಲ ಶನಿವಾರ ಬರ್ಪಲ್ಗೆ ಬಕ ಐತರದ ಯಾನ್ ಕುಲ್ಲುವೆ ಈ ಪೂ ಎನ್ನ ಬಾಲೆ ಅಂತೂಲ ಯಾನ್ ಸೋಮವಾರ ಕುಲ್ಲುವೆ ಸೋಮವಾರ ಡಿಸೈಜ್ ಒಂಜಲೆ ಎಲ್ಲ ಡಿಸೈಜ್ ಮಂತ್ ಶನಿವಾರ ಬರ್ತಿನಾಗ ಬರ್ಪೆ ಹಾಲು ಪಂಡಲ್ ಈ ಇಲ್ಲಡ್ ಕುಲ್ಲು ಈ ಜನ ಇಲ್ಲಡಿ ಅಮ್ಮ ಪಂಡಲ ಅಲ್ಲಿ ಯಾನ್ ಇಲ್ಲಡ್ ಉಪ್ಪು ಕಚ್ಚಿ ಪೂರ ಮನ್ಪೆ ಯಾ ಪಂಡೆ ಇಲ್ಲಡ್ ಫೋನ್ ಮಂತ್ ಎಲ್ಲ ಜೇಲತ ಬರ್ಪದ ಅಲ್ಲ ಮೀನು ಕಂತದಿಲ್ಲ ಬಕ ಎಲ್ಲಂಜಿ ಓಡ್ ರೊಟ್ಟಿ ಮಾತ ಮನ್ಪಿಲೆ ಪಾಪ ಇಲ್ಲಡ್ ಸರಿಕಟ್ಟು ತಿಂದ್ರೆ ಆಗಲಿ ಇಜ್ಜಂದೆ ಚಪ್ಪಲಿ ಮಾತ ತಿಂದದೆನ್ನ ಬಂಜಿಗೆ ಸರಿಕಟ್ಟು ಒನಸಿಜ್ಜಿ ಇನಿ ಒಂಜಿ ಬಟಾಟೆ ಎಲ್ಲ ಸೋಯಾಬೀನ್ದುಲ ಬಟಾಟೆ ಎಲ್ಲ ಅವು ನವಿಲು ಕುಸ್ಬಾರ್ದು ಕಾಲಿಗೆ ಹಚ್ಚಿ ಬಂದಿದೆ ಗಸಿಲಕ್ಕ ಐಟು ಒಂದೊಂದು ಲೇರು ಇನಿ ಎಂಕಿಯ ಶೋಭಾ ಇನಿ ಎಂಕ್ ನನ್ನ ಏರೆಗ ಆಂಡ ಯಾನು ಮಾತ್ರ ನನ್ನ ಒಂಜೇ ಒಂಜಿ ನರಮನಿಗೆ ಮನುಷ್ಯರಿಗೆ ಅಂತೇನೆ ಹೆಲ್ಪ್ ಮನ್ಪುಜಿ ಹೆಲ್ಪ್ ಮನ್ಪನ ಇತ್ತಿನ ಪ್ರಾಣಿಗ ದಾಲ ಆಂಡ ಯಾ ಮನ್ಪೆ ನನ್ನ ಏರಿಲ್ಲ ಯಾನು ಎನ್ನ ಒಂದು ಲಾಸ್ಟ್ ಯಾನ್ ಎನ್ನ ಮಿಕ್ತಿಲ ಬಂಡಲ್ ನನ್ನ ಮಿತ್ತು ಆಡೇ ಪೋತೆ ಇಡೇ ಪೋತೆ ಎನ್ನ ಬಾಯಿಡ್ಕೆ ನೋಡು ಬಾರತಿ ಬೊಕ್ಕ ನಿಕ್ಕ ಮರ್ಯಾದಿ ಜಂಚ ನಿಕ್ಕ ನೆರ್ಪೆ ಬಂತಲ್ಲ ಯಾ ಮಂಡೆ ನನ್ನ ಒಯ್ಕಲ ಪೋಪು ಜಾಂಡತ ಏರ್ನ ವಿಷಯಗಳು ಹೆಜ್ಜಿ ಎಂಕ್ ದಾದ ಬೋಡು ಯಾ ಮನ್ಪೆ ಪಂಡೆ ಆತೆಟೆಪ್ಪು ಬಂಡವು
ಅಲ್ಲೇ ಗೊತ್ತು ನಾನು ಲೆತ್ತನ ಬರೋ ವೈಕ್ಲ ಬಲಿಪುನ್ ಜಾಸ್ತಿ ಗೊತ್ತಂಡ ಐಕೆ ಅನ್ನ ಮಂಡೆಗೆ ಅರ್ಥ ಮಾತ್ರ ಎಂಕ್ ಏರ್ಲ ಅರ್ಥ ಮಂತ್ ಮಾಡೊಂದಿಜ್ಜಿ ಎನ್ನ ಮನಸ್ಸು ದಾದ ಗೊತ್ತುಂಡ ಯಾನು ಒಂಜಿ ಇಂಚ ಇಂಚ ಒಂಜಿ ಏರು ಇಂಕ ಬರ್ಪೆರ ಬಿಡ್ಪೆರ ಅವು ಗೊತ್ತಿಜ್ಜಿ ಇಂಕ ಊರಿ ತೂನಗ ಬೇಜಾರಾಪಿನ ಜಾಸ್ತಿ ಛೇ ಉಪ್ಪಾಡು ಪೊಯ್ ಮನ್ಪುಗ ಅಂಚಿನ ಎನ್ನ ಸ್ವಭಾವ ಆತು ಒಂಜಿ ಪಾತೆರ ಪಂಡ್ರೆ ಆತಿಜೆ ಆದದೆ ದಾದ ಪಾತೆರ ಜೇಲದ ಬರ್ಪಾಲಿಂದ ಯಾಕಡೆ ಬನ್ನದ ಎಲ್ಲ ಬರ್ಪಾಲಿಂದು ಯಾ ಮಂಡತ ಇಂಕುಲು ಏರಿಗ್ಲ ಮಿಂಗಲ ಪೂಜ ಇಲ್ಲದಕ್ಲೆಗ್ಲ ಗೊತ್ತು ಅಡಿಗೆ ಮನ್ಪೆರ ಪಾಪ ಏನ ಜೋಗು ಪಿದ್ದ ಇಡ್ಲ ಕಂತು ತಿನ್ಪೇರು ಮನೆ ಚಪಾತಿ ಕಂತೇರಿಗೆ ಮಂತೇರು ನಾನು ವೀಡಿಯೋ ಕಾಲ್ ಮನ್ಪೆ ಆಡ ಪನ್ಪೆ ಮುಂಚೆ ಅವಳುಂಡು ಸಾಮಾನು ಮತ್ತು ಅವಳುಂಡು ಕಡಲೆ ಪಾಡ್ಲಿ ಈತೀತು ಪಾಡ್ಲಿ ಮುರನಿ ಕೋರ್ದ ಕಜ್ಪುಲ ಮಂದೇರಿ ಯಾನ್ ಪಂಡಿಲ ಕರೆ 2 ದಿನ ಬತ್ತದು ಮುರನಿ ಬಂದೈತು ಮುರಾನಿ ಮುಟ್ಟ ಬಂದೈತು ಮುರನಿ ಬಂದೆ ಜೋಗ್ಲೆ ದಾಲ ಮಂತ್ ಕೊರ್ಲೆ ನೀರು ದೋಸೆ ಎಂದು ಅದೇ ನೀರು ದೋಸೆ ಬರ ಮೈಪರ ಆಪುಜಿದೆ ಇನಿ ಯಾನಿ ಇಂಚ ಎತ್ತಿನ ಶೋಭಾ ಇಂಚ ಉಳ್ಳೆ ನೆಕ್ಸ್ಟ್ ಟೈಮ್ ಈ ಎತ್ತುಲ್ಲ ಶೋಭಾ ನಾನು ಈ ಅದಗಿನ ಭಾರತಕ್ಕ ಎಂಚ ಇತ್ತೇರು ಇತ್ತೆ ಇಂಚ ಆತೇರು ಪಂಪನೆ ಕುಂಡತ ದಿಕ್ಕು ಆ ದೇವರೇ ಸಾಕ್ಷಿ ಎಂಕ್ ಈರು ಚಿಕ್ಕಪ್ಪ ಅನುಪೆ ಪಂಡೇರತಿ ಐಕ್ ಬೊಕ್ಕ ಮನ್ಪೆರೆ ಓತಿಜನ್ 6 ಮಂತ್ದೇರ ಆರೆಂಕ್ ವೀಡಿಯೋ ಕಾಲ್ ಮಂತೇರತ ಪಂಡೆ ಕೋರಿ ಸಾಮಾನು ಕಾರು ಅಡಿಗೆ ಮನ್ಪೇರು ಗೊತ್ತುನತ ನಿಕ್ ಆರು ಕಜ್ಪ ಮಾತ ಮನ್ಪೇರು ತಿಂದ್ರೆ ಗೊತ್ತು ಜರಿ ಅವು ಮಲ್ಲ ಏನದ ನನ್ನ ಅಮ್ಮನ ಯಾನು ಏರ್ ನಂದೆಕ್ಕಲೆ ಅನ್ ಕಡೆ ಪುಡಿಜಿ ಏರಿಗಲು ಉಸರಿ ಜಂದಗುಲ್ಲಾಡು ಮನ್ ಬಂದೆ ಗುಲ್ಲು ಬನ್ಪೆ ನಿಕ್ಕು ಸರಿ ಜನ ಏರ್ಬೇಕು ಕುಲ್ದತ ಕುಲ್ಲು ಮನಿ ಪಂದೆ ಕುಲ್ಲು ಓಡಲ ಪೋಪನ ಬರ್ಚಿ ಏರೆಗ್ಲ ಇಜ್ಜಿ ದಾನ ಭಾರತಿ ನಾ ಹೆಲ್ಪ್ ಇಡೀಗ ಮುಗಿಂಡು ನನ್ನ ಭಾರತಿ ಅಂಚ ಹೆಲ್ಪ್ ಪೋಪು ಜಲ್ ಯಾನ್ ಪಣ್ಣ ಸರಿ ಅದೇ ಯಾನ್ ತಪ್ಪ ಪಂಡೇನ ಸರಿ ಪಂಡೇನ ಈಯೆ ಪನ್ನು ಯಾನ್ ಎಂಚಿನ ಪೂರ ದಾದ ಪಿದ್ದೆ ದಕ್ಲೆ ಸಂತಲ್ಲ ಮಂದೆ ಯಾನು ಅನ್ನ ಪಿದ್ದೆ ದಪ್ಪಲೆ ಏನು ಕಾಲ್ ಮಂತ್ ದಿನಲ್ಲ ಕೇನೊಂದಿಲ್ಲರ್ದಿ ಎಂಚೊಲ್ಲೆರ ಅಮ್ಮ ಬರ್ರೆ ಆತಿಜಿ ಅಂಚ ಸಬನ ಮುರನ್ ಬರ್ಪಿನ ಅಲ್ ಗೊತ್ತಂಡ ಅಲ್ಲಿ ಬತ್ತಿಜಾಲ್ ಅಲ್ಲಿಗೆ ಪಂಡಲ್ ಬರ್ಪಿನ 2 ಸರ್ತಿ ದಿವ್ಯ ಬತ್ತು ಬಯಲ್ ತುಯಾರ ಮೇಜಿ ಕೋಡೆ ಬತ್ತು പോയി ದಿವ್ಯ ತುಯ್ಯಾರ ಜಪ್ಪು ದಿನ ಪೋಂಡಲ ದಿನತ ವಾಸಿ ಪೋಪುಜಿ ಭಾರತ್ ಇರ್ದು ನನಲ ಮಸ್ತ್ ಬೇಲೆ ಯಾರು ದಿಪ್ಪು ಕೆಲವರಿಗೆ ಅವಾಗ ಮನ್ಪೆ ಯಾನ್ ನಿಜ ಪಂಪೆ ಹಿಂಗೆ ಮದ್ಮೆ ಮತ್ತು ಹೆಲ್ಪ್ ಮನ್ಪೇರೆ ಮಸ್ತ್ ಇಷ್ಟದ ಹೆಚ್ಚು ಅನ್ನ ಮದ್ಮೆ ಇತ್ತೆ ಈ ಪೊಸಿಷನ್ ಹೆಂಗಿತ್ತೆ ಏರ್ಲ ದಾಲ ಒಂದು ಮನ್ಪುಜಿರ್ದೆ ಆರು ಯಾನೊಂಜಿ ಆ ಒಂಜಿ ಆ ಜನ ಮಂತಿಗೆ ಆ ಜನನೇ ಕೇಂಡು ಈರು ಅಕಲೇ ಮಂದಾರತೆ ಅಕಲ್ಲ ಒಂಜಿ ಪಾತೆರೆ ಪಲ್ನೆ ಅಲ್ತ ಜನ ಇದೇಗ ಮನ್ಪಾಯರ ದಾನೆ ಬರ್ಪುಜಿಯರ ಅಂತ ಕೇಂದಿರು ಐಟಿ ಯಾನ್ ಚಲ್ಲಾಯ ಬುರ್ಚಿ ದೇವೇರಿಯನ್ನ ಪಿರೋಡು ಇತ್ತೆ ಯಾನ್ ಈತ ಕಷ್ಟ ಕೊರಡಾಂಡ ದೇವೇರು ಎಂಕ್ ದಾದನಾ ಒಂಜಿ ಕಡೆಟಿ ಎಡ್ಡೆ ದೀತೇರು ಆತೆ ನೆಕ್ಸ್ಟ್ ಮಲ್ಪೂರ್ಚಿ ಅಲ್ಪ ಇಜ್ಜಿ ಶೋಭಾ ರೆಗ್ಲೆ ಇಜ್ಜಿ ನನ್ನ ಕೈ ಹಿಡ್ದ ಆಲಿಜ್ಜಿ ನನ್ನ ಯಾಲ್ನ ಕೈ ಕಟ್ಟದ ಕುಲ್ಲೊಂದು ಶೇ ಅಂದ ಅಂಚಾರ ಬಲ್ಲಿತ್ತು ಶೇ ದಾದಯ್ಯನಿಗೆ ಓ ದೇವರೇ ಆತೆ ಎನ್ನ ಪಾತೆರ ಅತ್ತೆ ಹಚ್ಚು ನಮ್ಮ ಪಾತೆರ ಆತೆ ನಾನು ಅಂದ ಬೂರ್ದೆ ಬಿಡ್ಪೆ ಅಂದ ಆಲಿಜ್ಜಿ ನಾನು ಎಂಚಿನ ಎತ್ತಿನಲ್ಲ ಯಾನಿ ಎನ್ನ ಇಲ್ಲ ಆತೆ ಅಚ್ಚು ನಕಲು ಮತ್ತೆ ಬೈದೇ ಇರ್ತೀಯಾರ ಶೋಭಕ್ಕ ಅಚ್ಚು ಮೇಘ ಮಾತೆಲ್ಲ ಬೈದೇರು ಬಕ್ಕ ಅತ್ತಿಗೆ ಬೈದೇರು ನಾನೇ ನುಪ್ಪು ಹೊತ್ತ ಬೈದೇರು ಬಕ್ಕ ಮನದ ಈತ ಅತ್ತಿಗೆ ನುಪ್ಪು ಕಂತು ಕೊಡ್ತೇರು ಕಾಂಡೆ ಬೊಕ್ಕ ಒಂಜಿ ದಿನ ಶನಿವಾರ ದಾನಿ ಪುಷ್ಪಂಟೆ ಮಧ್ಯಾಹ್ನ ಮನಸ್ಸು ಕೊಡ್ತೇವೆ ಬಕ್ಕ ಅಮ್ಮ ಗೊಂಜಿ ಗಂಜಿ ರಾತ್ರಿ ಗೊಂಜಿ ಅರ್ತು ಕೊಡ್ತೇರು ಮೂಲುಂಡತ ಎಂಕುಲು ಹೆಲ್ಪ್ ಮಲ್ತಿನ ಒಡಿಗ್ಲ ಪೋಪುಜಿ ನಿಜ ಹೆಲ್ಪ್ ಮಂತಿನ ಉಂಡತ ಒಂಜಿ ದೇವಿಯರ್ನ ಗಿಫ್ಟ್ ಗೊತ್ತಾನ ಅವೇನು ದೀಪೇರು ಅನ್ನ ಜನಕ್ಲೆಗ್ ಅವೇನು ತೆರಿಪೇರ ದಾದನ ಒಂಜಿ ಹೆಂಗೆ ಕಷ್ಟ ಕೊಡ್ಪೇರು ಇತ್ತೆ ಯಾನ್ ಅಕ್ಲೆ ಮಂಬ ದೇವರ ಹೆಂಗೆ ಇಂಚ ಮಂದಿನ ಅಂದು ನಿನ್ನ ಅವರ ಬುರವೆ ಅಕ್ಲು ಬರ್ಪೇರಿಜ್ಜ ತೂಕ ಬಂಡದ ಹೆಂಗೆ ಅಂಚ ಮಂತದ್ದು ಪುಡಚ್ಚು ಬೈಜೇರತ ನನ ಬಿಡು ನನ್ನ ಈ ಭಾರತಿಂಡತ ಎಂಚಲ ಮಂತದೆ ಅನು ಮಿತ್ತು ಬರ್ಪೆ ಹಚ್ಚು ಎನ್ನ ಹೆಲ್ಪ್ ಮಂತಿನ ಎನ್ನ ಪಿರವಡು ಉಂಡತ
ಯಾನ್ ಮಂತಿನ ಎಡ್ಡೆತನ ಎನ್ನ ಪಿರವುಡುಂಡು ಇಂಕ ಆತಿಯಾವು ಏರುಮಾ ಆಲುಪ್ಪಡು ಅದು ಬತ್ತು ಮುಳು ಕಟ್ಟಗ ಇಂಚಿ ಕಟ್ಟುವೆ ಅಂತಿತ್ತು ನಿಜಪ್ಪು ಆಂಡ ಪನ್ವೇರು ಯಾನ್ ಅಂಚ ಮಂತೆ ಇಂಚ ಮಂತೆ ಪಂಡದು ಯಾ ಮಂತಿನ ಉಂಡತ ರುಣ ಏರೆಗ್ಲ ಸಂದೇರ ಆಪುಜವು ಕಾಲಿ ಕೊರ್ದು ದೆತ್ತನ ರುಣ ಅತ್ತವು ಆ ಋಣನ್ ಉಂಡತ ಏಳಿ ಜನ್ಮ ಪೋಂಡೆಲ ಕೊರಂದಿನ ಅವು ಉಂದು ಗೊತ್ತಂಡ ಅಂಚಿನ ಋಣ ಮನಸ್ಸು ಬೇಜಾರುಂಡು ಇಪ್ಪಡು ದಾಲ ಬಿಡ್ತ ಮನ್ಪಡು ಯಾನ್ ಅಪಗ ಆಲೋಚನೆ ಮಂದೋಡಿತ್ತು ಯಾನ್ ಇಲ್ಲ ಎಂಕ್ ಎನ್ನ ಪಿರೋಡು ಯಾನ್ ತೂಜಿ ಎಂಕ್ ನಾನಲ್ಲ ದೇವಿ ರುಪ್ಪೇರು ಇಂದು ಪೂರ ಎಂಕ್ ಲಾಸ್ಟ್ ಆವ ಕಷ್ಟ ಶೋಭಾ ಅಚ್ಚು ಎಂಕ್ ದೇವಿ ಇಡಿಗೆ ಮುಗಿತೇರು ನಿನ್ನ ಈತೆ ಟಾಂಡತ ನನ್ನ ಬಿಡು ನನ್ನ ನಿನ್ನ ಎಡ್ಡೆ ಮನ್ಪೆ ಈ ನನ್ನ ಎಡ್ಡೆ ಅವಡು ನರ ಮನೆದುರು ಇಲ್ಲ ಉಂತೊಡು ಮನ್ಪಿನ ಒಂಜಿ ದೇವಿಯನ ಉದ್ದೇಶ ಆದಿಪ್ಪು ಐಕೋಸ್ಕರ ನೀತು ಭಂಗ ಕೊಡ್ತೇರು ನನ್ನ ಮಿತ್ತು ಬರ್ಪೇನು ಹಾಂ ಅಂದಮಾ ಅಲ್ಲಿ ಬತ್ತ ಮುಂದೆ ಇರುತ್ತೆ ಯಾವ ಲೆಕ್ಕನೇ ಇದುವೆ ನಾನು ఇంకా ప్రవీణ్ వినోద్ మాత బయదేరు జరంజ్ కబల బయదేరు మాత బయదేరు ಎಲ್ಲಂಜಿ ದತ್ತುಲ ಕಾಸುಗು ಏತ್ ಕಾಸು ನನ್ನ ಗೊತ್ತಿಜಿ ಎನ್ಕುಂಡತ ದಾದನ ಒಂಜಿ ಮನಸ್ಸು ಅವಳ ಆಪುಡು ಬಂಪಿನ ಹಿಂಗೆ ಒಂಜಿ ರೂಪಾಯಿ ಕಾಸಿಜ್ಜಿ ಏನಿಲ್ಲ ನಿಕಲು ಒಂಜಿ ರೂಪಾಯಿ ಕಾಸಿಜ್ಜಿ ಆ ಟೈಮ್ಲಿ ಎನ್ನ ದೇವರಿನ ಕೈ ಬುಡಾಯಿರು ಬಂಪಿನ ಆ ಅಪ್ಪೆ ಮಂತ್ರ ದೇವತೆಲ್ಲ ಅಲ್ಲೆನ್ನ ಕೈ ಬುಡ್ಪುಜಲ್ ಬಂಪಿನ ಒಂಜಿ ದಾದನ ಒಂಜಿ ಸೈಡ್ ಎಂಕ ನಂಬಿಕೆ ಆ ನಂಬಿಕೆನ ಮಾತ್ರ ಅಲ್ಲಿ ಒರಿಪಾವಲ್ ಏರ್ದಾಂಡಲ ಒರಿಪಾವಲ್ ಯಾನ್ ಪಜ್ಜುಡ ಬಂತೆ ಪಾತೆರು ಬಂತೆ ಯಾನ್ ಈತ್ ಬಂಗ ಬತ್ತೇನು ಎತ್ತು ಬಂಗ ಬತ್ತೆ ಏರ್ಲಿಜ್ಜಿ ಯಾನ್ ಉಲ್ಲೆ ಬಂಪಿನ ಹೊರತು ಏರ್ಲಿಜ್ಜಿ ಪೂರ ಪೊಕ್ಕಡೆ ನಮ್ಮ ಕೈ ನಮ್ಮ ಮಂಡಿಡಾತೆ ಅವ ನೆಟ ಮಿತ್ತು ಸೇತನ ಗಾಲಿ ಬರುವ ಇಂಕ್ ಪಾಟ್ ವೈಪಡೆ ಇಜ್ಜಿ ಇಂಚಿ ಬರ್ಪುಜಿ ಇಂಚು చేతనే ಬರ್ಪುಜಿ ನೆಟೆ ಎಂಚಿನ ತೆರ್ಪು ನ್ಯಾನ್ చెప్పున ತಗಲ್ಲ ನಾವು ಅಂದೆ ಹಾಂ ಅವೆ ಬಜ್ಜಿ ಪಾತೆರೆ ಬಂತೆ ತೂಕ ಹೋಯ್ಟನ್ ಲಾವು ಯಾನ್ಕೆ ಎನ್ನಕಲ್ಲ ಪುರ ಕೇಂದೆ ನಟದೆ ಕುಡಲ ದೇವಿ ಪರೀಕ್ಷೆ ಮನ್ಪು ತೂಕ ಮೊಲ್ ದಾದ ಮನ್ಪುವಲು ಏರ್ಲ ಉಲ್ಲೇರ ಏರ್ಲ ಇಜ್ಜರ್ ಬಂದೇವರೇ ಗೊತ್ತಿಜ್ಜಿ ಪರೀಕ್ಷೆ ಮನ್ಪಡಿ ಏತ್ ಪರೀಕ್ಷೆ ಮನ್ಪೇರು ಏತ್ ಕಷ್ಟ ಕೊರ್ಪೇರು ಊರೆಲ್ಲ ಎಂಕ ಕೊರ್ತಿನ ಆಶೀರ್ವಾದ ಅವು ಆರೆ ಎಂಕೊಂಜಿ ದೇವಿಯರು ಇದು ಕೊಡ್ತಿಲ್ಲಕ ಎಂಕೊಂಜಿ ಪರೀಕ್ಷೆ ಮಂತಿಲಕ ತೂಕ ದಾದ ಮಂತುದ ಅಮ್ಮನ ಬದುಕವಲ್ಲ ಬಚಾವ್ ಮನ್ಪಲ್ಲ ಇಟ್ಲ ಮಿತ್ತು ಬರ್ಪೇರು ಅಪ್ಪನ ಇಜ್ಜಿ ಮಾತ್ರ ಮಿತ್ತು ಪಾಡ್ರೆ ಅಪ್ಪನ ಬರ್ಪುನಾತ್ ಅಲ್ಲಿ ಇಡಿ ಬರ್ಪಿನತ್ತಮ್ಮ ಅಲ್ಲಿ ಇಡಿ ಬರ್ಪಿನಲ್ಲತ್ತ ಬರ್ಬೋಲ್ಲ ಆಗ ಏಪಗೆ ಆಪ್ರೇಷನ್ ಎಲ್ಲ ಮಧ್ಯಾಹ್ನಗ ಅಂದು ಕಾಣದಲ್ಲ ತಿಂಡ್ರೆ ಇಚ್ಛಕ 10 ಗಂಟೆ ಊಟ ಪೋಸನ
दादा अल्पमिनी बरसबत ना चंड अदा आवते यान इंच दाद बंडದು ಆಚುನಗ್ಲೆ ಪೂರ ಗೊತ್ತುಂಡು ಅಕುಲು ಬತ್ತ ತೂದು ಬಿಡ್ತಿದ್ದೆ ನಾನು ಅತ್ತದ ಹೆಚ್ಚು ಅಂಚ ಏತೋ ಕಸ್ಮನ್ ಪ್ರಾಣ ಪಾತ ಸಾದಿತ್ತು ಆ ಸಾದಿಗಿಲ್ಲ ಪೋತೆ ಜನ ಅಂಚನೆ ಸಾದಿಯೇ ಬರ್ಚಿ ಕೊರ್ಪೆರ ನಿಯತ್ತಿರ ತಿಂಪೆ దేవుడికి ఎన్ను కోటి కొరలే ఆస్తి అంతస్తు కొరలే ఎందತ್ತು ಲಾಸ್ಟ್ ಮುಟ್ಟ ಒಯ್ಕಲ ಕಮ್ಮಿ ಆವಂದಿಲಕ ತೂಲೆ ಆರೋಗ್ಯ ಕೊರ್ಲೆ ಎಂಕ ತಿಕ್ಕಿಜಿನಲ್ಲ ಮಲ್ಲೆಜ್ಜಿ ಯಾನ್ ಮಂತಿನ ಎಡ್ಡ ಕೆಲಸ ಎನ್ನ ಜೋಗ್ಲೆ ತಿಕ್ಕಾಡು ದಾಲ ಹಾಲು ಕೆಲಸ ಮಂತ ಯಾನೇ ಅನ್ಭವಸ ಅದೇ ಎನ್ಗೆ ಏನು ದೇವಡ ಎಂದಾಲ ತಪ್ಪು ಮಂತಿತ್ತಾರ ಎಂಕ ತಿಕ್ಕಾಡು ಎಡ್ಡೆ ಮಂತಿನ ಪಲ ಎನ್ನ ಜೋಗ್ಲೆ ತಿಕ್ಕಾಡು ಅಂದ ಅದನ್ನ ಒಂಜಿ ಓಲಾನ ಒಂಜಿ ಹಾಲು ಮಂತಿತ್ತಾಡ ಅವು ಎಂಕಿ ಯಾನೇ ಈ ಜನ್ಮಡೆ ಅನ್ಭವಿಸದೆ ಪೋಡಿ ಅಂತ ಎಡ್ಡೆ ಮಂತಿ ಇತ್ತಿನ ಲಾಸ್ಟ್ ಮುಟ್ಟ ಎನ್ನ ಜೋಗ್ಲಿಗೆ ಬರೋದು ಐಕ್ಲು ಪೋಯಿನಲ್ಲಿ ಬತ್ತಿನಲ್ಲಿ ಎಡ್ಡೆ ಆವಡು ಬಂಡದ್ದು ನಟ್ಟು ಬೊಕ ಒಂಜಿ ಬರೋಡ ಅಜ್ಜು ಏರೇರೆ ಭಾಗ್ಯಪ್ಪು ನಕ್ಲೆ ಮಾತ್ರ ಆ ಭಾಗ್ಯಪ್ಪು ಚಾಕಿರಿ ಮನ್ಪೇರ ಮಾತೆರೆಗ್ಲ ತಿಕ್ಕುಜವು ಏರೆಗ್ಲ ತಿಕ್ಕುಜವು ಅಂಚಿನ ಕಲೆಗೆ ತಿಕ್ಕು ನಾವು ಭಾಗ್ಯ ಇದು ವೀಡಿಯೋ ಸಣ್ಣ ಅಂದದೆ ಅಚ್ಚು ಒಂಜಿ ವೀಡಿಯೋ ಸಣ್ಣ ಆತನ ಬೈದನು ಒಂದು ವೀಡಿಯೋ ಬರ್ತೇನೆ ಮಾಡಿ ಪೂರ ಆಗ್ತದೆ ದಾದ ಓ ಅಂದುಮ್ಮ ಚೋ ದೇವರೇ ಏರ್ಲಿ ಚಿರು ಪೂಜೆ ಜರುಪು ಪೂರ పోయేది 10 ಗಂಟೆ ಹೇಳಿ ಬೈದಿನಿ ಎನ್ಮ ಗಂಟೆ కదా ಎನ್ಮ ಒಬ್ಬ 2 ಗಂಟೆ 15 ಲೈಕಿಂಗ್ 2 ಗಂಟೆ 15 ಲೈಕ್ ಅಂಚ 2 ಗಂಟೆ ಬತ್ತಿನ ಖಾಲಿ 15 ಜನನಾ ಇವನೊಂದಿಲ್ಲನಾ ಹತ್ತದ ಹೆಚ್ಚು ಖಾಲಿ ನಮ್ಮ ಲೈವ್ ಬತ್ತಿನ ಖಾಲಿ 15 ಜನನಾ 15 ಲೈಕ್ 15 ಜನ ಆತೆ ದುಮ್ಮು ಮಾತು ಎಂಚ ಲೈವ್ ಬೂರೊಂದು ಲೈಕ್ ಅಚ್ಚು ಜಾಸ್ತಿ ಅಂಜೆ ತೊಂಡೆ ಕೆಲವು ಐದು ಓದುಪ್ಪೇರಿ ಅಂದದೆ ಕೆಲವು ಐದು ಓದುಪ್ಪೇರಿ ಮಾತ ಇನಿ ಅಮ್ಮನ ಲೈಕ್ ಇಜ್ದಾನೆ ಕರೆನ್ಸಿಜ್ಜ ಕರೆನ್ಸಿಜ್ಜ ಈ ತೂಲೆಗೆ ಹಚ್ಚಿ ಅನ್ನ ಏತು ಜನ ಮಿಸ್ ಆಗಿರೋದಾ ಟೆಂಪಲ್ ಹೋದಿತ್ತೇರಿ ಯಾಪ పోయిని భయ్య పోయినా ఇంకా పోయారెత్తాను మార అమ్మని జిల్లాడెಲ್ಲ విషయమంతోడ ఇంట్లో పోయారండి భయ్య పోయినా ఏరు మాత ಬೇಲೆದಲ್ದ ಮಗ ದೊಡ್ಡ ಮಕ್ಕಳು ಹೋಗ್ತೀರಿ ಗತೇನಿ ಮತ್ತಿತ್ತಾರ ಇಲ್ಲಾಗ ದೊಡ್ಡಮ್ಮ ಇದ್ದ ದೊಡ್ಡ ಹೋಗ್ತೀರಿ ದೇವಸ್ಥಾನಗ
ದೊಡ್ಡ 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 ದೇವಸ್ಥಾನ ಗೊತ್ತು ನಂದು ಇದರ ಫೋನ್ ತಿರುಗಿ ಮುನಿಕೈಲಿ ಒಳ್ಳೆಯರಾ ಅವೇ ಕರ ಮೇರು ಕೇಂಡೇರು ಅಡೆಗೆ ಬತ್ತಾರ ಆಸ್ಪತ್ರೆಗೆ ಯಾಮಂಡಿ ಏರ್ ಬತ್ತೀನಿ ಕೇಂದ್ರ ಎನ್ನಕಲ್ಲ ಆಸ್ಪತ್ರೆಗೆ ಏರ್ಲ ವೈದ್ಯರು ಬಿದದು ಬತ್ತೇರು ರೇವತ ಮಾಮಿಲ ಆರ ಮಾಮಿಲ ಅಂದು ಬೊಕ ದೇವಸ್ಥಾನ ಪಿದರ್ದು ಪೋತೇರು 2 ಜನ ಮೇರ್ ಬಂಡೇರು 2 ಜನ ಪಿದಾರದು ಪೊಯ್ಯರು ಅಂಚಿ ನಡ್ತೊಂದು ಪೋಂತೇರು ಸೀರೆ ತುತ್ತದು ಓಡಿ ಪೋಯಿ ಹೆಂಗೆ ಗೊತ್ತಿಜ್ಜಿ ಬಂಡೆ ಕೋಡೆ ಬಯ್ಯ ಟೆಂಪಲ್ ಹೋದು ಬರ್ತೀನಿ ಇನಿ ಕಾಂಡೆ ಇನಿ ಕಾಂಡೆ ಪೋತೀನಿ ದೂರ ಎನ್ನ ಮೇಲೆ ಕೇಳಿರು 2 ಜನ ಬರ್ಪ ಮಂಡೆ ಬರ್ಪ ಚೀರಿ ಇದ್ದಾಗಿ ಅಕ್ಲೋಡ ದೇವಸ್ಥಾನ ಹೋದು ಪೋಡು ಬಂಡೆ ಅಂದ ಅಂದು ರೇತ ಅಂಟಿಲ್ಲ ದೊಡ್ಡಲ್ಲ ಒಡೆಗೆ ಪೋತೇರು ಬಿದ್ದಾರ್ದು ಎಂಕ್ ಮೇರ್ಕೆ ಎನ್ನಿ ಅಂಚಿ ಬತ್ತಾರ ಅಂದು ಯಾಮಂಡೆ ಇಡೇ ಬರ್ಪುಜಿ ದಾಯ ಬರ್ಪೇರ ಕೋಡೆ ತಿನಿ ಕಾಂಡೆ ಅಂಜಿ 15 ಗಂಟೆದಾಗ 15 ಗಂಟೆದ ರೇತ ಅಂಟಿನೊಟ್ಟುಗ ಅದನ್ನೊಟ್ಟು ಗೋಡೆ ಮರದು ಹೋಗಿ ಸೀರೆ ತುತ್ತೊಂದು ರೇತಂಟಿಗೆ ಹೋಲ್ ರಜ ಬೇಲೆ ಗೊತ್ತಿದ್ದಾರ ಅಕ್ಳು ಒಟ್ಟಿಗೆ ಹೋಯ್ತು ರೇತಲ್ಲ ಅಲ್ಲ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಮೇರ್ ಕಂಡಿಟ್ಟು ಮಿತ್ತೂನುಗ 2 ಜನ ಪೋಪಿರಿಗೆ ನಡುತ್ತೊಂದು ಸೀರೆ ತುತ್ತೊಂದು ಕೇಂಡೆ ಮುಂಚೆ ಹೋಯ್ನ ಹತ್ತು 2 ಜನ ಒಟ್ಟಿಗೆ ಪೋಂತೀರ ಹಾಕೋದು ಆಯ್ಕೆ ಆರೇನು ನಿನಗೆ ಒಲ್ಲ ಇಡೀಗೆ ಆಸ್ಪತ್ರೆ ಬರ್ಪಿರೋದಂತೀರ ಎಂಡ ಬಂಡೇರು ಬರ್ಬೇರು ಯಾ ಬಂಡೆ ಇರಿಗೆ ಪಂಡೇರ ಹಾಕೋಲಿ ಯಾನ್ ಆಸ್ಪತ್ರೆ ಹೋಗಿನಿ ಪಂಡೇರ ಬಕೀರ ಅಂಚತ್ತು ಪಿದರ್ದು ಬರ್ಪಿನ ಅಂಚೆ ಇತ್ತು ನಂಚ ಬರ್ಪಿಲಾಕ ಇತ್ತೇರು ಅಂಚ ಅಂದಂದು ಪೂರ ಅಂಚ ಬರ್ಪಿನ ಹಾಕಲು ಗೊತ್ತ ಅದಾನೆ ಮಂಡೆ ಇಜ್ಜಿ ಬೈಜ್ಜೇರು ದೊಡ್ಡ ಪೋತಿದ್ದೇರ ಅಂದು ದೂರಲ್ಲ ಗೊತ್ತೇರು ರೇತನ್ನೊಟ್ಟು ಗೋಡೆ ಹೋಗ್ತೀನಿ ರೇತನ್ನೊಟ್ಟಿಗೆ ದೂರ ಹೋಗ್ತೀನಿ ಬೇಕಾದ್ರೆ ఒక రేతనుంటూ ఫోన్ తెరవండి మీరు దాదమా అత్తే అమ్మ కూడా పోజు బయలుదేరు ఇది దూరం పోయింది దొడ్డ నక్కులు రేత ఎట్లా తిన్నాం దొడ్డలా ಮೇರ್ ತುಯ್ಯರ್ಗೆ ನೈಕ್ ಬನ್ನಿ ದೂರ ಹೋಗ್ತೀನಿ ದೇವಸ್ಥಾನ ಹೋಗಿತ್ತಾರ ನಿಕ್ಕಲ್ಲ ದಾದ ಎಂಕುಲು ಪಾತೇನು 2 ಜನ ಇಕ್ಕಲು ಇಜ್ಜಾರತ ಈ ತುದನ ಬೇತೆ ಕತೆ ಆಯ್ತು ಈ ಪೂಜ ಈ ಓಡೆ ಬಾಲಿ ಪೋನ ದೇವರಿಗರೇ ಗೊತ್ತು ದಾದ ನೈರೇ ಗೊತ್ತು ವೆಂಕಟ ಮತ್ತೆ ಮಿತ್ತು ಏರ್ಪೋಣ ದಾದ ಮನ ಗೊತ್ತಾಗ್ಬಿಡತ್ತೆ ಅಲ್ಪ ಮಿತ್ತು ಕಂಡಿದ ಇಟ್ಟುಕೊಳ್ಳು ನಾನು ಪೂರ ಮೂರುಂಡು ಪಿಕ್ಚರ್ ಮಂಜ ಮಾರ್ದಿಗ ಅತ್ತ ಅಂದದಿ ರೇತ ಅಂಡಿತ್ತು ಜರ ರೇತ ಅಂಡಿಜ್ಜರ ರೇತ ಅಂಡಿತ್ತೇನು ಬೇರೆ ಇಜ್ಜ ಒಟ್ಟಿಗೆ ನಾರೆಲ್ಲ ಜ್ವರನ ಎನ್ನೊಂಜಿ ಜ್ವರ ಸರಿ ಓಡಾಂಡ ಮೂಲ ಆಸ್ಪತ್ರೆ ಬತ್ತಂಡಲ್ಲ ಕಂದಾತಿಜ್ಜಿ ಬೊಕ್ಕ ಪೂರ ಸರಿ ಆಂಡ ಇತ್ತ ಮೇರೆಗೆ ಪಾಪ ಸೀತ ತೆಮ್ಮಗೆ ಮಂಡೆ ಬೇನೆಗೆ ದಾಲ ಮಂಪೆರ ಹಾಪಿಜಿ ಬಂದಿತ್ತೀರು ಐಕೆ ಆ ಬಂಡೆ ಮನ್ಪೊಚ್ಚಿ ಎಲ್ಲ ಜಾಲದ ಬರ್ಪಾಲತ್ತೇಳಿ ಕಂತು ತೀಲೆ ದಾಲ ಅಲ್ಲಿ ಮನ್ಪೊಲ್ ಬಂಡೆ ಅಲ್ಕೊಂಡ ದಾಲ ಕನ್ಪಿರಾರು ಅರೆಗ್ಲ ಶೀತ ಜ್ವರ ಬಟಾಟೆ ಅದು ಕಚ್ಮತ ಮಂದಿರ್ ಪಾಪ ಪೂರ ಮಂತದ್ದು ಕುಂಟು ವಾಷಿಂಗ್ ಮಿಷಿನ್ ಬಾರ್ದು ಅರ್ತದು ಒಚ್ಚಿದ್ದು ಅಲ್ಲಿ ಬಾಜಂಬುರದ ಮತ್ತು ಕಚ್ಬುರ ಪೀರದ ಮತ್ತು ಪುರದ ಹಾಲು ಚಾಪುರ ಹಾಲು ಮನ್ಪಲ್ ಕಾವ್ಯ ಹಾಲು ಅರ್ಥ ಒಚ್ಚು ಅದೇ ಪಾಪ ಅಲೆಗ್ಲ ನೈಟ್ದೆ ರಾತ್ರಿ ಪೋಂಡ ಕಾಂಡೆ ಬರ್ಪಿನಿ ಕಾಂಡೆ ಬತ್ತದು ಮುಂಜಿ ಉಂಡುದು ಜತ್ತಲ್ ನಾಡ ಪಾಪ ಯಾನಿತ್ತು ನನ್ನ ಪೂರ ಮನ್ಪೇನು ಐಕತ್ತ ಮನ್ಪಿನಿ ಇಲ್ಲಾಡು ಇಂಚೆತ್ತಿಲ್ಲ ಏನಲ್ಲ ಬೋರ್ಡು ಒಂದು ಅರೆಗೆ ಜೊರೆಗೆ ಓಡೆ ಗರಿ ಗರಿ
ಗೊತ್ತಿದ್ದು ಏರಿಗಿದೆ ದೊಡ್ಡಗ ಗೊತ್ತಿಜ್ಜಿ ಗಾಂಡ ಓಡಿ ಓದಿತ್ತೇರು ಬಂದಿರು ಅವೆ ಪತ್ತಂಜಂಟೆ ಅನಕ ದೇವಸ್ಥಾನ ಹೋದುಪ್ಪಳು ಉಚ್ಚಿಲಾಗ ಉಚ್ಚಿಲಾಗ ವಿನಿ ಪೋತಾರ ದೇವಸ್ಥಾನ ಹತ್ತು ಕುದ್ರೋಳಿಗೆ ಪೋತಾರ ಅದಾದರ ದೇವಸ್ಥಾನ ಉಂಟು ಗೋಡೆ ಕೂದ್ರೆ ಇದು ಬಕ್ಕ ಇನಿ ಕುದ್ರೋಳಿ ಹೋಯ್ ನಾನು ಕಾವ್ಯನಕ್ಲೆ ಗೊರ ಬಾಯರ್ ಕೈತ ಕಟ್ಟೆ ಮುಟ್ಟಾರ ಅಂಚನೆ ಈ ಕರೆ ಚೆಪ್ಪುಡು ಒಂದು ಪಾಡಿ ಬಕ್ಕ ಅಂತೆ ಮೋಲ್ತುಲ ಶೋಭ ಇಚ್ಛದ ಇತ್ತಲ್ಲ ಪೋಡಿತ್ತಂದೆ ಕುದ್ರಲ್ಲಿ ಭಾರಿ ಆಸೆ ಎಲ್ಲ ಅಪ್ಪೆರ ದಯಟು ಎಲ್ಲ ಡಿಸ್ಚಾರ್ಜ್ ಉಂಟು ಟೆಂಪಲ್ ಪೋಪುನ ಪೆಂಪೇಟಾರ್ அந்த பக்கம் இனி தூரம் போயின்கே காண்ட மருதுகா ಮದ್ದುಗ ಮರ್ದು ಬಣ್ಣ ಗೊತ್ತಪ್ಪಜ ಅದು ಹೆಂಗೆ ಗೊತ್ತಿಜ್ಜಿ ದಾದನ ಗೊತ್ತಿಜ್ಜಿ ಹೆಂಗೆ ಸೀರೆ ಎಡ್ಡ ಸೀರೆ ತಂಪೋತೇರು ಅಂಡೇರು ನಂಗೆ ಏನಿಜ್ಜಿ ದಾದನ ನೇರು ಬಂಡೇರು ಐಕೆ ಯಾನಿಂತಕ್ಕೇನೆ ದೇವಸ್ಥಾನ ಹೋಗ್ತಾರ ಅದನ್ನು ಶೋಭ ఊళ్ళో చెప్పే బా మంచిగా గాలి వరకు కొంచెం బక్క బక్క అనగా నేను పాడు చెప్పే ఆమెతో పాడు ఆమెతో ఉండగా ಅಂಡಿ ಎಡ್ಡೆ ಸೀರೆ ಕೋಡೆ ತುತ್ತಿದ ಈ ಹಿಂಗೆ ಅದಾದನ ಅದು ಕೋಡೆದ ಸೀರೆ ತುಂಬ ಇನ್ನೊಂದು ಅಂಜನ ಬೇತ ಸೀರೆ ಇಜ್ಜತ್ತಾರೆ ಅವ್ರು ಉಂಡದಿಲ್ಲ ಈಗ ಇಲ್ಲಲ್ಲ ಇನ್ನು ಜ್ವರ ಅಥವಾ ಶೀತದ ಎಫೆಕ್ಟ್ ಇತ್ತೆಲ್ಲ ಉಂಡು ತೆಮ್ಮ ಒಂಜೊಂಜಿ ತೆಮ್ಮಲ ಹತ್ತೊಂದಿಲ್ಲ ಪೂರ ಮುಗಿಡಂಡ ಒಂಜಿ ವರ್ಷ ಬೋಡ ಅಂದು ಸಂತೆ ಅಂದ ಮೂರನೇ ವಿಷಯ ಗೊತ್ತುಂಡ ಮೋಲ ಅಂಬಿಕ ಫೋನ್ ಮಂತ್ಗೆ ಏನು ಅಂದಿ ಜಾಲತಟ್ಟಗೆ ಎಂಡಲ್ಗೆ ಪಾಪ ಅಲ್ಲೇ ಗೊತ್ತು ಜೀರ ಬಂತಿಂది 6 ವರ್ಷದಂಡಿ ಕೂಡ ಐಸಿಡ್ಯೂಲೇರು ಜೋರು ಅಡ್ಮಿಂಟ್ ಆಗ್ತೀರಿ ಕೂಡ ಐಸಿ ಬಾರ್ದಿರು ಏರ ಬಂಡೇರು ಬಂದು ಜಾಲ ತೆಂಕೇನು ದಾದ್ದೆ ಬಾರ್ತಿ ಅಮ್ಮ ಐಸಿ ಯಾನಪ್ಪ ಲೈವ್ ಮಂತ ತೂಲಂದು ಐಸಿಡ್ ಉಪ್ಪು ನಾ ಅಮ್ಮ ಮೂಲುಂಡು ಅತ್ತ ಅಂಬಿಕ ಕಾಲ್ ಮಂತ್ ಕೇಂಡಲು ಐಸಿಡ್ಯೂಲೇರಿ ಅಲ್ಲಿಗೆ ಏರ ಬಂತಿನಿಗೆ ಹಾಲಿನ ಹಾಲು ಕೂಡ ಐಸಿಡ್ ಕೂಡ ದಯ ಹೋಗಿರ್ದೆ ಅಮ್ಮ ಆತ ನಿಕ್ಕಿ ಎಲ್ಲ ಇವ್ರು ದಿನ ತೋಚ್ ಬಂದಿಜ್ಜೇನ ಅಂಚ ನಡಪುಂಡು ಹುಷಾರಾಗ್ತೀರಿ ಬಂತಿರು ಅದಕ್ಕೆ ಏರ ಬಂದೆ ಕ್ಯಾಮಂಡೆ ಇಲ್ಲಡಿತ್ತಿ ನಾವು ಅದು ಶುಕ್ರವಾರದಾನೆ ಆಪ್ರೇಷನ್ ಅದು ಶನಿವಾರದಾನೆ ಬೆಡ್ ಬಾರ್ದಿರ ಐಸಿ ಇರ್ತದೆ ಅಂದು ಹಾಲು ಬಂಡಲ್ಗೆ ಏನಾರು ಮುರೇ ತೂದು ಬರ್ತೀನಿ ಬಂದು ದಾದಾ
ರಾಗಿಯ ನಿಕಾಯ್ಜ ತೆಮ್ಮ ಹೊತ್ತು ಸಿರಪ್ ಉಂಡು ಎಂಚಿನ ಜೋರು ಯಾ ಬರ್ತೆ ಏಕದಮ್ಮ ಏಕಿಚ್ಚಿತ್ತು ಕಮ್ಮಿ ಆಯ್ತು ದೇವ್ರೆ ದಾದೆ ಏರ್ಲಿಜ್ಜಿರ್ಲ ಇವು ಬೇಗ ಬರ್ತನಲ್ಲ ಇಜ್ಜಿರು ಮೆಲ್ಲ ಬರ್ತನಲ್ಲ ಇಜ್ಜಿರು ಇದು ಮಣ್ಣನ್ನೇ ಬರೋಂತೇನೆ ಎಂಗಲ್ಲ ನೆಕ್ಕು ಚೆನ್ನಲ್ಲಿಗೆ ಬರ್ಬೀರು ತೂಕ ಹೌದು ಹೆಚ್ಚಿ ನಾನು ದೀಪಿನಿ ಗುಡ್ ನೈಟ್ ಬಾಯ್ ಏರ್ಲಿಜ್ಜಿ ಪಕ್ಕದಲ್ಲ ಅಚ್ಚ ವಾಟ್ಸಪ್ ಬರ್ಪೆ